ಮಗೆ ನಮ್ಮದೇ ಮಗೆ ಮಗೆ ನಮ್ಮದುಂಡು ನಮಗೆ ತಕ್ಕಿದ್ದಾರೆ ಅವು ಲಂಚಿ പോണ ಪಕ್ಕ ಇಂಚಿದೊಂದು ವೆಜ್ ನಮಗೆ ಎಗ್ ಲಂಚಿಗೆ ಸೇರುವ ದೂರನೇ ಕೊಡಿ ಫ್ಯಾಮಿಲಿ ದೂರ ಕೊಡು ಕುಟುಂಬ ಚೈತ್ರ ಕಲ್ಲೊಂದು ಗಜ್ಜಿ ಕಚ್ಚಿ ಚೈತ್ರ ಕ್ಲಿಯರ್ ಬರೋದೇನು ಹೆಂಗಿಷ್ಟ ದೂರ ದೂರ ಅಪ್ಪು ಹಾಂ ಮೊದಲು ಕೋಡೆ ಗಣಿ ಗಡಿಗೆ ಹೆಜ್ಜಿ ಆಗ್ತದೆ ದೂರತೆ ಆಗ್ತದೆ ಹೊರಡತೆ ನಮ್ಮ ಕೋಪತೆ ಅಲ್ಲಿ ರಿಕ್ಷಾ ಮಾತ್ರ ಸಾಕ ಸುರತ್ಕಲ್ ಬರ್ತೀನ ಮುಟ್ಟ ಬಾರಿ ಬೇಗ ಬರ್ತಾವಲ್ಲ ಬಾರಿ ಬೇಗ ಬರ್ತಾ ಬಾರಿ ಅಪೂರ್ಪ ದಯಾನಂದ್ ಬಂಗೇರ ಆಯ್ ಮನಸಂಡೆ ಆಂಡ್ ಬಾರಿ ಬೇಗ ಬರ್ತಾರೆ ಕಜ್ಜಿಪ್ಪು ಇಂಕ್ ತೌತೆಲ್ಲ ಲತ್ತ ಮಿತ್ತಲ ತೌತೆ ಬಕ್ಕ ಲತ್ತನೆ ಬಿತ್ತ ಈರು ಏಳರಿಗೆ ಪೋಸ್ಟ್ ಅಂದು ಯಾನ್ ಇತ್ತೆ ಬರ್ತೀನಿ ಇಲ್ಲಿ ತೀರ ಪೋತಿನಲ್ಲ ಇತ್ತೆ ಬತ್ತೆ ಯಾನು ಅವೇ ನಾನು ಬಂಗಾಪುನಿ ಬೇಗ ಬಾಡ್ದು ಹೆಂಗಿತ್ತೆ ಹಾಯ್ ಶೋಭಾ ಹೀರೋಯಿನ್ ಹಾಯ್ ವನಿತಕ್ಕ BRJ ಬನ್ನಿ ಆಯ್ಗೆ ಆಂಡ್ ಆಂಡ್ ಹೆಂಗ್ಲೆ ಸಟ್ಟ ಆಂಡವು ನಾ ಫುಲ್ಲು ನಾ ತೋಡು ಎವಿಡೆನ್ಸ್ ಕೊರ್ರೆಂಡು ದಾದ ಮಲ್ಪುರಿ ಆಂಡಿ ಅವನಿತ ಬೇಗ ಜನರ ಬರ್ಪೂಜೆ ಗ್ರೇಟ್ ಟೈಮ್ ಅಂದು ಹಾಯ್ ಶೋಭಾ ಬೇಗ ಸಟ್ಟಾತನಿ ಅದು ನಮಗೂ ಅಕ್ಕ ರೀಚಾರ್ಜ್ ಇಜ್ಜಕ್ಕ ಅಂಚ ಒಂಜಿ ಜನರ ಹಾಟ್ಸ್ಪಾಟ್ ದೆತ್ತೊಂದಿ ಕೋಟೆ ಪುರ ರೀಚಾರ್ಜ್ ಇತ್ತಿಜ ಕೋಡೆನೆ ಬೈದಿಜ ಲೈವ್ಗು ಗೀತಿನ ತಿನ್ಪುನ ತಿನ್ನೋದು ಹಾಯ್ ಹಾಯ್ ಪಂಡೆ BRJ ಹಾಯ್ ಪಂಡೇರು ಏನ್ ಮರ ಸಂತೆ ಮತ್ತೆ ಸಂತದ ನೆಡ್ಡೆ ಅನ್ನಸಾಂಡ ಶೋಭಾ ಹಾಯ್ ಬಂಗೇರ ಅನ್ನಸಾಂಡ್ ಮೀನು ಅಲ್ಲೇ ಮೀನಿಗೆ ನಿಕ್ಕದ ವನಿತದ್ದು ಹಾಂ ಮನ್ಪ ಅವು ಒಂಜು ವಾರ ಈ ವಾರದಲ್ಲೇ ಬರ್ತೀನಿ 500 ಬರ್ಕೊಂಡು ಅವು ಇನಿ ಸಸಿದ್ಲು ಗರೋಡಿಡು ಕೋಲಕ್ಕ ಅಂದೆ ಆ ಪೋಲ್ತನ ದಯಾನಂದ್
ಎಂಕ್ಲ ಮೀನು ಆರು ಎಂಚೊಲ್ಲೇರು ಆಂಟಿ ಅಲ್ಲ ಇತ್ತೆ ಪೊಯ್ನಾರು ಐತೆ ಹುಷಾರು ಒಂದು ಹುಷಾರು ಉಳ್ಳೇರು ಅವ ಇತ್ತೆ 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 ಪೊಯ್ನಾರು ಇತ್ತೆ ಪೊಯ್ನು ತೆಂಚು ಉಳ್ಳೇರು ಅವು ತೂಕ ಚೂರು ಅರೆಂಚೋಲೇರು ಅವೇ ಯಾರು ಪಣ್ಣಿನಿ ನಿಕ್ಕುಲ್ ನನ್ನ ಪೋಯ್ ಎರಡು ಎಂಕಿ ಏರ್ಲಿಂಚೇದು ಎಂಕಿತ್ತೇನೆ ಬೇಜಾರಾಪುಂಡು ಯಾರು ಬರ್ತೀನಿ ಹೆಂಗಿತ್ತೇನೆ ಹೆಂಗೆ ಮಸ್ತ್ ಬೇಜಾರಾವುದು ನನಗೆ ಕೋಪಿನ ಬಣ್ಣಾಗ ಆಂಟಿ ಏಪ ಬರ್ತೀನಿ ದೊಂಬಲಿಗೆ ಅರ್ನ ಇಲ್ಲ ಮುಲ್ತ ಬಾಡಿಗೆಗೆ ಜನ ಬೈಜು ನೆಕ್ ಬಾಡಿಗೆ ಬತ್ತಿ ಕೊಡ್ಲೆ ಯಾರು ಅಂಚೆ ಪೋಪೇರು ಅಂತ ಆರಾಯ್ಕ ಬರ್ತೀನಿ ಯಾನ್ ಆರೆನ್ನಿದ್ದೀನಿ ಎಂಕುಲ್ ಬೇತಿಲ್ಲ ಕೊಬ್ಬಿರೋದು ಬಾರ ಮುದ್ದದ್ದು ಪೋಡು ದೊಂಬಲಿಗೆ ಪಂಡ ಉರು ಹಬ್ಬ ಜತ ಇತ್ತಾರ ಮಂಪೇರು ಏನೊಂದು ಇಲ್ಲ ತುಂಬ ಪತ್ತೊಂದು ಫೋನ್ ಇತ್ತು ನಾನು ನೀವು ಕೋಪಿ ನನಗೆ ಹೆಂಗೆ ಬೇಜಾರಾಪುಂಡು ಶಿಫ್ಟಿಂಗ್ ಇತ್ತು ಎಲ್ಲ ಹೋದು 10,000 ಟೋಕನ್ ಅಡ್ವಾನ್ಸ್ ಮತ್ತು ಬರ್ಕೊನಿಗೆ ಈ ವಾರದಲ್ಲೇ ಫುಲ್ ಕೊರ್ದು ಬೊಕ್ಕ ಶಿಫ್ಟಿಂಗೆ ದಣಿಕ್ಲೆ ಗೋಪಾಲ ಕೃಷ್ಣ ದಾದಿ ಭಾರಿ ಅಪರೂಪ ಮಾರೇರು ಭಾರಿ ಅಪರೂಪ ಅಜ್ಜಿಗೆ ಶೋಭಾ ಹಾಯ್ ಗೋಪಾಲ್ ಕೃಷ್ಣ ನಾನೇ ಚೇಂಜ್ ಆಗ್ತೀನಿ ಫುಲ್ ಇನ್ನ ಚೇಂಜ್ ಆಗ್ತಾನೆ ಫುಲ್ಲು ಸೊಬಾಯಿಗೆ ಆಯ್ ಬೇಜಾರಾಗ್ಬಿಟ್ಟತೆ ಯಾರಿಗೂ ಅಂದ್ಯಾ ಪಾಪ ಮಸ್ತ್ ಮೋಹಿತಿ ಇಲ್ಲಿ ಅಲ್ಲರಿ ಗೋಬಿ ಬಂದಾಗ ಐ ಕ್ಯಾಂಬಂಡ 3 BHK ಕ್ಯಾಂಬಂಡೆ 3 ಬೆಡ್ರೂಮ್ ಉಂಡತೆ ಇರಿ ಅವಳೆ ಬತ್ತು ಕುಲ್ಲುಲೆ ಒಂಜಿ ರೂಮ್ ನೀರೇ ಕುಲ್ಲುಲೆ ಒಟ್ಟಿಗೆ ಒಪ್ಪುಲೆ ಇರಿಗೆ ಪಾಪಡ ಪಪ್ಪಲೆ ಎಂದಿಲ್ಲ ಬಾಕಿ ಬಾ ಐ ಕಾರ್ ಬರ್ಪುರ ಅಂದು ಹೆಂಚಿದ ಅಂದು ಯಾನ್ ಕಟ್ಟಿಲಪ್ಪೆನ ಕೈತಲು ಬೇಲಿಡುಗ್ಲ ಅಂದೆ ಎಡ್ಡಾವಡು ಶೋಭಾ ಬೇಬಿ ಊಟ ಆಯ್ತಾ ನೆನಪೇ ಆಗ್ತಜಿ ಅಲ್ಪ ಗರುಡಿದು ಜೀಟಿಗೆಗು ಎಂಕಲೆಗು ಅನ್ನೆಲ ಪೊಪ್ಪಲ ಇತ್ತೇರು ಒಂದ ಓಹೋ ಶೋಭತುಲ ರೀಡೇ ಮನ್ಪೋಚಿ ಅವ ರೀಡ್ ಮನ್ಪೋರ್ಚಿ ಯಾವ ಮನ್ಪೋಚಿ ಇಂದು ಏರು ಮಾರ ರೀಡ್ ಮನ್ಪೋಡ್ಚಿ ಬೇಬಿಲ ಬರ್ಚು ಗೂಬಿಲ ಬರ್ಚು ಮನ್ಪಂತ ಗುಲ್ಲು ಟೆನ್ಷನ್ ಮನ್ಪೋಚಿ ಟೆನ್ಷನ್ ಹಾಕ್ರೆ ಹೆಂಗಿತ್ತ ಟೆನ್ಷನ್ ತರಕ್ಕೆ ಭಾರ ಬದಲಾಗ ಇಡೀ ಇಲ್ಲಿಯ ಮಲ್ಲ ಬತ್ತೆ ಅವೇ ಅವೇನು ತೂಪನೇ ಬರ್ಚಿ ಕ್ಯಾರೆ ಮನ್ಪಡ್ಚಿ ಪತ್ಯ ಪತ್ತಲ ಮುಪ್ಪಲ ಎಲ್ಲ ಕೊಡ್ದು ಅಡ್ವಾನ್ಸ್ ಕೊಡ್ದು ಬರೋದು ಎಲ್ಲ ಈ ವಾರ್ಡು ಶಿಫ್ಟಿಂಗ್ ನೀವು ಥರ ಹೆಂಗೆ ಸೆಟ್ಟು ನೂರು ದೇವರ ನಿರ್ಗುಣ ಏನಿಗೊಂದು ಶೋಭ ವನಿತ ಬಲೆ ಶೋಭಲ ವನಿತಲ್ಲ ಶಿಫ್ಟಿಂಗ್ ಬಲೆ ಇಲ್ಲದ ರೀಡ್ ಮಾಡ್ಕೊಚ್ಚಿ ಯಾನ್ ರೀಡೇ ಮಾಡ್ಕೊಚ್ಚ ಸಯ್ಯಡ ಆಯ್ತು ಬೈ ಅವರು ಊಟ ಮಾಡ್ತಾರೆ ಮಾಡದೆ ಕೂತ್ಕೊಳ್ತಾರೆ ನಿಮಗೆ ಯಾಕೆ ನೀನು ಕೊಡ್ತೀಯ ಅವರಿಗೆ ಊಟ ಇಲ್ಲಲ್ಲ ಮತ್ತೆ ಬೇಬಿ ಯಾರು ಯಜ್ಮ ಯಜ್ಜ ಕಾವ್ಯನು ಅದೇನೆ ಮುಟ್ಟೋಡ್ಸಿ ಮುಲ್ಪ ಏರ್ಲ ಬೇಬಿ ಇಜ್ಜಿ ಅವರಿಗೆ ಬೇಬಿಗೆ ಬೇಬಿ ಆಗಿದೆ ఆయన అమ్మడ పనాడు ನಿನ್ನ ಯೋಗಕ್ಷೇಮ ಅಂದ್ರೆ ನೀನೆಂತ ಅವರಿಗೆ ಸಂಬಂಧನಾ ಅವರ ಶೋಭನಿಗೆ ಮತ್ತೆ ವನಿತನಿಗೆ ಸಂಬಂಧ ಉಂಟಾ ಟೆನ್ಷನ್ ಮಾಡ್ಕೊಡ್ತಿ ಕರ್ಮ ದಾದ ತರಕ್ಕೆ ಏರ್ದು ಮೀನಿ ದನಿನ ಇಲ್ಲದ ಬತ್ತಿತ್ತೇರು ಇಲ್ಲಿ ಲೋನ್ಗೆ ಮಂದೊಂದು ಲಕ್ಕುರಿ ಅಪ್ಪ ಬಂಡದು ಒನ್ನ ಸಾಂಡ ಅಕ್ಕ
MD ಸಾಧಿಕೋನು ಸಾತ್ ಆಂಡಿಯೇ ಅಪೂರ್ವ ಮಾರ ಬಾರಿ ಇರು ಬರ್ ಅಕ್ಕ ಅಲ್ಪ ರೆಂಟ್ 10,000 ಅಲ್ಪ 10 ಮುಲ್ಪ ಓರ್ಮ ಬಲೆ ಕಾಂಕ್ರೀಟ್ ತಿನ್ಕ ಬಲೆ ಸೋಬ ಇರ್ಲ ಬಲೆ ಕಾಂಕ್ರೀಟ್ ಸಜ್ಜಿಗೆನಾ ಮಿತ್ತದ ಚಾನಲ್ ಇಜ್ಜಿ ಓವ್ಯಾ ಅವು ಏನು ಎಂಡಿ ಸಾದಿಕ್ ಉಂಡು ಮಾತ್ರ ಅಂದು ಫ್ರೀ ಅಂದು 10,000 ಅವೇ ಮಂಡ ಬೆಚ್ಚಾತನು ಇವೆ ಈತು ಜನ ಬರ್ತೇನೆ ಮೂಜೆ ಲೈಕ್ ಆತಿನ ಒಂದು ಲೈಕ್ ಕೊಡಿ ಮಾರ ಯಾರಾದ್ರು ಇವಿ ನಿನ್ನ ಅಮ್ಮಗ ಬನ್ಪ ಮಾರಾಯ ಅಂದಿ ಏನಂದು ಗೊತ್ತು ಜಿಬೆ ಬಿಗೋವಿ ಅನ್ಬಿಟ್ಟು ಶೋಭಾ ಪಾತೇರ್ ಜಿಗೆ ನಮ್ದು ಬೇಬಿಯ ಇಲ್ಲಿ ದಯವಿಟ್ಟು ಮರ್ಯಾದೆ ಕೊಟ್ಟು ಮಾತನಾಡಿ ಧೈರ್ಯ ಮರ್ಯಾದೆ ಕೊಟ್ಟು ಮರ್ಯಾದೆ ತಗೊಳ್ಳಿ. ಸಂದೀಪ್ ಕುಮಾರ್ ದಾದಿ ಕಾರ್ಮ ಆಯ್ಕೆ ಅಂಚೆನೆ ಏರುಂದು ಗೊತ್ತಿದ್ದು ಮಾರ್ರವು ಏರೋಪೇಟ್ ಕಮ್ಮಿ ಎಂಚಿನ ನನಗೆ ಗೊತ್ತಿದ್ದು ಒಂಜಿ ಬರ್ಪೇರು ಮಾರ ಒಂಜಿ ಮರ್ಯಾದೆ ಪಾತ್ರದ ಗೊತ್ತಿಜ್ಜ ಅಂದಿ ಬೇಬಿ ಗೋಬಿ ಬೇವಿ ಎಂಚಿನ ಒಂಜಿ ಕುಸಲು ಕೊಡು ಆಂಡ ಇಂಚ ಮಾತ ಒಂಜಿ ಸರ್ತಿ 2 ಸರಿ ಓಕೆ ಆ ತಮಸೆ ಬಂದೇನದು ಇದು ಇತ್ತಿನ ದಿನೋಲ ಏನ ಇತ್ತಿನವೇ 2 ರೇತಿ ಎಕರ್ದಿಂಚಿ ಕೋಡೆ ಮುರಂದಿಂಚಿ ಬನ್ನಾಕ ನೇರ್ಕೊಂಡು ಆಗ್ಲೆ ಅಂಚ ಇಂಚ ಅವ ತಪ್ಪತ್ತೆ ಪಾತೆರ ಬಲ್ಲಿ ಮಾರ ಆತ್ಲ ಗೊತ್ತಾಪ ಜಾಗಲೆಗೆ ಎಂಕುಲು ಆ ಮೆಸೇಜ್ ರೀಡ್ ಮನ್ಪುನೇಜಿ ಪಡೇಟೆ ಏರ್ಲ ತೂವಡ್ಚಿ ಆ ಮೆಸೇಜಿನ ಏರ್ಲ ತೂವಡ್ಚಿ ಇಂಚಿನ ತೂಪಿನಿ ಪಕ್ಕದ ಬ್ಲಾಕ್ ಮನ್ಪುರಿ ಅವ ತೂಪಿನ ಕುಂತ ಅದನ್ನ ತಪ್ಪೇನು ಮೇರೆ ಗೊತ್ತುಂಡೆ ಮೊಕ ಲೈವ್ ಆ ಬೇಬಿ ಬರ್ಪುಂಡು మా పాప అక్కడ నుంచి మరేది పుప్పుజా అలా వనిత కావడాలే మత పిరదాదని కదా ಅವ ಅಕ್ಲಿಯ ಯಾರ ಅಕ್ಷ ಏರ್ನು ಗೊತ್ತುಜಿ ಮಾರಾಯ ತಪ್ಪು ಮರ್ಯಾದೆ ಕೊರ್ತು ಪಾತೇರುಡು ಏರಿಲ್ಲ ಅಂದಿಯೇ ನಮಗೆ ಬೆಚ್ಚಾದ್ರೆ ನಾನು ಮನುಷ್ಯ ಅಲ್ಲ ಗೊತ್ತಾಯ್ತಾ ನೀವು ಬೆಚ್ಚಾದ್ರೆ ತಲೆಗೆ ಹೋಗಿ ಅಲ್ಲಿ ತಣ್ಣೀರು ಹಾಕಿ ಚಪ್ಪಲಿ ನೀರು ಮಂಡೆಗೆ ಹಾಕಿದ್ರೆ ಬೆಚ್ಚೆಲ್ಲ ಹೋಗ್ತಾ ಇದೆ ಅವರು ಊಟ ಮಾಡಿಲ್ಲ ಆದ್ರೆ ಎಂತ ಊಟ ತಗೊಂಡೋಗಿ ಕೊಡ್ತೀರಾವ ಅಕ್ಷ ನೀವೇ ಯಾರಂತ ಹೇಳಿ ಮಾರ್ರೆ ಅಕ್ಷ ಸುಮ್ಮನೆ ಬಂದು ಇಲ್ಲಿ ಉಂಟಲ್ಲ ಎಲ್ಲರಿಗೆ ಪ್ರಾಬ್ಲಮ್ ಮಾಡಬೇಡಿ ನೀವು ಅಲ್ಲ ತಪ್ಪ ದಕ್ಕಿರಾರ ಎಡ್ಡ ಮೆಸೇಜ್ ಕಾಲ್ ಕೊಡ ಅಂದು ಬಗ್ಗೆ ಇಂಚಿನ ತಣ್ಣೀರು ಬೇಡ ಕೂಡ ಬೆಚ್ಚ ನೀರು ಪುಡಿ ಅಂದು ಜೇಕೆ నీ గోపాలకృష్ణ ఇది ఐడా రైచాత ఉంది ಏರಾ ಮೂಲ ಬರೊಂದು ಇತ್ತಿನಾಯಿ ಏರೇ ಗೊತ್ತು ಕರ್ಮ ಬ್ಲೂ ತೆತ್ತಾರ ತಿಲಕ್ ರಾಜ್ ಹಾಯ್ ಅಕ್ಕ ಹಾಯ್ ತಿಲಕ್ ರಾಜ್ ಎಂಚಲ್ಲರು
मस्त थँक्स अवे मस्त थँक्स बघा थँक्यू विरे गंजी गुर्तदित पातेर्नेक दिनेश दिनेश हाय दिनेश ಏ ಇಂಕ ಗೋಪಾಲಕೃಷ್ಣ ಇಡಾಯರ ಮಾರ ಬೇಬಿ ಬಂಡ್ರೆ ಆಯೇರಿ ಏ ಶೋಭಾ ಬೇರೆ ಜೇಕೆ ಗೋಪಾಲಕೃಷ್ಣ ಐಡಾಯರ ಅಂದು ಏರ ಐಡು ಮಂತೇರಿ ಆಯೆ ಅಕ್ಷ ಐಡು ಮಂತಿನ ತೂಲೆಗೆ ಮಾನ ಮರ್ಯಾದಿಲ್ಲ ಆಯ್ ಉಲ್ಲರ ಮಾರ್ರೆ ಯಾ ಈ ಕೋರ್ನ ಟೈಮ್ ಔಟು ಯಾನು ಅಲ್ಲ ಆಯ್ರಿ ಕೊರಿಯ ಕೆಲ ವಂಚನೆ ಮನ್ಪಿರಿ ಹಿಂಗೆ ಪುಡಿಗೆ ಹಾಪಿನಿ ಏನು ಹೇಗೆ ಟೈಮ್ ಅಂದೆ ಎಡ್ಡಾಯನ ಹಾಯ್ ಸಂದೀಪ್ ಕುಮಾರ್ ತಿಲಕ್ ರಾಜ್ ಒನಸಾಂಡ ಅಯ್ಯನ್ನ ಒನಸಾಂಡ್ ಎಂಕ್ ತೌತೆಲ್ಲ ಬಕ ಲತ್ತಮಿತ್ತು ತೌತೆಲ್ಲ ಲತ್ತಮಿತ್ತಲ್ಲ ಎಂಕ್ಲೈ ನಿಕಲಾಂಡ ಮನಸ್ಸು ಏತ್ ಟೈಮ್ ಅಚ್ಪ ಸೆಕೆಂಡ್ ಕೊರ್ನ ಅಂದಾರು ಬೀವಿಸ್ ಅಂದಿ ಈ ರೈಡ್ ಮಂತಿನ ಎಡ್ಡಾಂಡಿ ಗೋಪಾಲಕೃಷ್ಣ ಎಂಚನೆ ಅಡ್ಡ ಐಡು ಮನ್ಪುಡು ಬರೋಡಾಯ್ ಮೂಕು ಸುಂದರ್ಪೆ ಸೋಬ ಐತೆ ಮೂಕು ಸುಂದರ್ಪೆ ಬಿದ್ದಾರ್ದಾರು ಅವನ ಸಾತಿಜ ದಾನ ಲೇಟ್ ಐಡಿ ಲೇಟ್ ಕೊಡ್ಚಿ ಏರ್ಲ ಐಡಿ ಏರ್ಲ ದೆಪ್ಪುಜೇರಿ ಆಂದ ಐದಿನ ಇಜ್ಜಿ ಕೋಡೆ ರಂಜು ಏರ ಐದು ಮಂದಿ ಇತ್ತೇರು ಆ ಎನ್ನ ಇಂಚ ಮೆಸೇಜ್ ಬಾರ್ದೆ ಮೆಸೇಜ್ ಬಾರ್ದೇನು ಏನೋ ಏರೆಲ್ಲ ಏರು ಐದು ಮಂದಿ ಯಾ ಬಂಡ ಹೆಂಗೆ ಗೊತ್ತಿಜ್ಜು ಬಂಡ ಐಕೆ ಅನ್ಕೆ ನಿತ್ತೆ ಅದು ಐದು ಮಂದಿ ರಂಜಿಲಕ್ಕೆ ಎಡ್ಡೆ ದಾಯ ಬಂಡ ಅವು ಸತೀಶ್ ನಾಯರ್ ಅದು ಬತ್ತಿನೇ ರಂಜು ಅಂಚ ಸತೀಶ್ ನಾಯರ್ ಏರು ಐದು ಮಂದಿರ ಅಂಚ ಪಾತೇರ್ನಿಕ್ ಅಪ್ಪ ಮುಲ್ ರಂಜುಗ್ಲ ಬರ್ರ ಇಜ್ಜಿ ಯಾರ್ಕೆ ಅಂಚ ಅಡ್ಡಲ್ಲಿ ಒಟ್ಟಿಗೆ ಇಡಾತಲವು ಗೋಪಾಲ್ರೇ ಕಿಶೋರ್ ಬನ್ನ ఆయన మదర్ ముల్పద ಹೇಗೆ ಎಡ್ಡ ಕಜಿಪತ್ತೆ ಎರಿಗು ಲತಾ ಮಿತ್ರ ತಗೋತಲ್ಲನ ಎಬೆ ಡಿಸ್ಕಚ್ ಮಾಡ್ಕೊಡ್ಚು ಕಿಶೋರನ್ನ ಹಾಯ್ ಗೌತು ಅಭಿ ಹಾಯ್ ಅಕ್ಕ ಪಲ್ಲೆ ಗೋಪಾಲಣ್ಣ ನೀರ ಪುದರ್ ಚೇಂಜ್ ಮಂದಾರ ಜೆ ಗೋಪಾಲ ದುಂಬು ಬೇತೈತಿರತೆ ಬತ್ತಿದ್ದು ಯಕ್ಷಿತ್ತು ನೆಲ್ಪರಾಯಗು ಲೈವ್ ಬರೋಡ್ಚು ಬತ್ತಿದ್ದು ಯಕ್ಷಿತ್ತು ನೆರ್ಪುನ ಅಂದು ಲೈವ್ ಬರೋಡ್ಚು ಬಂಡದು ಬೇರೇನು ಗೀತ ಕೊಲ್ಲೇರು ಗೀತಕ್ಕ ರಿಕ್ಷಾ ಬತ್ತ ಪೋತಿನ ಪೊಂಜ ವಿಜ್ಜಾತ ರವೀಂದ್ರ ದಾನಿ ಕೋಡೆ ಬೇಗ ಬಲ್ತಾರೆ ಇರು ಗಮ್ಮತ್ತಿದ್ದೀನಿ ಕೋಡೆ ಬಕ ಬಕ ಗಮ್ಮತ್ತಿದ್ದೀನಿ ಬಕ ಸುದ್ದಿಜ್ಜಿ ರಡ್ಡು ನೆರಿಬಕ ಇಜ್ಜಿ ಆಯ್ ಗೌತಮಿ ಇತ್ತೆ ಚೇಂಜ್ ಮಾಡಿದೆ ಹೊಸ ವರ್ಷದ್ದು ಬೊಕ್ಕ 2026 ಕಿಶೋರಣ್ಣ ನಮಸ್ತೆ ನೇ ಮೂಲಂಜಿ ಪ್ರಾಡಕ್ಟ್ ಉಂಡು ತಜಪವೇನ ಮೀಶೋಡು ಕನಪದಿನ ಸಾದೆ ಪಂಡ ಕಿಶೋರಣ್ಣ ಎಂಕುಲು ಒಂಜಿ ಪೊಂದು ನ್ಯಾಯ ತಿಕ್ಕರೆ 14 ವರ್ಷ ಹೋರಾಟ ಮಲ್ತೊಂದಿಲ್ಲ ಜಾಗ್ರತೆ ಮಲ್ಪೊಡುವೈ ಅಂದಂದು ಇಂದು ದಾದ ಪಂಡ ದಾದ ಪಲ್ನೆಗೆಂದು ರಿಕ್ಷಾದಾಗುಲ ಅಂಚೆನೆ ಎದಾಗ ಬರ್ಪೇರು ಬಂಡ್ರೆಗೆ ಆಪುಜಿ ಬಾಡಿಗೆ ಅಂದಂದು ಮೇವರಿ ಬತ್ತೆ ದಾದಾವು ಅಕ್ಕ ಯಾನ್ ಪ್ರೀತಿಡಿ ಬರ್ಪುಣ್ಯತೆ ಇದ್ನ ಲೈವ್ಗು ದಾಯೆ ಟೈಮ್ ಔಟ್ ಮಲ್ಪುವರು ಅತ್ತು ದಾದ ಗೊತ್ತುನ ಕಿಶೋರ್ ಬತ್ತನ ಯಕ್ಷಿತ್ ಪನ್ಪತ್ತ ಮರ್ಲೆ ಬತ್ತೆ ಅವು ಮತ್ತು ಆನೆ ಆತಿನ ಆನೆ ಬಿಡೋಡು ಐಕ್ ಪವರ್ ಬ್ಯಾಂಕ್ ಅತ್ತು ಸಾರಿ ಇಂದು ದಾದ ಪಂಡ ಹ್ಯಾರ್ ಕಪ್ಪು ಮಲ್ಪುನ ಇತ್ತೆ ಪೂರ ಅವತ್ತ ಅಮ್ಮ ಕನಪೈನ ಒಂದೆಟ್ಟು ಬಚ್ಚ ಇಂಚ ಉಲಾಯ್ ಮನ್ ತಿಕ್ಕದು ಇಂಚ ತಿಕ್ಕವನು ಅಂದೆ ಇಂಚ ಬತ್ತು ಗಟ್ಟಿ ಒತ್ತೂದು ಪಂಡ ಬ್ಲ್ಯಾಕ್ ಆಪು
ಬ್ಲ್ಯಾಕ್ ಹಾಕಿ ಕುಜಲು ಪಾಡ್ನ ಮಾರದು ಅಂಚ ಇನ್ನೂತ್ತ ಚಿಲ್ಲರ ನೆ ಓಲ್ ಪುರ ಬೊಲ್ದಾತು ಕುಜ ಲೈಕ್ ಮಾತ ಪಾಡ್ರೆಗ್ ಎಡ್ಡೆ ಹಾಕ್ನು ಯೋಗಿ ಏರಾಟಿ ఆయన ಕರ್ಮಯೇ ಸಂತೆ ಅಲ್ಲ ರಿಕ್ಷಾದ ಮಾರ್ರೆ ಐಕೆ ಬನ್ನಿ ಓ ಈ ರಿಕ್ಷಾ ಡ್ರೈವರ ಇಲ್ಲ ಇರ್ನ ಹೋಗ್ಲು ರಿಕ್ಷಾ ಡ್ರೈವರ್ಗೆ ಮುಲ್ಪ ಬತ್ತದು ನೆಗೆಟಿವ್ ಪಂಡ ಟೈಮ್ ಔಟ್ ಕೊರ್ಪು ಎಂಕ್ಲಿಗೆ ಆಪುಜದ ಈ ಆಪುಂಡು ಕುಜಲ್ ಪರಂದದು ಅಜ್ಜರ ಆತನ ಆ ಕುಜಲ್ ಬಾ ಡ್ರೈವಿಗಾ ಇನ್ನು ಬೋರ್ ಬಂಡೆನಾ ಅಂದು ಬ್ರಹ್ಮಾವರ ಕೈತಲ್ಲ ಓ ಇನ್ನ ಬ್ರಹ್ಮಾವರ ಕೈತಲ್ಲ ಅಂಚಿಯ ಓಕೆ ಬೇವಂಜಿ ಅಂಚಿನೆಯ ಯೋಗಿಸಿ ಏರ್ ಮಾರ ಕರ್ಮ ఆయన ಎತ್ತು ಸರಿ ఆయన 5 ಮಂತ್ನಲ್ಲ ಮಾನ ಮರ್ಯಾದೆ ಚೂರ್ಲ ಆಯ್ಜಿ ಆಯ ಬಕಲ ಬರ್ಪುನೆ ಯೋಗಿಸಿ ಬೋಟಿ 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 ఆయన ಬೋಟಿನ ಪಿಂಗ ಹೊಡಿಜಿ ಮಂಡೆ ಬೋಲ್ ಕಿಶೋರ್ನ ಬೋರ್ ಮಂಡೆ ಆದಿಪ್ಪೊಡು ಕಿಶೋರ್ ಐಕೆ ಎಂಕಾಪು ಜಾತ ಮಾನ್ಪು ಏ ಬೋರ್ ಮಂಡೆ ಆಂಡ ಎಟ್ಟೆಯ ಪೂರ ಕಪ್ಪು ಬಂದ ಮಂಡೆ ಪಾಡ್ದು ಪೋ ಪೊಲೀಸ್ ಏರು ಪೊಲೀಸ್ ಏರಿಯಾ ಅಕ್ಕ ಇರು ಶೆಟ್ಟಿಯ ಅಕ್ಕ ಬೇಜ ಅತ್ತಿ ಪೂಜಾರಿ ಏರಿ ಶೆಟ್ಟಿ ಅಂತ ಪೂಜಾರಿ ದಾಯಕ ಎಂಡಾರಿ ಇದು ಸೆಟ್ಟಿಲಕ್ಕ ತೋಜದಿಲ್ಲನಾ ಕರೆಕ್ಟ್ ಮೆಸೇಜ್ ಹಾಕೋಕೆ ಹಿಂದಿದಾಯ ಮಾರ ಯೋಗೀಶ್ ಹಿಂದಿ ಎಡ್ಡಾಯ್ ಪಾಡಚ್ಚಾಯ್ ಎಂದಾಲ ಬ್ಯಾಡ್ ಕಮೆಂಟ್ಸ್ ಓಕೆ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ದು ಜರ್ ಅಣ್ಣ ಪಾಪ ಆಯ ಒಂಜಿ ಬತ್ತದ ಆನೆ ಒಂಜಿ ಪೊಕ್ಕಡ ಗಂಟೆ ಬಂದ ಅದು ಗೊತ್ತಿಜ್ಜಿ ಗೊತ್ತಾಡೆ ಅವೇನು ನಮ್ಮ ಗಡಿ ಗಡಿ ಮರಲೆ ಬತ್ತೆ ಎಂಗೇಜ್ಮೆಂಟ್ ಆಪನಿಗೆ ಮದ್ಮೆ ಆಪನಿಗೆ ದಾದನ ಪಂಡಾರು ಆ ಯಕ್ಷ ಬನ್ನಾಗ ಅವು ಬೇಜಾರು ಆಪನತೆ ಐಕ ಅಲ್ಲಿ ಶೋಭ ಐಡ್ ಮಂತಲ್ಲ ಒಂದು ಎಡ್ಡೆ ಪಾತ್ರ ಆಡಿಗೆ ಪಾತ್ರೆ ಪೋಡ್ಚಿ ಯಕ್ಷದ ಪಾತ್ರೆ ರುಚಿ ಆ ಏಟ ಯಾನು ಮುರಣಿ ಆತ ಪಾತಿರ್ದ ಏನು ಆತಿಕ್ಕೆ ಅಂದಿತ್ತೆ ಆಡೆ ಬಂತೆ ನಾನು ಏರ್ಕೊಂಡು చాలా బ్యాడ్ కమెంట్స్ ఈ పాడ్ರೆ బల్లి బత్తన ఎట్టే పాతే ఆయ మురణి ఈ రంచ పన్నగ మరలగ దాని పండరత ఎంగేజ్మెంట్ కాపన అంచెంచాంದು ಆಯ ಮನಿ ಪಂದು ತಾಳ್ಮೆಡುಕುಲ್ದೆ ಈಜಿನ ಆಯಕ್ಕೆ ಪಾತ್ರೆ ಗೊತ್ತಿಜಿಂದ ಆಯ ಪಾತ್ರೆ ಪೆದಮೆ ಪಾತ್ರೆ ಬೇಜಾರಾಪು ಐಕರೆ ఆయన ಪಾತ್ರೆ ಬಿಡ್ತಜಿ ಯಾಯ ಬೊಕ ಸಾರಿ ಕೇಂಡಿ ಇಜ್ಜಕ ನನ್ನ ಬತ್ತ ನಂಚ ಪಾತ್ರೆ ರುಜಿ ಯಾ ಮಾಡಿ ನಿಕ್ಕೆ ರಾಂಡಲ ಬ್ಯಾಡ್ ಕಮೆಂಟ್ ಪಾಡ್ನ ಎಂಕುಲಿಲ್ಲ ಎಂಕುಲ್ ತುಪ್ಪನಿ ನಾನು ಈ ಟೆನ್ಷನ್ ಅನ್ಕೊಚ್ಚಿ ಶೋಭ ಇಲ್ಲ ಯಾನ್ ರಾಡಿದಾರಲ್ಲ ಇಕ್ಕ ಪಾತ್ರೆನ ಎಂಕುಲ್ ಬಾರ್ ಪಂಚ ಶೋಭ ಎತ್ತ ಆಯ್ಕೆ ಹೈಡ್ ಮಂತ್ ಬಿಡ್ತೀನಿ ಬೊಕ ವೈಕಲ್ ಹತ್ತಿ ಬ್ಯಾಡ್ ಕಮೆಂಟ್ ಪಾಡ್ನೆಕ್ಕೆ ಎಂಕುಲ್ ಹೈಡ್ ಮಾಡ್ತೀನಿ ಹತ್ತು ಓಕೆ ಅವೇ ನಂಚೂರು ಅರ್ಥ ಮಮ್ಮಲ್ಲಿ ಎಡ್ಡೆ ಕಮೆಂಟ್ ಪಾಡ್ಲೆ ಓಕೆನೆ ಎಂಕುಲ್ ಯಾಪಲ್ಲಿ ರೆಸ್ಪೆಕ್ಟ್ ಕೊರ್ಪ ಗೋರ್ಮೆಂಟ್ ಹತ್ತು ಚೂರು ಚೂರು ವೈಟ್ ಆತು ಪಾರ್ದ ಅಜ್ಜೇರಾ ದಾದ ಪುದಾರು ತಜಪಾಲೆ ಅವು ಮೀಶೋಡಿ ಯಾವು how do you restate ಉಲ್ಟ ತೋಚಿದ ನಿಗಳಿಗೆ ತೋಜಿನ ಪ್ರಾಡಕ್ಟ್ ಮೀಶೋದನ್ನು ಆಯೆ ವಾ ಭಾಷೆ ಆಯ ದಾಯ ಅಂಡಲ್ಲ ಮರ್ಯಾದೆ ಕೊರ್ದು ಪಾತಿರ ಅಂದವು ಎಸ್ ಆಶು ಹಾಯ್ ಗುಡ್ ಯಾನ್ ಶೆಟ್ಟಿ ರತ್ನಾಕರ ರೈ ನಮ್ಮ ಬಾರಿ ಒಂಜೆ ಅಲ್ಯ ಕಟ್ಟುದಕ್ಕಲು ನಮ್ಮ ಏಪಲ ನಂಬರ್ ಒನ್ನತೆ ಪನ್ನಿ ಅತಾ ಪನ್ನಿ ಓ ಅಂಚನಾ ಓಕೆ ಓಕೆ ಈರ್ ಶೆಟ್ಟಿಯಾ ಅಷ್ಟು ಲೈಕ್ ಡನ್ ಥ್ಯಾಂಕ್ ಯು ಹಾಯ್ ಹಾಯ್
ಹಾಯ್ ಚಿಕ್ಕಿದಾನೆಗೆ ಚಿಕ್ಕಿದಾನೆಗೆ ಚಿಕ್ಕಿ ಚುಕ್ಕಿ ಚುಕ್ಕಿ ಸೇರಿ ಸೇರಿ ಇಲ್ಲಿ ಜಾತಿ ಎಲ್ಲ ಯಾಕೆ ಪ್ರೀತಿಸೋ ಜನರಿಗೆ ಪ್ರೀತಿಗಾಗಿ ಲೈವ್ ಓಕೆ ನಿಜ ಮೀಶೋಡು ಉಂಡಿ ಇದು ಉಂಡು ಆರ್ಡ್ರ್ ಮಂತದ್ದು ಪಾಡು ಮಂಡೆಗೆ 204 ರೂಪಾಯಿ ಅಂದು ഞാൻ ಗಣಪತಿ ನವ್ವೆ ಇಂಡಿವಿಜುವಲ್ ಇಲ್ಲ ನಿಕ್ಲಿಗೆ ತಿಕ್ಕಿ ಇಂಡಿವಿಜುವಲ್ ಸಪ್ರೇಟ್ ಕಂಪೌಂಡ್ ಪೂರ ಬತ್ತದು ಮಿತ್ ಸೀಟ್ ಸ್ಲ್ಯಾಬ್ ಫಂಕ್ಷನ್ ದೆಪ್ಪುನಾಂಡ ಪೂರ ಮಸ್ತ್ ಎಡ್ಡುಂಡು ಯಾನ್ ಐಕೆ ಪಾತೆ ಇರ್ತೀನಿ ಅತ್ತು ಎಂಕಲೇನ ಫ್ಯಾಮಿಲಿದ ಜೋಕುಲು ಮಾತ ತೂಪೇರು ಲೈವ್ ಅಂಚ ಇಪ್ಪನಾಗ ಎಂಕ್ಲೇನ ಫ್ಯಾಮಿಲಿದಕ್ಲೆಗ್ ಬೇಜಾರಾತಂಡು ಆಯೆ ಬತ್ ಅಂಚ ಪಾತೇರ್ನ ಅಂದ ಅವು ಮುರಾಣಿ ಆತ ಮುರಾಣಿ ಅಂಚ ಪಾತೇರ್ನ ತಪ್ಪಾಯೆ ಆಯ್ ತಪ್ಪು ಬಂದಕ್ಕೆ ಯಾಲ್ನ ಶೋಭದಾಯಗ ನಾಯಿ ನೆರ್ಲಕ ನೆರ್ತ ನೆರ್ತ ಈ ಅಂಚ ಪಂಪಿನ ತಪ್ಪು ಬಂದು ಎಂಕುಲಾಯಗ ಆತು ಸಂಜಾದ ಓಕೆ ನನ್ನ ಯಾನ್ ಬತ್ತಂದ ನಿಕಲ್ಲ ಯಾನು ಏರ್ ಎಂಕ್ ಬ್ಯಾಡ್ ಮಂತಲ್ಲ ಯಾನ್ ನಿಕಲ್ಲ ಎರಡಲ್ಲ ಪಾತಿ ಅಂಚು ನಿಕಲ್ಲ ಪಾತಿ ಅಂತ ಪೋಪೆ ಬಂದು ಪಂಡ ಆಯ ಒಂಚೂರು ಅಂಚೆ ಒಂಚೂರು ಬೇಜಾಡುಲ್ಲೆ ನಾ ಪೊಪ್ಪಲ್ಲ ತೀರ್ಪೋತೇರು ಅಂಚ ಜಾಸ್ತಿ ದಿನಲ್ಲ ಆತಿச்சு ತೀರ್ಪೋದು ಎಂತ ಟೆನ್ಷನ್ ಉಪ್ಪೆ ನಮ್ಮಲಾವೇನು ಒಂಚೂರು ಅರ್ಥ ಮಾಡ್ತೊಂದು ఇప్పుడు ಗೊತ್ತಾನೆ ಮಸ್ತ್ ಆಯ್ಲು ಒಂದು ಬೇಜಾರಪ್ಪ ಟೈಮ್ ಪಾಸ್ ಲೈವ್ ಬರ್ತದೆ ಎಂಕಲ್ಲ ಒಂಜಿ ಖುಷಿಟ್ಟು ಪಾತಿರ್ರಿ ಅಕಲೆಗ ಹೋಗಂತೆ ಫ್ರೀ ಆಪ್ ಮೈಂಡ್ ಏರ್ಲಾತೆ ಈರ್ಲ ಎಂಕ್ಲಿಗೆ ಮೈನ್ ಎಂಕ್ ಏರ್ ಸಬ್ಸ್ಕ್ರೈಬ್ ಅನ್ನೋದು ಎಂಕ ಅಕ್ಕಲು ಮೈನ್ ಗೊತ್ತಾನೆ ಯಾನ್ ಅಕ್ಲಿಗೆ ಮಸ್ತ್ ರೆಸ್ಪೆಕ್ಟ್ ಕೊಡ್ಪೆ ಅಕ್ಲಿಗೆ ಮರ್ಯಾದೆ ಗೌರವ ಮಾತ ಕೊಡ್ಪೇನೆ ಅಂಚ ಈರಾಯ್ತ ಬಗ್ಗೆ ಈರ ಟೆನ್ಷನ್ ಮನ್ಕೊಡ್ಚಿ ಗುಡ್ಲೆ ವಾಂಡು ಕೋಂಡು ಓಕೆ ಯಾನವೇನು ಸರಿ ಮಂತೆ ಆಯ್ಲ ಸಾರಿ ಕೇಂದಿ ಬೊಕ್ಕ ಸಾರಿ ಅಕ್ಕ ಪಾತೇನ ತಪ್ಪ ಆತಂಡು ಎಂಗ ವಾನ ಪೊನ್ನಂದು ಗೊತ್ತಾಯ್ತು ಜಿ ಎಂದು ಬಂದಿದ್ದು ಓಕೆ ಮಲ್ಲೆಜ್ಜಿ ಮಾತಾ ಆಪುಂಡು ಮುಂಜೆಲ್ಲ ಪೂಜೆ ಇರುತ್ತೆ ಮಾತೆಲ್ಲ ಅದೇಕು ನಿಕ್ಕಲು ಚಿಕ್ಕಿ ಏನನ್ನು ಡೋಂಗಿ ಮಲ್ಪುನೆ ಅತ್ತೆ ಚಿಕ್ಕಿ ದಾಯಿಗೆ ಆ ಡೋಂಗಿ ಮಂತೀನಿ ನಿಕ್ಕ ಅಲ್ಪದ ಆಲ ಆತು ಗೊತ್ತಿಜ್ಜಿ ಕೊಪ್ಪಡೆ ಒರಿಯೇನು ನೆಗೆಟಿವ್ ಓಪನ್ ನೋಡ್ಚಿ ಮೈಂಡ್ ಬರ್ಲೇನು ಬೈ ಎಡ್ಡೆ ಇಲ್ಲ ಅಂದಿ ಅವನಿತ ಇಲ್ಲಿ ಮಾತ್ರ ತೊಂದರೆ ಇಜ್ಜಿ ಎಡ್ಡೆ ಇಲ್ಲುಂಡು ಸಪ್ರೇಟ್ ಆದ ಗಾರ್ಡನ್ ಉಂಡು ನಾ ಕಾರ್ ಬತ್ತೊಂದೆ ಗ್ರೌಂಡ್ ತಿಕ್ಕೊಲಿ ಬೊಕ ವಾಕಿಂಗ್ ಮನ್ಪೊಲಿ ಬೊಕ ವೀಡಿಯೋ ಮನ್ಪೆರೆ ಸೂಪರ್ ಪ್ಲೇಸ್ ಗಡಿ ಗಡಿ ಜಾತ್ರೆ ಆಟ ಕೋಲ ನೇಮ ಪೂರ ಆಪಿನ ಪ್ಲೇಸ್ ಮಸ್ತ್ ಎಡ್ಡೆ ನಮ್ಮ ಲೈವ್ ಶೆಟ್ಟಿಗಟ್ಟಿ ಕೊರ್ಚಿ ಗೊತ್ತ ನಡೆ ಬೊಕ್ಕ ರಾಜಕೀಯ ಸುರು ಆಪುಂಡು ಅಂದು ಇಜಿನಲ್ಲ ಶೋಭಾ ಅವರೇ ಹಾಯ್ ಹೆಲೋ BRJ ಹಲೋ ಮಾತಾಡಲು ಅಲಪರಂದಲೇ ರಾಯಿಗೆ ഞാൻ സുരികെ പൺപെ ലൈവിഡ് ಜಾತಿ ಪ್ರಶ್ನೆ ಕೊರ್ಚಿ ಬುಕ್ಕ ಯಾನ್ ಗೊತ್ತಾಗುತ್ತೆ ಅಂದು ಜಾತಿ ಕೊರ್ಚಿ ಏನ ಲೈವಿಡ್ ಬತ್ತಿನ ಪೂರ ಒಂಜೆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಸೆಟ್ಟಿ ಗಟ್ಟಿ ಪೂರ ಎಂಕ್ಲು ಪೂರ ಒಂಜೆ ಲೈವಿಡು ಆಯ ಬೇತೆಂಬೆ ಮೇತೆ ಎಂಕ್ಲಿಗಿಜ್ಜಿ ಎಂಕ್ ಏರ್ ಲೈವ್ ವಾ ಜಾತಿಗೆ ಬತ್ತನಲ್ಲ ಒಂಜೇ ಜಾತಿ ಆನು ಪೊನ್ನು ಆತೆ ಶೋಭಕ್ಕ ನಿಮ್ಮದು ಪಿನ್ ಆಗಿದೆ ಯಾಕೆ ಆಗಿಲ್ಲ ಯಾಕೆ ಶೋಭಕ್ಕ ನಿಮ್ಮದು ಪಿನ್ ಆಗಿಲ್ಲ ಯಾಕೆ ಏ ಪಜ್ಜು ಅದನ್ನ ಕಾಲ್ ಬರೋದುಂಟು ನಿಕ್ಕೆ ನಂಬರ್ ಕೊರಡ ದಾದಕ್ಕೇನುವನ ಪಿನ್ ಮಾಡಿಲ್ಲ ಬೇಡ ಅಂತೆ ದಾಲ ಕೂಡುಂದಿಜ್ಜಿ ಮರ್ದು ಪೂಪನ ಓಯ ಮರ್ದಿದು ಕಾಲ್ ಮಲ್ಪು ಮಾರ ಹುಷಾರಿಚ್ಚಿ ಪಂಡು ಉಕ್ಕಡೆ ದಾಯಿಗೆ ಇಂಚ ಮಲ್ಪು ಅಕ್ಕ ಒಂಜಿ ಪನ್ಪೆ ಎಂಕುಲು ಪ್ರೀತಿ ದೀಡು ಇನ್ನ ಲೈವ್ಗೆ ಬರ್ಪುನಿ ಆಂಡ ಅಲ್ಪ ಆರು ತೂಲೆ ಆಲು ಇಂಬಲು ಪಂದು ಪಾತಿರ್ಬೇದು ಅರೆಂಚೂರು ತೂನೆ ಶೋಭನಾ ಅತ್ ಗೌತಮಿ ಎಂಕ್ ಒಂಜಿ ಪನ್ನೆ ಇರ ಆನ ಪೊನ್ನ ಎಂಗ್ಲೆಗು ಗೊತ್ತಾ ಒಂದಿಜ್ಜಿ ಎಂಜಲೆ ಪೊಡ್ ಗೊತ್ತ ಗೌತಮ್ಯ ದೇ ಆನ ಪೊನ್ನ ಪನ್ನೆ ಎಂಕುಲು ಸರಿ ಮನ್ಪವೇನು ಎಂಕ್ ಪಿನ್ ಕೊಡ್ಚಿ ఒక ಎಂಚ ಉಲ್ಲ ಶೋಭಾ ಕೋಟ್ಯಾನ್ರು ಬತ್ತೇರು BRJ ಕೋಟ್ಯಾನ್ರು ಬತ್ತೇರು ಹಾಯ್ ಕಿಶೋರ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪೊಚ್ಚಿ ಎಲ್ಲ ಅಂದು ಅಭಿ ಇದು ಬಾಯ್ಸ್ ಬಾಯ ಅದಿಲ್ಲದ ಅದೇ ಕಡೆ ಬರ್ತೇನೆ ಅರ್ನ ಹೆಂಗೆ ದಪ್ಪರ ರಬ್ಸರಿ ಅಂತೇಳಿ ಗೊತ್ತಿಜ್ಜಿ ಹಾಯ್ ವನಿತಾ
ಅಕ್ಕ ಪಿನ್ನೈಟ್ ತೋರಿಸಿಲ್ಲ ಶೋಭಾ ಅಕ್ಕ, ಸಾರಿ ಶೋಭಾಕ್ಕನ ಪಿನ್ನೈಟ್ ತೋರಿಸ್ಕೋಜಿಗೆ. ಹಾಯ್ ಅಣ್ಣ. ಅಕ್ಕ ಹಾಯ್, ಗುಡ್ ಮಾರ್ನಿಂಗ್. ದಾದಾ ಇರು ಬಕೇಂಚಿನ ಆಯ್ತು ಬೆದಂ ಪಾತ್ರದ ಭರತ್ ಬಂದದ್ದು ಒರಿ. ಅಕ್ಕ ಅಕ್ಕ ಹಾಯ್, ಗುಡ್ ಮಾರ್ನಿಂಗ್. ಹಾಯ್, ಗುಡ್ ನೈಟ್. ವನಿತಾ ಅನ್ನೇರು ಗುಡ್ ಮಾರ್ನಿಂಗ್. ಅಬ್ಬಾ ಬತ್ತರತ ಅಂಜ ಬತ್ತದು ಯಾನು ಏಜ್ ಇಲ್ಲ ಈರು ಏರ ಎನ್ನ ಕಮೆಂಟ್ಸ್ ದಾಯ ಸ್ಕಿಪ್ ಮಲ್ದಾರ ಹತ್ತು ಲಾಂಗ್ ಮೆಸೇಜ್ ತೂಜರ ಶೋಭ ಉಂಟು ಯಾನು ಮಕ್ಕಳ ಪಾತೇರು. ಹಾಂ ಓಕೆ ಗೊಬ್ಬರ ಈರು ಫಸ್ಟ್ ಈ ಫಸ್ಟ್ ಕೊರ್ಲ ಓಕೆ ಮುಲ್ಪ ಬತ್ತದ ಉಂಜಿ ಆನುಲು ಪೊನ್ನುಲೆಗ್ ಪಾತೆರ್ಲ ಅವು ಮಲ್ಲ ಪ್ರಾಬ್ಲಮ್ ಅವೇ ಪೊನ್ನುಲು ಬತ್ತದ ಆನುಲೆಗ್ ದಾದ ಬಂಡಲ ಅವು ಮುಲ್ಪ ಲೆಕ್ಕ ಇಜ್ಜಿ ಈಲ ಸಿಂಗುಲರ್ ಯಾದ ಈಲ ಸಿಂಗುಲರ್ ಯೂಸ್ ಮಲ್ತದೆ ನೆರ್ತೀನಿ ಮುರಾಣಿ ಅಂದ ಪಂಡೆ ಅನ್ನಲ್ಲ ವಾನ ಪೊನ್ನಂದು ಗೊತ್ತು ಜತ ಅದಾದಂದು ಪಲ್ಪುನಿ ಯಾನ್ ಏಜಿದೆಲ್ಲ ಓದೆ ಶೋಭ ಗೌತಮಿ ಪಂದ್ ಎನ್ನ ನೇಮು ಬೆದ್ರಡಿಲ್ ಓ ಗೌತಮಿಯಾ ಓಕೆ ಅಂಚನ ಪೊನ್ನದ ಮುಟ್ಟ ಹಾಕಿರ ಬರ್ರೆ ಲೇ ಒಟ್ಟಿಗೆ ಬಲ ಕೊಡಿ ಮುಟ್ಟ ಮಾರಾಯ ಸಿ ಉಪ್ಪರ್ತಿದ್ದೆ ಮುಲ್ಪರ್ದೆ ಹಾಲು ಇಲ್ಲ ಬರ್ಸಿದಾಗಲೇ ಬದುಕಲ್ಲ ಬೈ ಉಂಟ ಬನ್ನೇಟ ಇದೇ ಬಾಡೆ ಕುಂಟು ಕರೆಕ್ಟ್ ಬರಬೇಕು ವನಿತಾ ಚಾಂಡ ಶೋಭಕ್ಕ ಗುಡ್ ಮಾರ್ನಿಂಗ್. ಹಾಂ ಗುಡ್ ನೈಟ್. ಪೊಂಜವೇ ಗುಡ್ ಮಾರ್ನಿಂಗ್, ಗುಡ್ ನೈಟ್. ಉಂಡು ಬಲೆ ಶೋಭನ ಸುರುವಾಂಡು ಮಾಲುಂಡ ಬರ್ಲೆ. ಹಾಂ ಶೋಭಾ ಯಾನ್ ಎರಡ ಪಾತೆರಂದು ಉಲ್ಲತ ಇದಕ್ಕೆ ದಾದ ಪ್ರಾಬ್ಲಮ್ ಆರು ದಾದ ಪನ್ನಿ ಗೊತ್ತಿಲ್ಲ ಶೋಭಲ ಆನಿ ಪಾತೆರ್ನಾಗ ಒಂಚೂರು ಅಂಚಿಂಚಿ ಪಾತೆರ್ ದಾತಂದು ನಮ್ಮ 2 ಜನ 3 ಜನ ಎಂಗುಳು ಪಾತೆರ್ದು ಅಂದ ಐಟು ಕಿಶೋರ್ ಯಕ್ಷಿತ್ ಬತ್ತ ಪಾತೆರ ತಪ್ಪು ಬಂದು ಗೊತ್ತಿತ್ತು ಎಂಗುಳು ಯಕ್ಷಿತ್ಗಳ ಎಂಗುಳು ನೆತ್ತ ಆನಿ ಅಂಡ ಇಂಕುಲು ಯಕ್ಷಿತ್ಲ ಅಂಚೆನೆ ಆನಿಗೆ ಮುಗಿತದ ಈಗ ಇನಿ ಮುಲ್ಪನೆ ಎಲ್ಲ ಇನಿತ್ತ ವಿಷಯ ಎಲ್ಲ ಪಾತೆರಜ್ಜಿ ಎಲ್ಲ ದಿವಸ ಅಂಚ ಎಂಕುಲ ಮುರೊಂದು ದಿವಸ ಇನಿ ಪಾತೆರಜ್ಜಿ ಗೌತಮಿ ಅಂಚ ಬೇಜಾರು ಅನ್ಪೊಚ್ಚಿ ಸಾರಿ ಅಂಜಿ ಎಡ್ಡೆ ರೀತಿ ಬತ್ತದ ಮೆಸೇಜ್ ಮಾಡ್ಕೊಲೆ ನನ್ನ ಮಿತಿ ಇಂಚ ಆಯ್ರ ಬಲ್ಲಿ ಪ್ರತಿ ಒನಿಗ್ಲ ಯಾನ್ ಬತ್ತಿನಕಲ್ಲ ಪನ್ಪುನಿ ಎಡ್ಡೆ ಬತ್ತದ ಎಡ್ಡೆ ಮೆಸೇಜ್ ಪಾಡ್ಲಿ ಕೆಲವು ಬ್ಯಾಡ್ ಕಮೆಂಟ್ ಬತ್ತದುಂಡತೆ ದಾದ ಆತನ ಗೊತ್ತಿನ ಪುದರ ಒಂಜಿ ರಾತ್ರಿ ಒಂಜಿ ಕುಡ್ಲ ಬಿರುವಾದಕಲ್ಲ ಪೋಲೆ ಚೆನ್ನಲ್ಡು ಗಲಾಟೆ ಹಾಪುಂಡು ಪೆದಂ ಪಾತೆರ್ವೇರು ನರಕ ಬ್ಯಾಡ್ ಒಂಜಿ ಒಂದು ಬರೋದುಂಡು ಐಕೋಸ್ಕರ ಪನ್ಪುನು ಇತ್ತ ಆಯ್ಕೆ ಬಗ್ಗೆ ಇರ್ನ ದಾದಿ ಮುರನಿ ಬಾರಿ ಪೆದಂ ಮತ ಪಾತೆರ್ದಾರ ಮತ ಪಾತೆರುಚಿ ಯಾಮಣ್ಣೆ ಅಕುಲ್ ಪಾತೆರ್ನಾಗ ಎಂಕ್ ಬುಡ್ರೆ ಹಾಪುಚಿ ಯಾನವೇನು ತೂದು ರೀಡ್ ಮಂದು ಕುಲ್ಲೋಡ ಎಂಕ್ ಏರುಂಡೆ ಇಜ್ಜ ಆಯ ಲೈವ್ಡ್ ಬತ್ತದ ಎಂಚ ಪನ್ನೆಟಾಡ ಅವು ಎದುರು ಮೀನು ಬತ್ತ ನಾಯಿ ಒರಿವೇನ ಆಯ್ನ ಮುಂಕು ಸುಧಾರ್ಥ ಬಾಡುಜ ಅವೇ ಪಿರವಡೆ ಯಾಕುಲು ಕೊರೆಪುನಿ ಎದುರು ಬತ್ತದ ಕೊರೆಪಾರಾಕ್ಲಿಕ್ಕೆ ಸಾಧ್ಯನೇ ಇಜ್ಜಿ ಈ ಮುಕುಲ ಗೌಡನಕುಲ್ಲ ಪಿರವಡೆ ದಾದ ಪಾತೇರು ಎದುರು ಬತ್ತಕುಲು ಕೊರೆ ಪೂಜೇರು ಎದುರು ಬತ್ತ ಕೊರೆತ್ರೆ ಹಾಕಲ್ಲ ಬಾಯ ಮುಚ್ಚಾರ ಎಂಕ್ಲೆ ಗೊತ್ತುಂಡು ಐಕೋಸ್ಕರ ಆಯ್ ಪಂಪನಿ ಈ ದಾಲ ಪಾತೇರು వచ్చి ದಾಲ ನೆರೊಡ್ಚಿ ದೀಡು ಹೈಟ್ ಮಂಬ್ರ ಆಪ್ಷನ್ ಉಂಡತೆ ತೆತ್ತು ತಕ್ಕಲೆ ದೀವರ ಅಂತ ಪೋಡ್ಚಿಂದು ಬಂತೆ
ಐಕ್ ಒಕ್ಕ ಬುಡು ಯಾರೊಂಜಿ ಪೊನ್ನುತ್ತಲ ಬತ್ತ ನೆರ್ನಗ ಅಂಚ ಏನು ಪನ್ಪುನು ಆರ್ತದ ಪನ್ಪುನು ಏ ದುಂಬುದ ಆಯ್ನ ಬಿಡ್ಲಿ ನಾನು ಅಂಚ ಆಪುಜಿ ಗೊತ್ತಲ್ಲ ಇತ್ತೆ ಈ ಗೌತಮಿ ಈ ಎಲ್ಲಿಯನ ಮಲ್ಲನ ಗೊತ್ತಿಜ ನಾಲ್ಮೂಲ್ ಪನ್ ಪಾತಿರಂದಿಲ್ಲ ಈ ಅಲ್ಲಿಗೆ ಎಲ್ಲಿಯನ ಮಲ್ಲ ಗೊತ್ತಿಜ್ಜಿ ಏರಿ ಶೋಭ ಇಲ್ಲಿಯನ ಅತಿ ಈ ಮಲ್ಲ ಗೊತ್ತಿಜ್ಜಿ ಅಂಡ್ ಅಲ್ಲಿ ಪಾತಿರ್ದು ಗೊತ್ತಾಂಡ ಈಕ್ಲಿ ಏತು ಎಂಗ್ಲಿಗೆ ಸಪೋರ್ಟ್ ಮರ್ಯಾದೆ ಕೊರ್ದು ಪಾತಿರುವರು ಅಂಚೆಲ್ಲ ಶೋಭಲ ಅಂಚಿನೇ ಮರ್ಯಾದೆ ಕೊರ್ದು ಪಾತಿರಲ್ಲ ಓಕೆನಾ ಒಂದು ಇಡ್ಡೆಗೆ ಬುರ್ದು ಬಿಡ್ಲಿ ನಾನು ಈ ಟಾಪಿಕ್ ತೆಪ್ಪೊರ್ಚಿ ಮಾತ್ರ ಎಡ್ಡೆಡೆ ಬತ್ತ ಬರಲಿ ಅಂಕುಲ್ಲ ಇರಿಗೆ ಎಡ್ಡೆಡೆ ರೆಸ್ಪೆಕ್ಟ್ ಕೊರ್ದು ಮರ್ಯಾದೆ ಕೊರ್ದು ಇರೆಲ್ಲ ಎಂಕಲ್ಲ ಫ್ಯಾಮಿಲಿ ಲೈಫ್ ಎಂಕುಲ್ ತೂಪಲ್ಲ ಇವು ಬತ್ತಿನಕ್ಲೇನು ಎಂಕುಲೊಂಜಿ ಎಂಕಲ ಫ್ಯಾಮಿಲಿ ಬಂದ್ರೆ ಎನ್ನದು ಏನು ಪಾತಿರನು ಬೊಕ್ಕದ ಹಾಲು ಹತ್ತು ಗೊತ್ತಾರೆ ಗೌತಮಿ ಚೂರು ಡೌಟ್ ಉಂಡು ಇಂಕ್ ಗಲ್ಕಿ ಗೊಂಜಿ ಕಮೆಂಟ್ಸ್ ಬರ್ಪುಂಡು ಅಂಚ ಚೂರು ಡೌಟ್ ಉಂಡು ಇಂಕ್ ಮಾಲುಂಡ ಮಾಲುಂಡುಗೆ ಅಲೆ ಓ ಅಂಜವೆ ಊರುಂಡು ಓ ಮಾಲುಂಡು ಪರಿಹಾರ ಮಸ್ತುಂಡು BRJ ಅಣ್ಣ BJ DJನೋ ದಯಾನಂದ ಆಯ್ ಕೋಟ್ಯಾನ್ ಕೊರ್ಲೆ ಮಾಲ್ ಕೋಟ್ಯಾನ್ ಮೈ ಬಿಗ್ ಬ್ರೋ ಅನ್ನು ಮಲ್ಲನ್ನೇ ಮನೆತಕ್ಕ ಒಂಜಿ ಕನ್ನ ಚಾಮಲ್ಪುಲೆ ಸಕ್ಕ ಜಾಸ್ತಿ ಕೊಡಕ್ಕೆ ನಾವು ಐಕೊಂಜಿ ಮುಂಚಿತ ಪೊಡಿ ಪಾಡ್ಲೆ ನಿನ್ನ ಹೈಡ್ ಮಲ್ಪೆ ಅದು ಪ್ರಸಂಗ ಕೂರ್ಚಿ ಬೇಕೈದು BJ ಅಣ್ಣ ಕುಲ್ಲುಗನಾ BJ ಅಣ್ಣ DJ ಕುಲ್ಲುಗನಾ ಮಲ್ಪೆ ಬಲೆ ಕೊಂಚ ಮಾಲುಂಡ ಮಾಲುಜಿ ಅನ್ಸರ್ ತಕಲು ಒಂದ ಕುಲ್ಲುಗ ಬರಡು ಕುಲ್ಲೆ ಗುಲ್ಲಗಡ್ಡೆ ಕುಲ್ಲಜಿ BRJ ಅಣ್ಣ ಒಲ್ಪ ಕುಲ್ಲುಗ ಒಲ್ಲ ಕುಲ್ಲುಲೆ ಚೆಗ್ದಾನ ಗುಡ್ ನೈಟ್ ಚೇತನ್ ಕುಮಾರ್ ಗುಡ್ ನೈಟ್ ದಾದಕ್ಕ ಇನ್ನ ಪಾತೆರೆ ಬಂದು ಇನ್ನು ಸಬ್ ಮಲ್ತದ್ದು ಲೈವ್ ಬರ್ತಿಂದ ಹೈಡ್ ಮಲ್ಪೆ ಬಂಡೇರು ಶೋಭಾ ಅವು ಫೇಕ್ ಐಡ್ ಹತ್ತತೆ ಅನಕ್ಕೆ ಬ್ಲೂ ಕೊತ್ತು ಜದ ಆದಿಪ್ಪು ರೆಡ್ಡಪ್ಪಿರ ಉದಾಹರಣೆ ಪಾತೆರ್ನ ಅರೆರ್ಲ ಮಿಸ್ಟೇಕ್ ಆಯ್ತು ನಮರ್ಲ ಮಿಸ್ಟೇಕ್ ಆದಿಪ್ಪು ಶೋಭಾ ಅವೇನೊಂಜಿ ಅಂಡರ್ಸ್ಟ್ಯಾಂಡ್ ಮಂತಂ ಪೋಲೆ ಏರಿಗಳ ದಾಲ ಪನರ್ಚಿ ಐಡ ಮನ್ಪೊರ್ಚಿ ದಾರ್ನ ಗೌತಮಿನ ವಿಷಯ ಅದನ್ನ ಡೈರೆಕ್ಟ್ ಅದು ಬಂಡೇರು ನಮ್ಮಲಾರಿಗೆ ದಾದ ಬಂದು ಡೈರೆಕ್ಟ್ ಪಂಡದ ಶೋಭಾ ಎಡ್ಡೆಡು ಪಾತೆರ್ಲೆ ಇಂಟ್ಲೆ ಗಲಾಟೆ ಮನ್ಪೊಚ್ಚಿ ಶೋಭ ಬೊಚ್ಚಿ ನಮ್ಮಕ್ಕ ಎಂಕ್ ಬತ್ತಿನಕ್ಕಲು ಮಾತೆರ್ಲ ಒಂಜಿ ಈಲ ಒಂಜಿ ಮಾತೆರ್ಲ ಒಂಜಿ ಎಂಕ ಆಲ್ ಬೇತೆ ಮೂಲ್ ಬೇತೆ ಅಂದ ಹತ್ತು ಶೋಭ ಮಾತೆರ್ಲ ಒಂಜಿ ಆಲ್ಬಕ ಶೋಭ ಒಂಚೂರು ಅಂಚೆನೆ ಮುಗುದ ಕೊಡಿಟುಂಡಲೆಗು ಹೊರ ಪಾತೆರಿ ಎಲ್ಲ ಬೊಕ್ಕಾಲಿ ಇರನ್ ಲೆತ್ತದು ಪಾತೆರ್ವಲ್ಲ ಗೌತಮಿ ಲೆತ್ತದು ಪಾತೆರ್ವಲ್ಲ ಅಲ್ಲಿ ಹೊರ ಸ್ಟ್ಯಾಂಡ್ ಅಂಚೆನೆ ಅಲ್ಲಿ ಕೋಪ ಹತ್ತನ ಅಂಚೆನೆ ಸರಿ ಆಪಲ್ಲ ಆಲೆಂಡೆ ಆಪಲ ಬನ್ಪಲ್ಲ ಇನ್ನ ಚಾನಲ್ ಬತ್ತಿನಕ್ಕಲು ಎಡ್ಡೆಲ್ಲ ನನಗೆ ಲೇವರಂತ ಸರಿ ಇಜ್ಜೇರಕ ಒಟ್ರೆ ಪಾತೆರು ಅವು ಅಂಚಿನಿ ಒಂತ ಪಾತೆರ್ನ ಒಂತ ಬೆಚ್ಚ ಆಪಿನ ಆಲೆ ಏನಲ್ಲ ಇವರು ಬೊಕ್ಕ ಸರಿ ಆಪಲ್ಲ ಈರ್ಲ ಎಡ್ಡೆ ಪಾತೆರ್ನ ಅಲ್ಲ ಎಡ್ಡೆಡು ಪಾತೆ ಇತ್ತೆ ಕೊಡ್ತೀನಿ ಇಲ್ಲಿ ಪಾತೆರ್ಲ ಅಲ್ಲ ಎಡ್ಡೆಡು ಅಲ್ಲಿ ಖಂಡಿತ ಅವೇನ ಅಲ್ಲಿ ಹಾಸ್ಪೇಟ್ ಮನ್ಪಲ್ಲ ಅಂಚದ ಹಾಲು ಹತ್ತವೆ ಏನಲ್ಲ ಇವರು ಬರ್ತನ ಸುರತ್ಕಲ್ಡು ಅಕ್ಷಯ್ ಕುಲ್ಲುಗನ ಎಡ್ಡೆ ಫುಡ್ಡು ಉಡುಪಿ ಬೆಲೆ ಅನ್ನು ಅವು ಬುಡ್ಲೆ ಮಾರ್ರೆ ಲಕ್ಷ್ಮೀ ಗೋಪಾಲ್ ಲೈಕ್ ಸೂಪರ್ ಚಿಕ್ಕಿ ಬೊಕ್ಕ ವಿಶೇಷ ಪನ್ನೋಡು ಮಾರಯ್ಯ ನಿರ್ದಿಷ್ಟು ದಸರಾ ಹಾಯ್ ಅಕ್ಷೈಡ್ ಸಾಕಾತನು ಉಡುಪಿಡು ಒಲ್ಪ ಕಿಡಿಯೂರು ಅವ ಬಾರಿ ಗೊತ್ತುನರೆ ಗಂಜ ಹೋಗು ವನಿತಾ 2 ಗ್ಲಾಸ್ ಐಸ್ ಬರಡು ಐಸ್ ಕ್ಯಾಂಡಿ ಅವ ಅಲ್ಪನೇ ಪೋಲೆ ಆಕುನ ಆಕುನ ಮಟಾಟ ಪೊಯ್ ಅಕ್ಕ ಅವನ ಸಾಂಗ್ ರೆಡಿ ಉಂಡು ಈ ಬರ್ಪನ ವನಿತಾ ಆಲ್ ಬರ್ಪಲ್ಲ ಅಲ್ಲ ಪರ್ಪಲ್ ಇತ್ತೆ ಕಲ್ದಲ್ಲ ಉಪ್ಪಡುಂಡ ವನಿತಾ ಮುಡಿ ಕುಕ್ಕುದ ಕಡ್ಲೆ ಅವ ಬೇರೆ ಚಂದ ತಂದಿರಿ ಉಂಡೆ ಪೂರ ಉಂತವೆ ಬತ್ತಲ್ಲ ಪೀಂಟ ಅವನ ಮೊಲ್ಲ ಪೂರ ಮೊಲೆಗುಂಡತ ಚರ್ಪಿ ಬೈತಿದ್ದಲ್ಲ ಒಂತತ್ತು ಗೀತಲ್ಲೇ ಪೋ ಅಲ್ಪ ಪರ್ದ ಬಲ ಒಂಚೂರು 2 ಕ್ವಾರ್ಟರ್ ಉಂಡಿಗೆ ಪೋ ಟಿಕ್ಕಪುರ ಉಂಡಿಗೆ ಇನಿ ಗಮ್ಮತ್ತು ಮುಲ್ಪ
ಅವು ಪೂರ ಸೋಕತ್ತು ಪುದರ್ ಓ ಅವು ಪೂರ ಶಾರ್ಟ್ ಕಟ್ ಪುದರ್ ಏರೇ ಗೊತ್ತು ನಿಕಲ್ಲ ಚಕ್ಕುಲಿಂಡು ಒಡೀರಿ ಚಪ್ಪಾಳೆ ಒಡೀರಿ ಚಪ್ಪಾಳೆ ಬೊಟ್ಟೆ ಬೊಟ್ಟೆ ಸರಿ ಬೊಟ್ಲೆ ಕೈ ಓಡೆ ಮಲ್ಲನ್ನೇ ಆಯ್ನಿ 35 ಇಯರ್ಸ್ ಮಾರ್ರೆ ಇರೇ 35 ವರ್ಷ ಹಾಗೆ ತೈರಿ ಗೊತ್ತುಂಡೆ 30 ವರ್ಷ ಚಕ್ಕಲಿ ಬರ್ಚಿ ಬೇರ್ ಜೆ 30 ವರ್ಷ ಏನು ಕೋರಿ ರೊಟ್ಟಿ ಉಂಡೆ ಬಂದರು ಬಂದರು ಗೀತ ಮೇಡಮ್ ಬಂದರು ತಂದರು ತಂದರು ಗನ್ ಗನ್ ಪೋಲ್ತ ದಿಕ್ಕೆಲ್ಲಿಪ್ಪೆ ಬೊಕದಾದ ಬಡು ಹಾಯ್ ಗೀತಾ ಇನಿ ಇಜ್ಜಿ ಮಾರ್ರೆ ಫಿಶ್ ಫ್ರೈ ಮಲ್ಪು ಯಾನು ಮಲ್ಲದ ಮ್ಯಾಟ್ರಡಿಜ್ಜಿ ಸ್ಮಾಲ್ದ ಮ್ಯಾಟ್ರಡಿಜ್ಜಿ ಅಲ್ಗ್ಯಾಲ್ ಪೆಟ್ರುಂಡ ಆಲ್ಬರ್ಪಲಿತ್ತೆ ಪೆಟ್ಟು ಬಂಬಗನಾ ಮುರ್ಕರದಾದ ಉಂಡು ಅನಿತಾ ಮುರ್ಕರ ಚಾ ಉಂಡು ಗುಡ್ ನೈಟ್ ಗೌರಮಿ ಪ್ಲೀಸ್ ಸಾರಿ ಬೇಜಾರು ಮನ್ಪಡ್ಚವೆ ಆ ಲಂಚನೆ ಅಲ್ಲಿ ಪಾತಿರ್ವಲ್ ಅವು ಈ ಮಲ್ಪಿ ಪಣ್ಣಿಯ ಸೋಬಾ ಅಲ್ಲಿ ಮಾಲ್ದ ವಿಷಯ ಇಜ್ಜಲ್ ಪೆಟ್ಟಿಗೆ ಬರ್ಪಲಿತ್ತೆ ಮಸ್ತುಂಡು ಮೀನು ಯಾನ್ ಕನ್ನದ ಕೊರ್ಪೆ ಬೇರೆ ಜನ ಬಂಗುಡೆ ಅಂಜಲ್ ತಗೋ ಫ್ರೈ ಮಲ್ಪಲೆ ಶೋಕ್ ಮಲ್ಪೆ ಶೋಭಾ ಜಾಸ್ತಿ ಶೋಕ್ ರುಚಿ ಅವೇ ಅಕ್ಕ ಕ್ಲಿಯರ್ ಅದು ಬಂಡೇರು ಯಾನು ಶೋಭಾ ಬಂಡೆ ಅಲ್ಲಿ ಗಲಾಟೆ ಮನ್ಪುನು ಪಕ್ಕಡೆ ಪಂಡ ಕುಸಲು ಬಂಡೇನಿ ಅಲ್ಲಿಗೆ ಈ ಮಾಲ್ದ ವಿಷಯ ಇಜ್ಜಲ್ಲ ಅಲ್ಲಿ ಐಕಾಲ್ ಬಂಡಿ ನೀವೇ ಯಾ ಬಂಡಿ ಅಲ್ಲಿ ಮಾಲ್ಗೆ ಇಜ್ಜಲ್ಲ ಬೆಟ್ಟು ಬರ್ಪರುತ್ತೆ ಅದು ಐಕೆ ಏರಿ ಗಲಾಟೆ ಮನ್ಪುನು ಅವೆನ್ ಕೇಳಿ ಏರಿ ಏರು ಬೆಚ್ಚ ಪಲ್ಲೆ ಅದಾಯಿಗೆ ಚಪನೀರು ಕನ್ಬರ ಯಾ ಮಲ್ಪ ಬರ್ಲೆ ಮೀನು ಕಂತಂಡ ಪೊಂಜೋ ಬೊಕ್ಕ ವನಿತ ಮಲ್ತು ಕೊರ್ಪೇರಿ ಯಾ ಬಿಲ್ಕುಲ್ ಮುಟ್ಟೆ ಸೋಬಕ್ಕಾಗ ಮಸ್ತ್ ಗಾಳಿ ಪಾಡ್ವೇರು ಭಾರತಕ್ಕ ಈ ಕುಲ್ಯವರ ಸೊ ನಿನ್ನ ಓಕೆ ಓಕೆ ಮುರಾನಿ ಬತ್ತದ ಮಲ್ಪ ಡ್ರಾಮಾ ಮಲ್ಪ ಬೇಕು ಸತೀಶ್ ಚಂದ್ರ ಹಾಯ್ ಹಾಂ ಬಲೆ ಮೀನು ಕೊರ್ಕ ವನಿತಾ ಕೊಡ್ಯಡ್ಕ ಕೊಡ್ಯಕ್ ಕೊಡಕ್ಕೆನ ಪುಲಿಯ ದಾದೆ ಕೊಡಕನ ಪುಲಿ ಮುಂಚಿಯ ಒಡನ್ ಪನ್ಪುನ ಬುರ್ದು ಪ್ರಕಾಶರೇಜ್ಜೇರ ಅರ್ಜೈದೇರು ಕೋಲ ಅದು ಎಂಕ್ ಬೊಡ್ಚವು ಕೊಂಚ ದಾದ ಉಂಟು ಬೆಚ್ಚ ಬೆಚ್ಚ ಗೆಂಡ ಉಂಟು ದಾದ ಕುದೋ ನಿಜ್ಜೋಕೆ ದಾದ ಕೂಡೊಂದಿಜ್ಜಿ ಓಕೆಗೆ ದಾಲ ಕೂಡೊಂದಿಜ್ಜಿ ಓಕೆಗೆ ದಾನೆ ಕೂಡೊಂದಿಜ್ಜಿ ಯಾ ಪನ್ನತ ಮರ್ದು ಪೋ ಪನ್ನತ ಒಂಜಿ ಬೊಂಡ ಪಾರೆ ಒಂಜಿ ಜೀರಿಗೆ ಕಷ ಇಜ್ಜಿನ ರಾಗಿದ ಒಂಜಿ ಬರ್ಲ ಪ್ರಕಾಶನ ಇಜ್ಜಿ ಫಸ್ಟ್ ರೆಸ್ಪೆಕ್ಟ್ ಯಾಲ್ಲ ಕೊರ್ಪೆ ಆರು ಅವೇನೇ ಪನ್ನಿ ನಿಂದ ಇಂದುವೇ ಪಿರ ಹುಟ್ಟುಗುಣ ಸುಟ್ಟರು ಹೋಗುದಿಲ್ಲ ಅಂದ್ ಗೌತಮಿ ಇಲ್ಲ ಸರಿಟ್ ಪಾತಿರ್ನ ಶೋಭಲ ಕರೆಕ್ಟ್ ಸರಿಟ್ ಪಾತಿರುವಲ್ ಎಡ್ಡೆ ಪಾತಿರಲ್ ಪ್ರಕಾಶನ್ನ ಇಜ್ಜಿ ಟಿಕ್ಕ 65 ಅಶ್ವದೈನ್ ಇಜ್ಜಿ ವನಿತಾ ಬೇಗ ಮಲ್ಪಲೆ ಬಾಯ್ ಆಲ್ ಬಾಯ್ ಬಾಯ್ ಜಾಸ್ತಿ ಮಲ್ಪುಚ್ಚಿ ಮದ್ದು ಮಲ್ಪುಲ ಆಡಪನ್ ಗಣೇಶನ ರೆಡಿ ಉಂಡು ಬಲೆ ಅಲೇಡ ಬಾಯ್ ಚೆರಪಲ್ಲೆ ಈ ಜಿಲ್ಲಾ ಯಾನು ಈ ಲಾಸ್ಟ್ ಲೈವ್ ಕುಲ್ಲು ಗೀತ ಅವನಿ ಶೋಭಾ ಅಲ್ಲಿ ಪಾತಿರು ನಿಜ್ಜಲ್ಲತ ಬಿಯರ್ ಜನ್ನ ಪನ್ಪಿನ ಕುಲ್ಲುನ ಬುರ್ಚ ಬಿಯರ್ ಜನ್ನ ಪರ್ಪಿನ ಪೋಪಿನ ಕುಲ್ಲುನ ಹುಷಾರಿಜ್ಜಿಗೆ ಹಾಯ್ ದಾದ ನಿನ್ನ ವನಿತ ಒಂಜಿ ಚಾ ದಾದ ಚಕ್ಕುಲಿದ ವಿಷಯ ಚಕ್ಕುಲಿ ಉಂಡ ಹಾಕೇನಿ ತಿನ್ನರೆ ಬಲವರ ಉಂಡು ಎಂಕುಂಡ ನಿಕ್ಕುಂಡು ಚಕ್ಕುಲಿ ಉಂಡು ಉಂಡೆಂಡು ಬೊಕ್ಕ ಪೊರಿತ ಉಂಡೆಂಡು ಪೂರುಂಡು ಪ್ರಕಾಶರೇ ಎಂಗ್ ಮುಲ್ಪ ಏಡಲ ಕುಟ್ಟುದು ಪಾತೆರ್ರೆ ಪೋಪುಜಿ
ರೆಸ್ಪೆಕ್ಟ್ ಕೊರ್ನಾತ್ಲೆಗ್ ರೆಸ್ಪೆಕ್ಟ್ ಕೊಡ್ತ ಇದ್ದ ಪಾತ್ರ ಮೂಲಕ ಪಾತಿರು ಹೆಂಗ್ ಅಕ್ಕಡನೆ ಪಾತಿರೊಂದು ಮಕ್ಕಳೊಡನೆ ಪಾತಿರು ಆವೋಡು ಆವೋಡು ಅಂಚ ಇಜ್ಜಿ ಓಕೆ ಮಾಲು ಮಾಲು ಪೀನಾ पियेंगे माल पियेंगे सतीश आई सबका నేర్పునేట్లా తిన్పునేట్లా ఫస్ట్ పో మాలు అలాగా గీత బత్తాలు మాలుండా నిన్న రిక్షాడు కాన పో కొంచెం పోదు పత బల ಪ್ರಕಾಶನ ನಿದ್ರೆ ಮಾರ್ರೆ ಕೋಲಾಗೋದಿನ ತಂಜ ಪ್ರಕಾಶರ ಬ್ರೆಂಡರ್ ಕನ್ಲೆ ವನಿತಾ ವೈನ್ ಶಾಪುಡು ವಿನೋದ್ ಶೆಟ್ಟಿ ಹಾಯ್ ಒಂದು ಪ್ಲೇಟ್ ಗೆಂಡ ಬರಾಡು ಕೊಂಚ ಈ ತಿಂಪರ ಗೆಂಡನ್ ಬಾಯಿ ಗುಲ್ಕ ನಿಂಗೋಡು ಮಾತ್ರ ಕನ್ಪೆ ಬೆಲೆ ಯಾನ ಮನಸ್ಸು ಬಂತು ಬರ್ತೆ ಏ ಉಂತಿ ಕಿಶೋರು ಅವಳು ಗಮ್ಮತ್ತು ಪುನಗಿದಾದ ಅಕ್ಕ ಇನ್ನ ಚಾನಲ್ ಗ್ರೋ ಆವೊಂದು ಎಂಕಲ್ನ ಆಸೆ ಆಂಡ ಇಂಚಿನ ಜನಕ್ಲೇನು ದೂರ ಇದೆ ಎಡ್ಡೆ ಇಜ್ಜಿ ಗೌತಮಿ ಎನ್ನ ಚಾನಲ್ ಗ್ರೋತ್ ಆಪುಂಡು ಇಜ್ಜಿ ಬೊಕ ಎಂಕ್ ಅಕ್ಲೇನ್ ದೂರ ದಿವೋಡು ಮೊಕ್ಲೇನ್ ದೂರ ದಿವೋಡು ಪಂಡದು ಇಜ್ಜಿ ದಾಯ ಪಂಡ ನಿಕುಲು ಇತ್ತೆ ಫಸ್ಟ್ ಬರ್ಪುನಿ ಅತಂಡೆ ಎಂಕ್ ಶೋಭಾ ವನಿತಾ ಎನ್ನ ಚಾನಲ್ಗೆ ಯಾನು ಎಪ್ಪ ಲೈವ್ಗೆ ಬದ ಸ್ಟಾರ್ಟಿಂಗ್ ಮಂದೇನು ಆನಿ ಬತ್ತೀನಿ ಸಪೋರ್ಟ್ ಮಂತದು ಏನನ್ನು ಇಡ್ಡೆ ಮುಟ್ಟಕಂತೀನಿ ವನಿತಾ ಶೋಭಾ ಅನ್ನು ಅಮೀನ್ ಬಕ್ಕ ನಮ್ಮ ಗೀತಾ ಅವಡು ಬಿಯರ್ ಜಾವಡು ಕಿಶೋರ್ ಅವಡು ಬೊಕ್ಕ ಸುಮಾರು ಜನ ಉದರ್ ಪಂಡ ಅವ್ರು ಲೈನ್ ಪೋಪಣ ಪಡಾಕೊಂಡು ಎಂಕ್ ಇದ ಮುಟ್ಟ ಎನ್ನ ಲೈವ್ ಬರ್ತದೆ ಎಂಕ್ ಸಪೋರ್ಟ್ ಮಾಡ್ತೀವಿ ಇದ್ದೇ ಮುಟ್ಟ ಈತ್ ಜನ ಏನನ್ನು ಬರ್ಪುಲಕ ಮನ್ಪರ ಕಾರಣ ಏನು ರಿಯಲಿ ಅದು ಬಂದೊಂದು ಲ್ಯಾಕುಲು ಬೊಕ್ಕ ಇತ್ತೆ ಬರ್ತದ ಅಕ್ಲಿನ ಹೈಡ್ ಮನ್ಪಲೆ ಮೊಕ್ಕಲಿನ ಹೈಡ್ ಮನ್ಪಲೆ ಪಂಡ ಅವೇನಾರು ದಾಪಿಸು ಎಂಕ್ ಮಾತೇನೆ ನಾನು ಇರಿಗೆ ஒரு ಎಕೋಡದ ಪಂಡೆ ಗೌತಮಿ ಎಂಕ್ ಮಾತ ಒಂಜಿ ಆಲು ಬರ್ಚಿ ಮೋಲು ಬರ್ಚಿ ಬಂದು ಬ್ಯಾಡ್ ಕಮೆಂಟ್ ಪಾಡ್ನಾಗ ಐಟ್ ಗೌತಮಿಗಿಲ ಅಕ್ಲೆ ಪಾತಿರಡು ನಿರಲಿ ಗೊತ್ತಾಂಡೆ ಎಂಚ ಬ್ಯಾಡ್ ಕಮೆಂಟ್ ಪಾಡಿಯ ನಿನ್ನಡೆ ಎಲ್ಲ ಜನ ಇಜ್ಜ ಅಂಚೆನೆ ಎನ್ನ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಬಪ್ಪರ್ ಭಾಷೆ ಪಾತೆರ್ ಬನ್ನಕಲ್ಲ ಅಂದುವೇ ಶೋಭನಕ್ಲೆ ಬತ್ತದ ಅಕ್ಲೆಗೆ ಪಾತೆರ್ದು ಐಡು ಮಲ್ತೊಂದು ಬತ್ತಿನ ಹಾಲು ಆಂಡ ಎನ್ನ ಕಮೆಂಟ್ ಓದುದು ಜಾಸ್ತಿ ಎಂಕ ಅರ್ಥ ಮಂತ್ ಪನ್ಪುನೆ ಶೋಭಾ ಎಂಕ ಆತ್ತ ಅಲ್ಲ ಅಟ್ಯಾಚ್ಮೆಂಟ್ ಉಳ್ಳೇರಲ್ಲ ಮಸ್ತ್ ಜನ ಇದು ಗೌತಮಿ ಲಂಚಿನಿ ಇದು ಅವು ಟಾಪಿಕ್ ಬುಡ್ಲೆ ಬಂದು ಎಕಡೆ ಅನ್ಪ ಅಂತ ಎಂಕ್ ಮಲೆಜಿ ಎಂಕ್ ಜನ ಬರೋದಿಲ್ಲೇರು ನೀ ಒಂಜಿ ಜನ ಪೋಯಿಡ ಎಲ್ಲ 2 ಜನ ಬರುವೇರು ಎಲ್ಲ 2 ಜನ ಪೋಯಿಡು ಅಂಚದ ಆಲ್ ಆಪು ಜನ ಚಾನಲ್ಗೆ ಅಂಚಲ ಎಂಕ್ದಲ ಮನ್ಕೊಡೆ ಪಂಡದಾಲ ಒಂಜಿ ಲೈವ್ ಬನ್ನಾಗ ಎಂಕೊಂಜಿ ಮೈಂಡ್ ಒಂಚೂರು ಫ್ರೀ ಆಪುಂಡು ನಿಕ್ಕೆಲ್ಲ ಪಾತೆರ್ದು ಬ್ಯಾಡ್ ಕಮೆಂಟ್ ಬನ್ನಾಗ ಏತ್ ಬೇಜಾರು ಆಪುಂಡು ಗೊತ್ತಿನ ಒಂಜಿ ಚಾನಲ್ಗೆ ಒಂಜಿ ಬ್ಯಾಡ್ ಕಮೆಂಟ್ ಬರ್ತೀನಿ ಅವಳು ಬುರ್ಚಂದಿನ ಪಾತೆರ್ ಬತ್ತಿನಾಗ ಬ್ಯಾನ್ ಆಪುನ್ನೆಟೆ ತತ್ತಾತ ಪಾತೆರು ಒಂಜಿ ಪೊನ್ನುಲೇಗು ಅಂಚ ಬ್ಯಾನ್ ಅಂಚ ಎಂಕ್ ಸಪೋರ್ಟ್ ಮಂತ ಬತ್ತಿನಕ್ಲು ಬ್ಯಾಡ್ ಕಮೆಂಟ್ಗೆ ಐಕ್ ಆನ್ಸರ್ ಕೊರೊಂದು ಬತ್ತಿನಕ್ಲೆ ಅಕ್ಲು 2 ಜನ ಅಕ್ಲು ಎನ್ನ ಇತ್ತೆ ಬರ್ಪೇರತ್ತೆ ಕೆಲವು ವನಿತಾ ಕಿಶೋರ್ ಅಕ್ಲು ಮಾತ ಎನ್ನ ಚಾನಲ್ಗೆ ಎಡ್ಡೆ ಕಮೆಂಟ್ ಬಾರ್ದು ಎನ್ನ ಚಾನಲ್ ಕಾತೊಂದು ಪುನೆ ಅಕ್ಲು ಅತ್ತಂಡೆ ಯಾನ್ ಇದಕ್ಕೆ ಎಡ್ಡೆಗ್ಲೆ ಪನ್ಪುನಿ ಯಾನ್ ಪೋಲೆ ಆಲ್ ಬೊರ್ಚಿ ಇಲ್ ಬೊರ್ಚಿ ಅವು ಪಂಪಿನ ತಪ್ಪು ಮಾತಿರ್ಲ ಬೋಡು ಈರ್ಲ ಬರ್ತಡೆ ಎಂಕ್ ಎಡ್ಡೆನೆ ಪಾತೆರೊಂದು ತಮಸ ಪಾತೆರ್ದು ಉಪ್ಲು ಇತ್ತೆ ಇಂಚ ಪಾತೆರ ಅಲ್ಲ ಒಂದು ಸೂರು ಎಡ್ಡೆಡು ಪಾತೆರ್ಲಿ ಅಲ್ಲಿ ಖಂಡಿತ ಈಗ ಮರ್ಯಾದೆ ಗೊತ್ತು ಅಲ್ಲಿ ಪಾತಿರುವಲ್ಲ ಆತೆ ಯಾನ್ ಪನ್ಪುನಿ ಬೆಕ್ಕು ಸೋಡಾ ವನಿತಾ ಸೋಬಕ್ಕ ದಾದ ಸುತ್ತೆ ಉಂಡು ಏನಡ ಸುತ್ತೆ ಬತ್ತದವಲ್ಲ ಆನಿ ಕೊಟ್ಟು ಕಟ್ಟಪ್ಪ ಕಟ್ಟಪ್ಪಾಗಿದೆಯಾ ಕಟ್ಟಪಾಡಿ ಅಂದು ಉಂಡು ಕೆ ಕೆ ಬಿ ಬಣ್ಣ ಐಸುಂಡಾ ಪ್ರಕಾಶರೇ ಉಂಡು ಫಸ್ಟ್ ಗೊತ್ತಿಲ್ಲ ಸೆನ್ಸ್ ಇದು ಫೇಕ್ ಐಡಿ ಮತ್ತೊಂದು ಐಡಿ ಮತ್ತೆ ಭಾರತಕ್ಕ ಮಂಡುರಾಯ 1 ನಿಮಿಷ ಬಿಟ್ಟು ಹೋಗ್ತೇನೆ ಅತಿ ಅಲೆ ಗೀತಾ ಆ ಮೂಲ್ ಪೂಗಿ ಬಿಟ್ರೆ ಬಂಡದೆ ಎನ್ನ ಚಾನಲ್ಗೆ ಬರ್ತೀನಿ ಗೀತಕ್ಕ ಉಂತಲೆ ಸುತ್ಯ ಬೋಡು ಕುಂಭ ಮಂಡಿಗೆ ಮುಲ್ಪ
ಒಂದು ಗೀತನ ಮಂಡೆಗೆ ಆದೀತ ಕೊಂಚ ದಾದ ಪುಲ್ಯಾತ್ ಜಯಪಲ ಮೆಸೇಜ್ ಇಟ್ಟದು ಜ್ಞಾನ ಒಂದು ಭಾಷಣ ಬಂದಿತ್ತೆ ಓಕೆ ಬಾಯ್ ಅವೇ ದಾದಯ ಏನ್ ಪೋಪೇಕ ಬಾಯ್ ವನಿತಾ ವೈನ್ ಶಾಪಿಗೆ ಪೋಯರ ಕನರ ಪೋಯಾರ ಮೆಸೇಜ್ ಬರ್ಪುಜ ಮಾರ್ರೆ ಪೋವೊಂದುಲ್ಲ ಗೆಂಡಡು வீடியோ பெறாப்ப போய்ப்புலே ஏன் பேக் ஐடி அத்து இன்னைக்கு டீட்டெயில்ஸ் போடாண்டக்கேನು ಕಡಪಾವೆ ಶೋಭಾ ಫೇಕ್ ಐಡಿ ಅತ್ತಾ ಹಾಯ್ ಸನಾತನಿ ಸಿಸ್ಟರ್ ಏನು ಮಾರ್ರೆದು ಸನಾತನಿ ಯಾರಿದು ಓ ಪೊಂಜವೆ ಬಲ್ಲೆ ದಾದ ಮಾರ್ರೆ ಅನ್ನ ಅನ್ನ ಬೀಡಿ ಮೂಲು ಕೋಡೆ ಬದ್ದದು ಮುಲ್ಪ ಪಾತಿರು ಒಡಿರಿ ಚಪ್ಪಾಳೆ ಒಂದು ಪ್ಯಾಕೆಟ್ ಮೆಟ್ರೋ ಬೀಡಿ ಬರಿದ ದಾದ ಮಾರ್ರೆ ಇದನ್ನ ಸತೀಶ್ ಶಶಿಕಾಂತ್ ಮಲ್ಲ ಫಸ್ಟ್ ಡೇ ಬರ್ಪುನ ಯಕ್ಷಿತಿತ್ತೆ ಬರ್ಪುಜೆ ಇತ್ತೆ ಆಯ್ ಬರ್ಪುಜೆ ಮಾರ ಬೇಜಾರದು ಬೀಡಿ ಬಾಯ್ ಬಾಯ್ ಒಬ್ಬನೇ ಇದು ಒಯ್ಪೆರೆ ಬೀಡಿ ವನಿತಾ ಶಶಿಯನ್ನ ಆಯ್ ಬೆರಿ ಬಲ ಏರ್ಲೈನ್ಜಿ ಮಾರ ఒక దాదా బొచ్చ గీతక్క బొండవత్తుడ బొండ ఉంತು కనపేరు పోతారు కనర బాల్ పడేర జన ఎజ్జి మార్ర అలా గీతలు లేపు వనిత బియర్ జన్నకు ఆయనకు హుషారిజ్జిಗೆ ಪಾಪ ఆయనకు ಬಂಜಿಬೇನೆ ಹುಷಾರಿಜ್ಜಿಗೆ ಅಂಚ ಪೋಯಾಯಿ ಇತ್ತೆ ನಮ್ಮ ಕಡೆವರೆ ಪೋಯ ಸೊಬಕ ಕಡೆಲ್ಲ 2 ಜನ ಸೇರ್ದು ಮುಗಿಸ್ತತ್ತ ಬಾರಿ 2 ಕಡೆಪಿನೇ ಬೇಲೆ ಅಣ್ಣಿತ್ತು ಯಕ್ಷಿತ್ತು ಒರಿ ಚಪ್ಪರ್ ಆ 8 ಜನ ಮುಲ್ಪಯಾನ ದೆತ್ತು ಪಾಡಿ ನಾಲು ತೂಲೆಕ್ಕ ಓ ದೇವರೇ ನಿಕಲೆ ಈ ಪೆಟ್ಟು ಮುಗಿಯುಜಾ ಬಾ ದೇವರೇ ಆಯ ಗಾಟ ಮಂತು ಪೋದ ಆಯನ ವಿಷಯ ಗುಡ್ಲೆ ಮಾರ್ರೆ ಬತ್ತೆಡ ಬರ್ಪೆ ಆಯಲ ಆಯ ಟಾಪಿಕ್ ದೆಪ್ಪೊರ್ಚಿ ಬನ್ನದು ನಿಕ್ಲೆ ಬೊರ್ಚಿ ಗೌತಮಿ ಎಣ್ಣ ಪಾತೆರ್ಲೆ ಅಳ್ಳ ಪಾತೆರೊರ್ಚಿ ಆಲ್ ಇರ್ತ ಆಲ್ನ ವಿಷಯ ದೆಪ್ಪೊರ್ಚಿ ಆಲ್ಲ ದೆಪ್ಪುಜಲ್ಲ ಅಡೆಗೆ ಮನ್ಪಂದು ಕುಲ್ವಲ ಆಲ್ ದಾದ ಈ ಬೋರ್ಡ ವನಿತಕ್ಕಗು ಇಜ್ಜ ಕಡೆವರೆ ಪಡಬದ್ರಿ ನಮಸ್ತೆ ಯಾನು ಬೆಚ್ಚಡುಲ್ಲೆತ್ತೆ ಅಲ್ಲೇ ಒಂದು ಚೌಲಿನ ಮೈಪ್ಲೆ ಮಾರ್ರೆ ಐಸ್ ಕೂಡ ಶೋಭನಿಕ್ ಇಜ್ಜಿಗೀತ ಚಪ್ಪರಿ ಆದಿತ್ತು ವನಿತಾ ದಾದಾ ಪೊಂಜೇರ ವೈನ್ ಶಾಪು ಬೇಗ ಓದಲೇ ಇವು ಯಾರ ಓದು ಆಯಕ್ಕ ಹಾಯ್ ಸುಮಿತ್ರಾ ಶೆಟ್ಟಿ ಹಾಯ್ ಅಲ್ಲ ಲ್ಯಾಂಗ್ವೇಜ್ ಸರಿ ಇಜ್ಜಿ ಅಲ್ಪನೇ ಉಳ್ಳೆ ಮಾರ್ರೆ ಏತ್ ಗೆತನ್ವಾರು ವನಿತಾ ಅವು ಏರಿಂದು ಎಂಕ್ ಗೊತ್ತಂಡೋಕೆ ಮುಲ್ಪ ಒಂಜಿ ಸಕುಮಿ ಉಳ್ಳ ತಾಯಿ ಏರಿಯಾ ಜೊಬಾ ಮಸ್ತುಂಡು ಪಡಗಿದ್ರಿ ಒರೀಲೆ ಇಜ್ಜೇರು ಮಾರೆ ಆಯಕ್ಕ ಹಾಯ್ ನಸೀರು ಬಾದ ಪನಸಣ್ಣ ಆಂಡ್ ತೌತೆಲ್ಲ ಅಲ ತಮ್ಮಿದ್ದಿಲ್ಲ ಗೀತಕ್ಕ ಪೂ ಕಣ್ಣೆ ಮುಚ್ಚಿ ಗಾಡಿ ಗುಡಿಕು ಹಿರೇಡಾ ಪಂಡೇನಾ ಕಡೆವರೆ ಯಾಲ್ನ ಸೋಬಕಲ ಪನ್ನಿ ಇರಿಗದೆ ಬೆಚ್ಚ ಬೆಚ್ಚಾಪುನ ತಜಪ್ಪೆ ತಜಿಪ್ಪು ಬಲ ಎಲ್ಲ ಸುಕ್ಕ ಮಲ್ಪೇನು ಗೀತಕ್ಕ ಎಲ್ಲ ನೀರು ದೋಸೆ ಆ ಅಂಚನ ಕಡೆ ಪೂಜಲ್ ಬಂದ ಬರ್ಪುಜವು ಅವು ನೀರು ದೋಸೆಗೆ ಈ ಪೋಜೆಪ್ಪು ಎಲ್ಲ ಗೀತ ಪೋಜೆಪ್ಪು ಲೈವ್ ಹಾಲು ಮಲ್ಪಡೆಗೆ ಬರ್ತೀನಿ ಕೆಲವು ದಾದ ಗೊತ್ತಲ್ಲ ಶೋಭ ಏರು ಆಯ ರಂಜು ಆಯನ ಫೋನ್ ಬಿಡು ಆಯನ ಒಂಜಿ ಮಂಡೆ ಬೆಚ್ಚೆ ಪ್ರಕಾಶನ ಇಚ್ಚಿ ಮಾರ ಬುಲಿಪೊಚ್ಚಿ ಪ್ರಕಾಶನ್ನೇ ಬರ್ತೀರು ಬುಲಿಪಜ್ಜಿ ಓ ಅಂಚಾಂಡ ಬಂದ ತೆಲುವ ಅವರು ಖಾಲಿ ರಟ್ಟಾಯ ಮಾತ್ರ ಪುಣ್ಯ ರಟ್ಟವ್ರು ಮಾತ್ರ ನೀರು ರಟ್ಟವ್ರು
ಅವನಿಂದ ಮುಸುಂಡುಗ್ಲ ಬೋಡು ಮೂರು ಕೈ ತಲಿತನ ನಾಲ್ಕು ಜನ ಇಜ್ಜಿ ಮಾರ್ರೆ ಈರು ಒರಿ ಎಕ್ಕಳೊಂದು ಬರಲಿ ಮನೆತಲ್ಲೇ ತಪ್ಪಲೆ ಬರ್ಪೆ ಅಲ್ಲಿ ಬರ್ಪಾಲ ಅಲ್ಲಿ ಬರಲಿ ఇంకా అట్టవారా అత్తే సోమరు అట్టవాలి అట్టవాలి ಈ ರಪ್ಪ ಹೋದೊಂದು 2 ರೂಪಾಯಿ ಕಣ್ಣ ಕನಗಿದ್ದ ಕುಲೊಂದು ಅಗ್ಗಿಗ ಅಗ್ಗಿಗವ ಮೂಕು ಕುಲೊಂದು ಲೈವ್ ಹುಡುಕಲ್ಲ ಒಂದು ಕಡ್ಲೆದಿದ್ದು ಯಾನು ಇರುಡನೆ ಪಾತಿರ್ನಕ್ಕ ಅಲ್ದಾಯಿ ನಡುಟು ಪಾತಿರ್ನಿ ಐದು ಮಲ್ಪೆ ದಕ್ಕುವೆ ಅಂಚ ಇಂಚ ಬಂದು ಅಲ್ಲಿ 5 ಮಲ್ಪು ಜಾಲ ಅಲ್ಲಿ ಅಂಚನೆ ಪಾತಿರ್ ನಾನು ಪಂಡ ಆಲೇಕದಾದ ಪಂಡ ಪಾತಿರ್ನ ಕರೆಕ್ಟ್ ಬೋಡು ಐಟು ನಡು ಅಲ್ಲ ಪುದರ್ ಬತ್ತಂಡ ಅಲ್ಲಿ ಅಂಚೆನ್ ಲಕ್ಕೊನ್ ವಲ ಅಲ್ಲಿ ಐ ಕಲ್ಲೊಂಜಿ ಕೊಡ್ಚಿ ಇರ್ಲಾಯ್ತ ಗೌತಮಿ ಎಂಕ್ 6ನೇದು ಅಲ್ಲ ಟಾಪಿಕ್ ತೆಗ್ಬಿಡ್ಚಿ ಬಿಡ್ಲ ಅಲ್ಲಿ ನಾತಿಗೆ ಪಾತಿರ್ಡು ಇಲ್ಲ ಇನ್ನತ್ತಿಗೆ ಪಾತಿರ್ ಮುಲ್ಪ ಏರ್ಲ ಇತ್ತಿರ್ಲೆತ್ತನ ಪಾತಿರ್ವೇರು ಮಾತಾಡ ಗೀತ ಪಾತಿರ್ವಲು ಅಲ್ಲ ರಿಕ್ಷಾದ ಬಾರುಂಡ ಗೀತನ ಅಲ್ಲೇ ತಗೋಬಾರ್ದು ಅಲ್ಲ ಅಂಚೆನೆ ಗೀತ ವನಿತಾ ಚಾಂಡ ಅದಿಯೂಡು ಮಾನು ವನಿತಾ ಚಾಂಡ ಬಲೆ ನೀ ಬಲ್ಲ ದೊಂಕೆ ದೊಂಕಲಿಗೆ ಎಲ್ಲ ಗೀತ ಅದು ಏನ ಬಂಡಿ ಜನ ಅದು ಸಾಧಾರಣ ಆಗ್ತದೆ ಚಪ್ಪೆ ಹಾಪುಂಡ ಬೇಗ ಬಲೆ ಸೋಮ ಕಡೆ ಬನ್ನಿ ರಟ್ಟ ಬೇಡ ಅರೆಡ ಉದ್ದದ ಉಂಟು ಚಮಚ ಓಟ ಅಲ್ಲ ಕೈಲಿ ಪುಡಿಯ ಚಮಚ ಹೋಲುಂಡಿಯಾ ಈತ ಎನ್ನ ಗೆತ್ತು ಕೆಂಪುದ ಕೊರ್ಲೆ ಪಂಜವ ಕೆಂಪುದ ಕೊರ್ರೆ ಅದು ಪೂರ ಕೆಂಪೆ ಕೊಡ್ತವೆ ಅನ್ನ ಇದೀಗ ಮಾತ ಕೆಂಪೆ ಅವಡ ಮಾಲ್ದ ಕಲ್ಲರ್ ಚಪ್ಪೆದಾಯೆ ಸುಗರ್ ಇಜ್ಜಿ ಮಾರೆ ಅಂತ ಅಲ್ಲ ಸಕ್ಕರೆ ಕಾಲಿಗೆ ಸಕ್ಕರೆದಾರ ಬೈಜೇರು ಕಪ್ಪುದ ಕೊರ್ಲೆ ಗೀತಕ್ಕ ಅಂಚಾಂಡ ದೋಸೆ ತೆಲ್ಪೆ ಅವಡು ಹೆಂಗ್ ಕೋಪ ಬರ್ತದ ಯಾನ್ ಏರೆಲ್ಲ ಉಂಡೆ ದಾದ ಮಾಡ್ಬಾರ ಪುಣ್ಣಿನದ್ದು ಹೆಂಗ ಹೊತ್ತು ಓಡು ಪನ್ ಮುಡರ್ಚಿ ತಜಪ್ಪು ಶೋಭಾ ಕೆಂಪುದ ಎಡ್ಡೆ ರೈಸುಗೆ ಅಲ್ಲ ಕೆಂಪುದ ಬರ್ತೀನಿ ಯಾಕ್ಷಿತ್ತು ಅಕ್ಕ ವನಸಂಡ ಆಂಡಿಯ ವನಸು ಎಂಕ್ ಒಂದು ಇಂಚಿನ ತೌತೆಲ್ಲ ತಮ್ಮಿಕಲ್ಲ ಬಂದು ಬಂದು ಮದತ್ತು ಪೋಂದುಂದಿಯ ಹಿಂಗೆ ಒಟ್ಟಿಗೆ ಅಕ್ಷಿತ್ ಇನ್ನೊಂದು ಪೀಪಲ್ ಹೋಗಿದ್ದು ಲೈವ್ ಬರಂದೆ ಫುಲ್ ಹೊಚ್ಚೋಕೆ ನಾನು ಬ್ಲೂ ಕೊಡ್ತೆ ಅಕ್ಷಿತ್ ನಾನು ನಿಗಂಟಿಯಪ್ಪ ಎಂಕಲ್ ಬರ್ಪುರ ಬರ್ಚ ಕೆಂಪುದವು ದಾದನುಂಡು ಗುಲಾಬಿ दाय दादा दाल आती जायची मुराणी द्यायची दालाची ಮೀನು ಕೆಂಪುದ ದಾದ ಬಿಯರ್ ರೆಡ್ಡಿ ಪುಲ್ಲ ಹೆಂಗ್ ಕೊಂಜಿ ಕೆಂಪು ಕೊರ್ಲೆ ಪೊಂಜವೆ ಉಂತಲೇ ಕೊರ್ಕ ಟೆನ್ಷನ್ ಮನ್ಪರ್ಚಿ ಕೆಂಪತ್ತೆ ಕೊರ್ಕ ಪೆಟ್ರೋಲಾ ಇಜ್ಜೆ ಸೊಬ ಪೆಟ್ರೋಲ್ ಉಂಡಿಗೆ ಕೋರು ಸೊಬ ಗಾಡಿಗೆ ಈ ಪಂಜಿನ ತಮ್ಮರಾಣಿ ನಿಗಂಟು ಉಂಟೊಂದು ಅತ್ತಿಗೆ ಎಂಗೇಜ್ಮೆಂಟಾ ಪೊನ್ನುಗೇರ ಬರಗ ರಕ್ಷಿತ್ ಒಂದೇ ಬೇಗ ಬರುಡಿತ್ತು ನೆತ್ತೇರು ಕೊರ್ರು ಗೀತ ಕೊರ್ರು ನೆತ್ತೇರು ಕೆಂಪು ಕೊರ್ಲೆ ಅವೇ ನೆತ್ತೇರು ಪೆಟ್ರೋಲ್ ನೂಲು ಏತ್ಲಾ ಉಂಡು 5 ಪೈಸೆಗೂ ಪೈಸೆ ನಿಕಲ್ಲ ಅಲ್ಪ 5 ಪೈಸೆನಾ ಲೀಟರ್ಗೆ 3 ಅಪ್ಪದೇವಾಲ ಎಡೆ ಪೆಟ್ರೋಲ್ ಪಾತಂದು ಪೋರೆಜ್ಜಿ ಪೆಟ್ರೋಲ್ ಮೂಲ ಏತ್ಲಾ ಉಂಡು ಬನ್ನಾಗ ಒಂಜಿ 10 ಲೀಟರ್ ಕಲ್ನೆ ಕೊಡ್ಚು 5 ಲೀಟರ್ ಕಲ್ನೆ ಮುಲ್ ಮಾರ್ಗ ಸೋಬಕ ಗೀತಕ್ಕ ನೀರು ದೋಸೆ ಕೊಡ್ಚಿ ಪುಂಡಿ ಅವು ಗಟ್ಟಿ ಕಡೆ ಹೊಡೋದು
ಸೋಬಕ್ಕ ಮುಚ್ಚಿಲೆ ಯಾವ ಪುಂಡಿ ಯಾವಾಗ ಕೆಂಪು ಆ, ಕೆಂಪು ದಾದ ಬೇರು ಪ್ರಕಾಶ ಎಂ ಪ್ರಕಾಶ ಹಾಯ್ ತಾಂಟ್ರೆ ಬಾ ತಾಂಟು ತಾಂಟು ಅಂತು ಮೂಲು ನೀರು ಪೀರಿಯಡ್ತಾರೆ ಅಂಚನ ಪೆಟ್ರೋಲೇ ಬರಲಿ ನೀರು ಬರಚ್ಚಿ ವನಿತಾ ನೀರಿಗೆ ರೇಟ್ ಜಾಸ್ತಿಗೆ ಪೆಟ್ರೋಲ್ ಕೈವಯಸ್ಸಿಗೆ ಇದು 1 ಲೀಟರ್ ಪೆಟ್ರೋಲ್ ಕಂತಿಲ್ಲ ಅವೇನೇ ಬರಲಿ ದಾಲ ಅಪ್ಪಜಿ ಅವಳು ಗೀತ ಕತ್ತುಕೊಂಡು ಹಾಲು ಗಟ್ಟಿ ಮಂತಲ್ಗೆ ಬಂದಾನು ಎಂಚಯ ಗೀತ ಗಟ್ಟಿ ಮಂತೀನಿ ಪೆಟ್ರೋಲು ಗುಪ್ಪುನ ನೀರಿಗೆ ಗುಪ್ಪು ಜಾ ಗಂಗಾಧರ್ ಊಟ ಆಯ್ತಾ ನಿಂದು? ಹಾಂ ಊಟ ಆಯ್ತು ನಂದು. ವನಿತದಾದ ಸ್ಪೆಷಲು ಎಂಕು ಒಂಜಿ ಎಲ್ಲೋ ಕಲರ್ ಕೊರ್ಲೆ ಓ ನಿಕ್ ಮಂಜಲ್ ಇಷ್ಟದ ಅರೆ ಕೆಂಪು ನಿಕ್ ಮಂಜಾಲ್ ನಮಸ್ತೆ ಅಕ್ಕ ನಮಸ್ತೆ ಅಕ್ಕೋ ನಮಸ್ತೆ ಮೀನು ಬಂಜಿದಿ ಎಲಿ ಬಲ್ತೊಂದು ಉಂಡು ಮಾರ್ರೆ ಬಡ ಹಾಕೊಂಡು ಒಂಜಿ ಕೆಲಸ ಅನ್ಪ್ಲೆ ರಪ್ಪ ಸಂಕ ಮಸನದಿಲೆ ಎಲಿ ತಿನ್ನಾಡು ಬಾಯಿಗೆ ಕೆರೆದು ನೀರು ಬಾಯಿ ಬಿಡುಚಿ ಇದ್ರೆ ಬರ್ತದ ಜಪ್ಪರ ಹಾಪುಜಿ ಬೇರೆ ಮೂಗು ಸುಂದರ್ಥ ಪಾಡು ಗೀತ ತಲೆಗೆ ಕಪ್ಪದ ಪಾಡುವ ನಾ ಪಾಡು ಇಂಚ ಒರೆಸದ ನಿನ್ನ ಕುಜಲ್ ಬೋಲ್ದು ಪ್ರಾಯ ಆತರತ ಆ ಬೋಲ್ದು ಕುಜಲ್ ಬರ್ತದ ರಿಕ್ಷೆ ಬಿಡ್ಪತಾಯಿ ದಾ ಒಂದೇನು ಪಾಡು ಇಂಚ ಪಾಡು ಕುಜಲ್ ಕಪ್ಪ ಪೂರ ಶೋಕ್ ತೋಜು ಮೂರು ಜೈ ಬರ್ತಾರಾಗೆ ಸಂಕ ಮಸನ ಮೂರು ದಿಕ್ಕುಜಿ ಮಾರ್ರೆ ಪುಡ್ಜವೆ ಎಲಿಕ್ದಿವರೇ ಅಂಚಂಡ ಪೊಡಿಗೆ ಅప్పుడు ಮಾರ್ರೆ ಅತ್ತು ಯಾರು ಹೊರ ಬಂಡೆ ಗೌತಮಿ ಬೊರ್ಚಿ ನಮಗ ಟಾಪಿಕ್ ಬೊರ್ಚಿ ಬಂಡೆ ಆಯ್ಕೆ ನಾಚಿಕೆ ಅವಡು ಆಯ್ಕೆ ನಾಚಿಕೆ ಅಂಚಿನದ ಮಾನ ಮರ್ಯಾದೆ ಎತ್ತಿನ ಎತ್ತಾಯ ಗೌತು ಮಾನ ಮರ್ಯಾದೆ ಹುಡ್ತಿನ ಗೌತ್ ಎತ್ತಾಯ ಅಂಚನ ಪುಡಿಗೆ ಮಾರೆ ಬಡ ಅಪ್ಪುಲು ಅಕ್ಕ ಅಲ್ಲೇನು ಇದು ಐದು ಮಲ್ಪಿ ಇಜ್ಜಿನ ಯಾನ್ ಮಲ್ಪಗೆ ಓಕೆ ಯಾನ್ ಚೂರು ಪೋದು ಬರ್ಪ ತಿಗಲೆ ಯಾರು ಪರಬತ್ತು ಬಾರ ಸೊಬಕ ತುಳಿ ಮನಸ್ಸು ಮಲ್ಪಿ ಬಿಡಿ ಒಂಜಿ ಮಾತ್ರ ಹೋಗುತ್ತ ನೈಸಿಪ್ಪು ಬೇನೆ ಪೂಪುನೈಟು ಓ ಓ ದೇವರ ಒನ್ನದು ಮಲ್ಪು ಬಲೆ ಈರೆಂಗ್ ಆರ್ನಂಗಾಲು ಎಂಗತ್ತಲ್ ಒನ್ನ ಸೋಡೆ ಮಲ್ಪಿನಿ 7 ಗಂಟೆ ಆಯ್ನಿ ಬಂಜಿಗ್ ಪಾಡುಡತ ಅಲ್ಲಿಗಂತೂ ನಿಮ್ದು ಪ್ರಾಬ್ಲಮ್ ಲೈವ್ ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಸ್ವಾಡಿ ದೆತ್ತನು ಜಾನ್ ಇರ್ಬೇಕ ಮುಳ್ಳುದ ಮುದ್ದೆ ಐಕ್ ದೆತ್ತನು ಜಾನ್ ಸ್ವಾಡಿ ಬಾಡೆಲ್ಲ ಗೊತ್ತು ಬಲೆ ಚಾಪರ್ಕ ನಾಟಕವು ಸೊಬಕ ಅರೆಗೆ ಗೆಬ್ಬುಗುದಿಲ್ಲ ಪ್ಲೀಸ್ ಬಲ ಗೆಬ್ಬುಗು ದೀಪಿನಲ್ಲಿ ಬರಡು ಬಲಯ ದೀಪೆತ್ತೆ ಪೆದಂ ದೀಪೆ ಗೆಬ್ಬುಗುದಿಲ್ಲ ಚಾಕು ಮಸಾಲ ದೋಸೆ ಉಂಡ ಅಲ್ಲ ಮುಗೀತ ಕನಪ ವನಿತಾ ಬಲೆ ಚಾಪರ್ಕ ನಾಟಕ
ಓಲೇರು ಪೊಂಜು ಸ್ವಾತಿ ಓ ಸ್ವಾತಿ ಅತ್ತೆ ಸ್ವಾಡಿ ಮಲ್ಪೆ ಬಲೆ ನೆಕ್ಸ್ಟ್ ಟೈಮ್ ಮಲ್ಪಿ ಆ ತೂರ ಸ್ವಾಮ ಗೆಬ್ಬುದೇರ ದೀಲ ಪೋದ ಅಲ್ಲ ಮುಸುಂಟುಗು ಕೂಲಿ ತಲ್ತು ಬಾಲ ಈ ಎಲ್ಲ ಕೂಲಿ ತಲ್ಪನ ಆತ ನೆಕ್ಸ್ಟ್ ಕಡೆಗೆ ಏನಲ್ಲ ಕೂಲಿ ಪಲ್ಪಡ ಏನ ಗೀತನ ನಾಗರಾಜು ಹಾಯ್ ಊಟ ಆಯ್ತಾ ಊಟ ಆಯ್ತು ನಂದು ಓಕೆ ಟಿ ಟಾಟಾ ಹೊರಗೆಬ್ಬುಗುದಿಲ್ಲ ಬೊಕ್ಕ ಯಾನು ಒಲ್ಲೆ ಗನ್ನುಂಟು ಈ ಹಾಲು ಗೆಬ್ಬುದಿ ನಿನ್ನ ದೀಪಿನ ತುಂಬು ನಿನ್ನ ಗನ್ನ ನಾನು ಪೋದು ದಿಕ್ಕಲ್ಲಿ ಬಾಡ ಉಂಡಾಯ್ತು ನಿನ್ನ ಗನ್ನ ನೀ ಸರ್ತಿ ಅನ್ ಪೊಲ್ತು ಪಾಡ್ದಿ ಜಿ ಉಪ್ಪೆರದಿ ಯಾನು ಪೂರ ಬಲೆ ದೋಸೆ ಉಂಡು ಬಲೆ ದಾದ ಕಜಿಪು ತೌತೆಲ್ಲ ಲತ್ತ ಮಿತ್ತಲೆ ಆ್ಯಕ್ಚುಲಿ ಕಾಪು ಸತ್ತೆ ಇತ್ತು ಕಜಿಪು ಕೇಂದ್ರ ಜಾಗ್ರತೆ ಆ ಕಜಿಪು ತಿನ್ಪಿರಿ ಅದು ಇರ್ನಗನ್ನು ಒಟ್ರಾಸಿ ಯೂಸ್ ಮಲ್ಪೊಚ್ಚಿ ಅಂದ್ಯ ಗೀತ ಒಟ್ರಾಸಿ ಯೂಸ್ ಬಂತ ನಿಕ್ಕಿಂಚಿಗನ್ನು ಸೋಮ ಪಟ್ಟತ್ತು ನಾನತ್ತು ಯಕ್ಷಿತ್ತು ಬೇಜಾರು ಮಲ್ಪೊಚ್ಚಿ ಗಮ್ಮಲುಂಟು ಆಯ ಬರೀ ಯಾಕಂಡು ಮಂಡಲ ಬತ್ತದು ಏರ್ಲ ಮನೆಗೆ ಪಚ್ಚಿ ಯಾನಂತೆ ಪೂಜಿ ಬಿಡ್ದು ಬಂದು ಟ್ರು ಟ್ರು ಬಂದು ಹೋಯ್ ಅವು ಗರ್ನಾಲ ನಿನ್ನ ಗರ್ನಾಲಕ್ಕೆ ತೂಬಾರ್ರೆ ಗರ್ನಾಲ ಬಂದಾಗ ಮಾತ್ರ ದಕ್ಕಿ ಹೋಯ್ತದು ಮದ್ಮೆಂಡ ಅಂಚ ಬಂಡ ಅಲ್ಲಿ ದಾದಯ್ಯ ಮದ್ಮೆಂಡ ದಾದಯ್ಯ ಗೀತ ಓಲು ವನಿತಾ ಎಂಕ್ ದಾಯ ಬೇಜಾರು ದಾದ ನಮಸ್ತೆ ಅಭಿಸುವರ್ಣ ನಮಸ್ತೆ ಕರ್ಮ ನಿನ್ನ ಮಂಟೆ ನಿನ್ನ ಗರ್ನಲ್ಲ ಪೂರ ಪೊತ್ತದ ವಾಟ್ರಂಡಿತ್ತೆ ಬಾರಿ ಗರ್ನಾಲ್ ತೂತಿನಾಲ್ ಏತ ತೂತ ಈ ಗರ್ನಾಲ್ ನಿನ್ನದು ಮಸ್ತ್ ಯಾನ್ ತೂತೆ ಏರಿಗೆ ಮದುವೆ ದಾದನ ವನಿತ ಬಣ್ಣಿ ಏನತ್ತು ಅಭಿ ಬಾರಿ ಅಪೂರ್ಪ ಓಲ್ ಬೇಲೆತ್ತೆ ಮಿತ್ತು ತೂಲೆ ಕಮೆಂಟ್ಸ್ ಕಿದರೆ ಎಂಕದಾಯ ಬೇಜಾರ ಅಂಡವಿ ಬಕದಾದ ಮದುವೆ ಉಂಡಿಗೆ ಟೈಮ್ ಬಂದಾಗ ಮಾತ್ರ ದಕ್ಕಿ ತಾತೆ ಬಕದಾದ ಗರ್ನಾಲುಂಡು ಉಂಡು ಯಾಕ್ಸಿದ್ದು ಬೇಜಾರ ಮಲ್ಪಡ್ಚಿ ಇದನ್ನ ಗನ್ನ ಒಟ್ರಾಸಿ ಯೂಸ್ ಮಲ್ಪಡ್ಚಿ ಆಡ ಮಲ್ಲಗರ್ನಾಲ್ ಬಿಡು ನಿನ್ನ ಮಲ್ಲಗರ್ಲ ಓಡೆ ಮುಟ್ಟಕ್ಕೆ ಉಂಡು ಸೌಂಡು ಗನ್ನು ಗನ್ನು ಪೂ ಮೀಶದ ಅವು ಕ್ವಾಲಿಟಿ ఇప్పుడు ಕ್ವಾಲಿಟಿ ಆಲೈತೆ ತಿನ್ಪಲತ ವನಿತಾಗ ಮದುವೆನಾ ಅನ್ನ ಮಾತ ಬಲೆ ಪೂರ ಇತ್ತ ಪೂಜಿ ಡೈರೆಕ್ಟ್ ಮದುವೆನಿ ಇರೇಗ ಅತ್ತು ಯಕ್ಷಿತ್ಗೆ ಪನ್ನಿ ಗರ್ನಲುಂಡ ಪಂಡ ಗರ್ನಲ್ ಬೋಡ ಮದುವೆಗೆ ಬರಲಿ ಮದುವೆ ಬತ್ತಿಜಿನ ಮಲ್ಲೆಜ್ಜಿ ಅಂದಾರ ಹಿಂಗು ರೈಕ್ ಏತು ಮದುವೆ ಹಿಂಗೆ ಒಂಜೆ ಮದುವೆ ಕಾತು ಜಕ ಮದುವೆ ಆತಿಜಿ ಬಂಡ ಇತ್ತ ಜನ ಬರ್ಬೇಕು ಮುರಣಿ ಇತ್ತೇರು ಸತೀಸದ ಇತ್ತೇರಿಗೆ ಆತು ಮಾರೆ ಗೀತಗ ಆಪುಜಿ ಕೊಂಚಿ ಪೊನ್ನು ಬೋಡು ಉಂಡ ನಿಕ್ಕದಯ ಪೊನ್ನು ಈ ಕಾನತ ಬೋಡಿಪುನು ಈದಾನೆ ಪೊನ್ನುಗೇನು ಯಾನವ ಕಂಟ್ರೆ ಕುಟ್ಟಿಲಿಗೆ ಬಾರಿ ಗನ್ನದ ನೆನಪಾಪು ಗೀತ ಯಾನತ್ತು ಗೀತದ ಗನ್ನುಂಡಿಗೆ ಗರ್ನಾಲುಂಡಿಗೆ ಬೆಡಿ ಉಂಡಿಗೆ ಅಲ್ಡ ಯಾಮಂಡ ನಿನ್ನ ಗರ್ನಾಲನ್ನು ಪೋಲ್ತು ದಿಕ್ಕೇ ದೀಪ ಅಂದು ನಮಕ್ ನಿಂಗರ ತಿಕ್ಕದ ಯಾವ ಅಜ್ಜಿ ಬಿಜ್ಜಿ ಗರ್ನಾಲ್ದ ಸುಮ್ಮನೆ ಗೀತಾಗ ನೆನಪಾಪಿನ ಭಾರಿ ನೆನಪಾಪಿನಲ್ಲ ಗೀತಾಗ ಭಾರಿ ಸರಳ ಕನ್ನಡ ಅಲ್ಲ ಇರೇಗಾವೆ ಆನು ಬರ್ಚಿ ಬೊಡಿಂಡು ಪೊಣ್ಣು ಬೋಡ ನಿಕ್ಲನ ಕಣ್ಣನ್ನ ಕಣ್ಣು ಪರತ್ತ ಆತುಜಾ ಗೀತಡಕ್ಕೆ ಎಲ್ಲ ಎಂಟಕೇನಚ್ಚಿ ಯಾನಿಜ್ಜಿ ನಾನವನಲ್ಲ ಗೀತ ಮಾತ್ರ ಅಂದು ಅಭಿ ವನ್ನು
ఇవి ಬಕೆಂಚಿನ ಪಾತಿರ್ತೀನಿ ಅಜ್ಜನ ಕರ್ಮ ಮಾಲುಂಡ ಗೀತನ ಕಣ್ಣು ಪೊಸತ್ಗೆ ಅಲ್ಲ ಪೊಸತ್ ಕಣ್ಣಿಗೆ ಅవి ఏది ఓవు అవి నజ్జియా అవి ట్రోల్స్ అడ్డ ఉప్పడు ఉప్పడుతూ కదా నాలుగు ఆజీ గంటకు ఉప్పది ಸುವರ್ಣ ಬ್ರೋ ಅಭಿ ಸುವರ್ಣ ಆ ರೋಲ್ ಇತ್ತೇರು ಮಾರ್ರೆ ಆ ರೈಡ್ ಇನ್ನ ಪೂರ ಬತ್ತರ ತೂಪೇರು ಉಂಟು ನಾನು ಅವರ ಪತ್ತೇರು ನಾನು ವನಿತೆಯಪ್ಪ ಊರಿಗೂ ಗನ್ವರ ತಾಂಡಲ ಬುಲೆಟ್ ಬಾರಿ ಸ್ಪೀಡ್ ಇಪ್ಪು ಪಲ್ಲೆ ಆ ಡೈರೆಕ್ಟ್ ಬಂಡೆ ಯಾನತ್ತು ನಿನ್ನ ಕನ್ನತ್ತ ಯಾನಿಜ್ಜಿ ಪೂರ ಗೀತ ಬಂಡಿ ನವೇ ಆಳು ಗನ್ನುಂಡಿಗೆಲ್ಡ ಬಿಸ್ತಲುಂಡಿಗೆ ಪೂರಲುಂಡಿಗೆಲ್ಡ ತೂಡು ಬರ್ಪೆ ದಾದ ಗನ್ನನ ಗೀತಕ್ಕನ ಮೀಸೋದ ಗನ್ನು ಹಿರಿಯಪ್ಪ ರಂಜು ಅಮೀನ್ ವಾ ಅತ್ತು ಈ ಬಣ್ಣಿನಿ ಅಜ್ಜಿ ಪಲ್ಲೆ ತೂಲೆ ಯಾನತ್ತು ಗೀತ ಬಣ್ಣಿದ ಅಲ್ಲ ಗನ್ನುಂಡಿಗೆ ಮಲ್ಲ ಗನ್ನುಂಡಿಗೆ ಬೆರಿ ಬೆರಿಪ್ಪಡು ಬೆರಿ ಸರ್ತಿ ನಿನ್ನ ಅಜ್ಜಿ ಬರ್ತ ಮಾಡುವೇರು ಬೆರಿಗೆ ಪೂರ ನೆಕ್ಸ್ಟ್ ಮಂತ್ 1 ವೀಕ್ ಪರಿಹಾರ ಎನ್ನುಡು ಐಕ್ ಬತ್ತು ಪೋಯಿ ಬಂದು ಪರಿಹಾರ ಎಣ್ಣೆಗೆ ಬತ್ತು ಪೋಪನ್ಗೆ ಎಂಗ್ಲಿಗೆ ಸೆಂಟ್ ಕನಲೆ ಬಕ ಎಂಗ್ ಸೆಂಟ್ ಚಾಕ್ಲೇಟ್ ಬಕ ಕ್ರೀಮು ಶ್ಯಾಂಪು ಪ್ಯಾರಾಲಾಲಿ ಪೂರ ಕನಲೆ ಗೀತ ಕೊರಚಿ ಸರಿ ಬರಲಿ ಗನ್ನಡ್ ನಿಕ್ಲೆಗ್ ಬ್ಯಾನ್ ಹ್ಯಾಂಡಲ ನಿಕ್ಲೆಗ್ ಅರ್ದು ಬಿಡ್ಪುಜಿ ನಾನಲ್ಲ ಮರಲ ಅಜ್ಜಿಗೆ ಅಡರ್ದು ನೈಕ್ ಹಾಲು ವನಿತ ತೆತ್ತಿ ಟಾಪಿಕ್ ಈಗ ಅನ್ನ ನೀ ಸರ್ದಿ ಪೊಲ್ತು ಪಾಡಿಜಿ ಅನುಪ್ಪೆರ ಅಂದು ಎಂಕ್ ಮಸ್ತ್ ಕೊನಲೆ ಬೊಕ ಎಂಚ ಉಳ್ಳಾರು ಪೂರ ಮಾತ ಸೌಖ್ಯ ಉಳ್ಳೇರು ಅಜ್ಜಿ ಬೇಲೆ ಬೊಬ್ಬೆ ನಿಖುಲು ಮೀ ಪೂಜಾರ ಸೆಂಟ್ದಾಯಿ ಸಾಬೂನ್ ಪಾಡ್ರೆ ಸೋಕು ದೆಕ್ಕಲೆ ಹೆಂಗ್ ಬೋಡು ಹೆಂಗ್ ಪಾರಿಂದ ಬೋಡಿ ಸರ್ತಿ ಸಾಬೂನ್ ಹೆಂಚಾಪುನ್ ತುಕ ಪರಿಬಕ್ಕ ಸರಿ ಇಜ್ಜಿನ ಪರ್ದು ದಾದ ಪ್ರಯೋಜನ 4 ಜನಕ್ಕೆ ಗೊತ್ತಾವಚ್ಚ ವನಿತ ಅಂದೆ ಎಂಗಲ್ ಕೂಡ ಇಲ್ಲಿ ಸಿಟ್ಟಿಂಗೆ ಅಭಿ ಇಲ್ಲಿ ಸಿಟ್ಟು ಆವಂದ ಸಾಬೂನು ಓಪನ್ಲ ಕಮ್ಮೆನೆ ಹೆಜ್ಜೆ ಎತ್ತೆ ದುಮ್ಮದಲಕ್ಕ ಎಡ್ಡೆ ಸಾಬ್ತಾವು ಚಿಕ್ಕಿ ಬುರ್ಬೆ ಬಿರಿಬ್ರ ಪರಡು ನಲಿಗೋಡು ಐದು ಕೋರ್ದು ಕಳಿಸ್ಬಿಟ್ಟಾರ ಅಮ್ಮ ಈಗ ಸಾಬೋಡತ ಸರಿ ಬರಲಿ ಪಜ್ಜು ನೈಟ್ ಡ್ಯೂಟಿ ಹೋಗ್ತೀನಿ ಅಂದು ನೈಟ್ ಓಪನ್ ಇದ್ದಾವೆ ನೈಟ್ ಬೇಲೆ ಪಗಲು ಬಜ್ಜಿ చెప్పి కానీ ఏది బయట ఫ్లైట్ ಜಾಸ್ತಿ ಕನ್ನರೆ ಇಜ್ಜಿ ಕನ್ನರೆ ಜಾಗಿಜ್ಜಿ ವನಿತ ಇದು ಒಂದು ಫ್ಲೈಟ್ ಫಸ್ಟ್ದ ಫ್ಲೈಟ್ ಅಂತ ಕಡಪುರ್ಲೆ ಕುಡಂಜಿ ಫ್ಲೈಟ್ ಇರ್ಬಾಲೆ ಸರಿ ಆಪು 2 ಫ್ಲೈಟ್ ಇರ್ಬಾಲೆ ಇತ್ತೆ ಚಾ ಅಂದು ಆಸೆ ಆಪುಂಡು ಓದೇವರೆ ಅಂದು
ಒಂತೆ ಕಣ್ಣಲ್ಲಿ ಓಯ್ಜಿನ ಒಂಜಿ ಮಾಡಿ ಬನ್ನಾಗ ಒಂದು ತೊಟ್ಟ ತಿರ್ತು ಪಾಡ್ಲೆ ಮುಲ್ಪ ಸುರತ್ ಕಲ್ದೆ ಯಾರು ಮುಂಚೆ ಬರ್ತವೆ ನಿದ್ರೆ ಬರ್ಪುಜಿ ಚಾ ಬರೋಡ್ಚಿ ಹಿಂಗ ಆಸೆ ಒಂದುಂಡು ಗೀತ ಚಾತ ದಾದನ ಬಾಜೆಲ ಹಾಪುಂಡು ಆಸೆ ಹಾಪುಂಡು ದಾದ ಮಾತ ಹಾಪುಂಡು ಅಜ್ಜಿ ಹೊಡ್ಪುನಾಗ ಅವಿ ಪೌಡರ್ ಶೋಭ ಓವಿಯ ಪೌಡರ್ ಶೋಭ ಓವು ಶೋಭ ಪೌಡ್ರ್ ನಿಕ್ ಹೆಂಗ್ ಕೊರ್ಲೆ ದಾದ ಚಾನ ಒಂತೆ ಕನಕ ವನಿತಾ ನಿಜ പേരുണ്ട് പേരുണ്ട് ಒಂಜಿ ಲಾಂಗ್ ದ ಪೌಡರ್ಗೆ ಲಾಂಗ್ ದ ಪೌಡ್ರು ಪಾಣ್ಸ ಒರಿತ ಮಾಲ್ ರೆಡಿ ಉಂಡಾ ಅವು ಇತ್ತೆ ಊರ್ದೆಲ್ಲ ತಿಕ್ಕೊಂಡು ಇತ್ತ ಮುಲ್ಪ ತಿಕ್ಕಿ ನಾವು ತಿಕ್ಕೊಂಡು ಅಲ್ತ ಜ್ಯೂಸ್ ಬರಲಿ ಜ್ಯೂಸ್ ಬರೋಡಿತ್ತೆ ಅವು ಲಾಂಗಿ ಓಲಾಂಗಿ ಉಂಡು ಬಲೆ ಉಂಡು ಬೆಲೆ ಉಂಡು ಬೆಲೆ ಉಂಡು ಬೆಲೆ ಉಂಡು ಬೆಲೆ ದೇವರೇ ಉಂಡು ಬೆಲೆ ಖಾಲಿ ಕಲಿ ಉಂಡಾ ಚಾಬೇರಿ ಅವಿಲ್ ಮಿಲ್ಕ್ ಗೀತ ಕಂತು ಕೊರ್ಪಾರ ಗೀತ ಇಂಕ ಅವಿಲ್ ಮಿಲ್ಕ್ ಕಂತು ಕೊರು ಉಂಡು ಪಾಂಡ್ಸ್ ಮೂಲೆದೆ ತೊನ್ಯ ಈ ಪಕ್ಕಡೆ ಫಾರಿನ್ ಪಾಂಡ್ಸ್ ಬಾಡಚ್ಚಿ ಗೀತ ನಿಕ್ಕದಾದ ಫಾರಿನ್ ಸೆಂಟವ ಗೀತ ಸೆಂಟವ ನಿಕ್ ಪಾಂಡ್ಸ್ ಅವ ಕ್ರೀಮ್ ಬೋಡ ಬೊಲ್ದಾರೆ ಒನ್ನಿದ್ದ ಬೊಲೆ ಗೀತಾಗ ಗೀತಾ ಗುಡ್ ನೈಟ್ ಬಾಯ್ ಕಲದಪ್ಪ ಉಳ್ಳೆ ಕೋಲದಲ್ಪ ಉಳ್ಳೆ ಓಕೆ ಓಕೆ ದಾದೇವಿ ಗಿಫ್ಟಾ ಈ ಪುಂಜು ದಾದೆ ಮಾರೆ ಶುಭರಾತ್ರಿ ಮೇಡಮ್ ಶುಭರಾತ್ರಿ ಗುಡ್ ನೈಟ್ ಬನಿತಾ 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 ಪಾಂಡ್ ಸತಿ ಹೋಗ್ರಿ ಓಡೆ ಪಾಡ್ರೆ ನಿನ್ನ ಮೋನೆ ಪಾಡ್ರೆ ಬೆತೆ ಓಡೆ ಪಾಡ್ವೈ ಕಪ್ಪು ಸುಟ್ಟು ಪಾಡು ಮೋನೆ ಕಪ್ಪುಂಡ ಪಾಡು ಸಾರಿ ಬೊಲ್ದಾಲ ತೂದುಂಡತ್ತ ಪೂರ ಪಿರೋಡೆ ಬರೋಡು ಈ ಓಲ್ ಮಾತ ಪಾಡುವ ಕ್ರೀಮ್ ನಿಜವಾದ್ಲ ಪುದರ್ ಬನಿಗೆ ಯಾನ್ ತೂಪೆ ತೂವಡೆ ವಾ ನೆಟ್ಟು ಪಾಡುವ ಒಂದು ಕಲ್ಲಲ್ಲಿ ಹಾಕೊಂಡು ಹೋಗಿ ನಾನೇ ಅಂದಂಚೆ ಬ್ಯಾನೆಗೆ ಹೆಂಗಪ್ಪಿ ಐಕೆ ಬೊಲ್ದ ಕ್ರೀಮ್ ಬನ್ನಿ ಹೆಂಗ್ ಕಲ್ನೆ ಮಾರ್ರೆ ವೈಟ್ ಪಾಯಿಂಟ್ ಉಂಡು ಈ ರೆಡ್ ಹ್ಯಾಂಡ್ ಕಂತಿನ ಶೋಭಾ ಮೊಲೆಗ ಗೀತಾ ಕಪ್ಪತ್ತ ಅಲ್ಲ ವೈಟ್ ಪಾಯಿಂಟ್ ಅವಿ ಪಾಡುವೆ ಈ ನಮೂನೆ ಆಯ್ನ ಮಂತು ದಾಯಿ ದೈವದೇವಿ ಪೋದತ್ತ ಈ ನಮೂನೆ ಅನ್ಯಾಯ ದಾದ ಅನ್ಯಾಯ ಮಂತೆ ಗೌತಮಿ ಯಾನ್ ಈತಕ್ಕೇನು ಗೌತಮಿ ಯಕ್ಷಿತ್ ದಾದ ಅನ್ಯಾಯ ಮಂದೆ ಹಿರೇಗ ಅನ್ಯಾಯ ಮಂದೆ ಮೋನೆಗೆ ಬೊಕ್ಕ ಡ್ಯಾಶ್ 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 ಮಾಡ್ದಳು ತಾಪುಜಿ ಬಂಡದ ರಂಜು ಅಲ್ಲೇ ಪಾಪ ಬೆಲೆಗೆ ದಾದನ ಒಂತೆ ಲೂಸ್ ತವಿಕೆ ನ್ಯಾಯ ಅನ್ಯಾಯ ಮಂದೆಂದು ಎಕ್ಸಿತ್ ಮೆಸೇಜ್ ಬಂದಾಗ ಬರ್ಪಲ್ಲ ಕೋಲದಲ್ಲಿ ಪೂಲೆ ಬನ್ನಕ್ಕೆ ಅಪ್ಪಗ ರಪ್ಪ ಜೀವಾಯಲ್ ಅತ್ತ ಯಾನ್ ಕೇಂದು ಒಂಜಿ ಆಲ್ ದಾದ ಅನ್ಯಾಯ ಮಂದಲು ಕುಡ್ಲಸುರು ಆಡು ಬೆರಿ ಬಲ ಬೆರಿ ಉಂಡು ಈ ಬಲ ಅಲ್ಲ ಅಲ್ಲಿ ಬೆಟ್ಟ ಒಂದು ನೊಂಜಿರ್ಪೋ
ಅಲ್ಲಿಗೆ ಬರಲಿ ದೇವರೇ ಮರ್ಲ ಪುರ್ಲ ದಾದನ ಅಥವಾ ದಾಯಿಗೆ ಯಕ್ಷಿತ್ನ ಪಿರೋಡೆ ಬೂದಿನ ಗೌತಮಿ ಆಯ ಬತ್ತದ ಒಂದು ಚೂರ್ಲ ಪಾತೆ ಇರ್ದಿಜೆ ಆಯ ಈತು ಸರ್ತಿ ಬತ್ತೆ ಗೌತಮಿನ ವಿಷಯದ ಇಜ್ಜೆ ಆಯ ದೈ ಪೂಜೆ ದಾಯಕ್ ಅಂಚಿತ್ತಿನಕಲ ಬಾಯಿಡು ಪುದಲ ಬೊರ್ಚಿ ಬಂಡದೆ ಪೂಜೆ ಆಯ್ಕೆ ಅಗತ್ಯ ಇಜ್ಜೆ ಅಂಚಿತ್ತಿನಕಲೇನು ಏನ್ ಗೌತಮಿಗೆ ಹೊರ ಬಂಡೆ ಆಯ್ನ ಸುದ್ದಿ ತೆಪ್ಪು ಚಾಯ್ ದಾದ ಅನ್ಯಾಯ ಮಂದಿದೆ ಓಲ ನಿಕ್ಲೇನ್ ಬತ್ತಲೆ ಇದೇನಾ ಇಲ್ಲಾಗ ಬೈದೇನಾ ಅಂಚಿತ್ತಿನ ದಾದ ಮಂದೆ ಕೂಡ ದೈವದ ದಯ ತುಬ್ಬುನಾಯನ ನಮ್ಮಲ ಪಪ್ಪಿನ ದೇವಿ ದೇವಡ ಕೇಳ್ರೆ ನಮ್ಮ ಎಡ್ಡಾಡು ಬಂದ ಆಯ್ತದ ಅಂಚಿನ ಅನ್ಯಾಯ ಅಂತ ಪೋತೆ ಬಂಡದು ಅವನ್ ಗೌತ ಬಂಡದೆ ಪಾಪ ಯಕ್ಷಿತ ಯಾನಿ ಬರ್ತದ ಅದನ್ನ ಬೆಚ್ಚಪ್ಪ ಅವೇನೇ ಇತ್ತೆಲ್ಲ ಬರ್ತದ ಆಯ ದೇವಿನ ಕೋಲಾಗ ಪೋತೆ ಬಂದ್ಬೆ ಆಯ್ ಬರ್ತದು ಆಯ್ ಈತ್ ಮತ್ತೆ ಅನ್ಯಾಯ ಅಂತದ್ದು ಕೋಲ ಪೋಪೆನ ಅಂದು ದೈವ ದೇವಿ ಪೋಪೆತ ಅವರ ಪಾತೆರ ಎಡ್ಡತ್ತು ಗೊತ್ತ ಭಾರಿ ಖುಷಿ ಆಪುಂಡು ಲೈವ್ ತೂನಾಗ ಅಂದೆ ಹರಿ ರೆಡ್ಡು ಜನದ ಜುಟ್ಟು ಪತ್ವೆ ಗನ್ನು ಪತ್ತು ಗನ್ನು ಪತ್ತಂಬಲ ಥ್ಯಾಂಕ್ಸ್ ಇರೇಗವೇ ಅವು ಪೂರ ಪನ್ನೆ ನಡಪುಜಿ ಅವು ಪೂರ ಇಚ್ಚಿನಲ್ಲ ಅವು ಪೂರ ಪನ್ನೆ ನಡಪುಜಿ ಗೊತ್ತಾನೆ ಏರಿ ಎಡ್ಡೆ ಏರ ಹಾಲು ಪಂಡದು ದೇವರೇ ಗೊತ್ತುಂಡು ಅವು ನನ್ನವರಿಗೆ ಹಾಕಲು ಸರ್ಟಿಫಿಕೇಟ್ ಕೊಡು ಪಂಡದು ಇಜ್ಜಿ ಗೀತಕ್ಕ ಎಂಕೆಲ್ಲ ಪುಂಡಿ ಪುಂಡಿ ಹತ್ತಿ ಎಂಕೆಲ್ಲ ಕಲ್ತಪ್ಪ ಅಲ್ಲೇನು ತಿಗಲದ ಕಟ್ಟ ಶಿವ ಹಲೋ ಹೆಲೋ ಹಲೋ ಹಲೋ ಯಾನು ನಾರ್ಮಲ್ ಅದು ಫ್ಯಾಕ್ಟ್ ಪನ್ನಿಕ ತಪ್ಪು ಗೌತಮಿ ತಪ್ಪು ಇತ್ತೆಲ್ಲ ಬರೋದಿಲ್ಲ ಆಯೇ ನಿನ್ನ ಸುದ್ದಿದೆ ಪೂಜೆ ಅರ್ಥಾಟ ನಮ್ಮ ಏರ್ ನಮ್ಮ ಸುದ್ದಿ ಹಾಕಲು ವಿಷಯ ಪಾತೆರ್ನ ತಪ್ಪು ಒಂಜಿನ ಇತ್ತ ಏರ್ಲ ಪಾತಿದೆ ಆಯ ಬತ್ತದ ದೇವಸ್ಥಾನ ಕೋಲಡುಲ್ಲೆ ಬನ್ನಗ ಪಾರು ಬತ್ತದ ಪಂಡತ ಮಾರ ಒಂಜಿ ಆಯ್ ದೇವ ಅನ್ನೆ ದಾದ ಅನ್ನೇ ಮಂತದಿಂದ ಅವಡೆ ಎಂಕಿ ಈತು ವಿಷಯ ಬರ್ಚಿ ಎಂಕ ಆಯ್ ಅನ್ನೇ ಕೆಲವು ಅನ್ನೇ ಮಂತಿನಾಗ ಲೈವ್ ಬರ್ತದೆ ಸೈತ್ ಪೋತಾರೆ ಗೊತ್ತುಜಿ ಯಾಕೆ ದಾದ ಬರ್ತಾಳೆ ಎಂಕ ಅಗತ್ಯನೇ ಇಜ್ಜಿ ಅಂಡ್ ಆಯ ದಾದ ಅನ್ನೇ ಮಂದಿ ವೈಪರೆ ಬರ್ತೇನೆ ಏರೇನಾಂಡಲ್ಲ ಎಲ್ಲಪ್ಪೆ ಕೊರ್ನ ಕಲ್ತಪ್ಪ ಅವು ಸೋಬಾಗ ಮಾತ್ರ ದೇವರಂದು ಜಾಸ್ತಿ ಜನಕ್ಕಲ್ನ ಉಪದ್ರ ಉಂಡು ಅಂದು ಮಾರ ರಜನಲ್ಲ ದೇವದ ರಜನಲ್ಲ ಗೀತಕ್ಕ ವರ್ಷಗೂ ವರ ಗ್ಯಾಂಗ್ ಪಾಯಿಂಟ್ ಕೊರೊಂದು ಇಜ್ಜಿಂದ ಕರ್ಬ ಬತ್ತುಂಡು ಅಂಚನ ಅಂದಂದು ತಿಗಲೇಡು ಕಟ್ಟು ಅಲ್ಪ ಅವ ಬರಿಟು ಪೊಂಜೋ ಬೊಕ್ಕ ಸಮಾಚಾರ ಬರೋಡಿ ಇನ್ನ ವನಿತಾ ವನಸಕ್ಕೆ ಪೋಯಿನಾ ನಿಂಬಲೆಗೆ ಯಕ್ಷಿತ್ರ ದಾದ ಅಗತ್ಯ ಆತ ಯಕ್ಷಿತ್ನ ಅಗತ್ಯ ಇಜ್ಜಿನ ಆಯನ ವಿಷಯ ಪಾತೆರ್ನ ಬಿಡುಡತ ಬೊರ್ಚತ್ತ ಯಕ್ಷಿತ್ನ ವಿಷಯ ಆಯನೇ ಗೆನ್ ಪೂಜೆ ನಮ್ಮದಾಯೇ ಪಾತೆರಳು ಅಂತಕ್ಕ ದೋಸೆ ಕಾಯಿ ಕಾಯಿಜ ಈತ ದೋಸೆ ಬೈತಂದಿಲ್ಲದ ಗೀತಾ ಸ್ವಲ್ಪ ತಿಗಲ್ದ ಕಟ್ಟ ಅಯ್ಯೋ ದೇವ ಸೋಬಕ್ಕ ದಮ್ಮಯ್ಯ ಅಜ್ಜಿ ಬದು ಪಾತೆಗೆ ಹೋಗ್ಬಿಡೈಕ್ ಉಂಡು ಬಲೆ ಬೋಡ ನನ್ನ ಸುದ್ದಿ ಎಂಚ ನಮ ಒಂಜೆಟು ಉಂತವನು ಬುಡ್ಬುಜಿ ಬುಡಾಯ ದೋಸೆಗೆ ಮುಕ್ಕಾಯಿರದಾದೊಂದು ಚಟ್ನಿ ಒಗರ್ನೆ ಪಾಡ್ದಿನ ಚಟ್ನಿ ಉಂಡು ಒಂಜಿ ಪಾಡುನಿ ಪೋಪುನಿ ಮೀನುಂಡು ಬಲೆ ಎಡ್ಡೆ ಅಪ್ಪೆ ಅಮ್ಮಗ ಪುಟ್ಟಿನ ಅಂಡ ಅಂಚ ಪಾತೆರ್ದೈ ಆಯ್ತು ಆದ ಪಾತೆರ್ದೆ ಗೌತಮಿ ಇಂಕ ಸರಿಯಾ ಪೂಜಿ ಸತ್ಯ
ಬಾಯಿ ಮುಚ್ಚಿದ್ದು ಕುಲ್ಲು ಖಂಡಿತ ಗನ್ನ ಬಿಡ್ಪವೆ ದಕ್ಕಿಡಿ ಏತ್ ಬಕ ಅವೇನೆ ಪಾತೆ ನಿಂಗೆ ಮಂಡ ದಾದಿ ಗೌತಮಿ ಆಯ್ನೆ ಪನ್ಪುನಿ ಅಂದ್ ಅವೇನಿ ಪಂಡದ ಬಾಯಿಡಗ್ಗಿ ನಿಂಗೆ ಮಂಡ വെച്ചാപ്പുണ്ടാവും ಏರಿಗೆ ನೆರ್ಪಿನಿ ಅವೇ ಗೌತಮಿ ಆಯ ಸುದ್ದಿ ಇಜ್ಜಿ ಮಾರ್ರೆ ಯಾಕ್ಷಿತ್ ಬತ್ತ ಪಾತೇರಿ ಪೋಯ್ ಕೋಡಲ್ಲ ಬಿಡು ಮಲ್ಲ ಬೇತೀನಿ ಯಾರು ಎಕರಿಂಚಿ ಬರೋದಿಲ್ಲ ಬತ್ತಿನೇ ದಿಂಚಿ ಬರೋದಿಲ್ಲ ಪಾತೆರಚು ಬುಡ್ಲ ಅಂದ್ ಎಡ್ಡೆಡೆ ಪಾತೆಲ್ಲ ಎಂಗ್ಳು ಎಡ್ಡೆಡೆ ಪಾತೆರುವ ಬಣ್ಣಗ ಅಲ್ಲ ಬೇತೀನಿ ಯಾನ್ ಸಪೋರ್ಟ್ ಮನ್ಪೆ ಮೊಲ್ಲ ಒರ್ತಿ ಸಪೋರ್ಟ್ ಎಂಕ ಆಪುಜಿ ಗೊತ್ತಂಡೆ ಎಂಕ್ 10 ಜನ ಬರೋಡು ಮೂಲ ಒರ್ತಿ ಹೋದ ಅನ್ಸಬ್ಸ್ಕ್ರೈಬ್ ಅಂದನಲ್ಲ ಇಂಕ ಅಗತ್ತೇನೆ ಇಜ್ಜಿ ಎಂಕಿ ಜನ ಇನಿ ಒಂಜಿ ಬೋಡೆ ಎಲ್ಲ ರಡ್ಡು ಬರೋದು ಅಲ್ಲಿಗೆ ಪೆಟ್ಟು ಕಮ್ಮಿ ಅಂಚ ಪಾಪ ಬೇಜಾರು ಮಲ್ಪೊಚ್ಚಿ ಅಂದು ದೆತ್ತದಕ್ಕೆ ಜೈ ಬಕೆಂಚಿನ ಯಾನೇ ಐಟ್ ಬಂತೆ ಪಾಡಂಚಿ ಐಡಿಯಾ ಬಂತೀನಿ ನನ್ನ ಬರ್ಪನೆ ಬಿಡ್ಚಿ ದಾದ ಉಂಡ ಹೊರಸು ಬಕೆಂಚಿನ ತಮ್ಮಸೆ ತೆಂಗಲ್ ಪಾತಿರೋದು ಜನ ಮೊಲ್ಲ ನಡುಟು ಬರ್ತದು ಅಡಿಗೆ ಟಾಪಿಕ್ ತಿರ್ಗವನು ದಾಲ ಪಾತಿರ್ಜೆ ಮಾರೆ ಅನ್ನೇ ಮಂತೆ ಅಪಗಾರ ಸಂಬಂಧದ ಅದು ಕೂಡ ಅಲ್ಲ ಒಲ್ಲ ಕಣ್ಣು ಬರ್ದಲ್ಲ ಅವು ಮಂತಂದಿಲ್ಲಲ್ಲ ದಾದನ ದಾಲ ಉಂಡ ಅನ್ನಿಸಿದು ಕೊಡಿರಿ ಚಪ್ಪಾಳೆ ಅಕ್ಕ ದಾದ ಅಡ್ಡು ದಾಲ ಆತಿಜೆ ಕೆಲವು ಅಡ್ಡು ಪಾತಿರ್ದು ಮಾರೆ ಪಾತಿರ್ಚಿ ಬಂಡಲ ಅಪ್ಪೆ ಅಮ್ಮೆ ಬಂಡಲ ಆಯ್ಗು ಬೇಜರ ಆಯ್ಗು 2 ಜನಲ ಇಜ್ಜಿ ಅಂದು ಪಂಪಿನ ಬಿಯಂಡು ಓಡೆ ದಕ್ಕಿಯಾರು ದೆತ್ತ ಅಂಚು ದಕ್ಕದ ಪೆಜರ ಬಬ್ಬರ ಅಭಿ ಓ ವನಿತಾ ఆయన మెసేజ్ ಬಂದಾಗ ಜೀವ ಆಪಲ್ ಅಂದು ಕಾಂಡ ಓಪನ್ ಉಂಡ ಅವ್ಳು ಕಾಂಡ ಇಜ್ಜಿಮ್ಮ పోయారు బక్క పుల్లడు బరుడు గ్యారు ఆయన మెసేజ్ ಬಂದಾಗ ಜೀವ ಆಪಲ್ ಗುಂಡಿಗೆ ದಕ್ಕ್ಯಾರು ದಕ್ಕಿನೇ ಒರೀಲ ಇಜ್ಜೆ ಪೂರ ಜೆತ್ತೇರು ಬಾಯ್ ಗುಡ್ ನೈಟ್ ಇಲ್ಲ ಅದಾಗ ಅಲ್ಪ ನಾಡು ಓಲ ಒಂದು ನಾಡೋದು ಬಪ್ಪರ ಗೀತ ಬಪ್ಪಾರಿತ ನಾಡೋದು ಅಡಿಕಾಯಲೆ ಗುಂಡು ಗೀತ ಅಡಿಕಾಯದ ಬರ್ಪಲ್ಗೆ ಅಲ್ಲ ಬಡ ಬುದ್ಧಿ ನಮಸ್ತೆ ಇಜ್ಜಿ ಉಲ್ಲೇರು ಗುಡ್ ನೈಟ್ ಅಣ್ಣ ನೆಟ್ವರ್ಕ್ ಪಡುಬಿದ್ರಿ ಇಜ್ಜಿ ಉಳ್ಳೇರಿ ಗುಡ್ ನೈಟ್ ಸಣ್ಣ ಆತಿಜ್ಜಿ ಸಣ್ಣ ಆವಾಡು ಬಕ್ಕದೆಪ್ಪು ಒನಸ್ ಮಲ್ಪಿ ಕೊಲೆ ಓ ಬಲ್ಲೆ ಗ್ರೈಂಡರ್ ಪಾಡುಡ ಬೇಗ ಸಣ್ಣ ಆಪುಜಿ ಮಿಕ್ಸಿಡ್ ಪಾಡು 7 ಏನಿಗೆ ಗಂಟೆ 10 ಆಂಡು ದಾದಾ ಲೈವ್ ದಾಲ ಆತಿಜಿ ಅವು ನೆಟ್ವರ್ಕ್ ಇಜ್ಜಿ ಲೈವ್ ಡ್ಯಾನ್ಸ್ ತಿರ್ಗುಡು ಬಡಾಪುಡು ಮಟನ್ ಇಜ್ಜಿ ಮಟನ್ ನಾಡೊಂದು ಬೇತೆ ಹೋಟೆಲ್ಗೆ ಬೋದು ಬೆಲೆ ಬರ್ಸ ಬರ್ಪುಂಡು ತೋಜೋಡು ಬರ್ಸ ಬರ್ಪುಂಡು ಆದಿಜಿನಲ್ಲ ಒಲಾಂಡಲ ಬರು ಅವೇ ಒಲೆ ಮಾರ್ರೆ ಇರೆಗೆ ಅವೇ ಬೋಡತೆ ಅಂದು ಇರೆಗೆ 10 ಗಂಟೆ ಹೆಂಗೆ ಹೇಳಾರೆ ಓ ಅಂದತಾ ಇಂಚ ಮುನ್ನೆಟ್ಟು ದೀಪುನಿ ಯಾನು ಅವು ಆಡುಂಡು ಮಾರ್ರೆ ಕರ್ಮ ಶಿಫ್ಟ್ ಮಾಡ್ಪುನಾಗ ಪಲ್ಲೆ ಜೋಕ್ಲೆಲ್ಲ ತೊಂಬರ್ತೆ ಅಂದಿಯ ನಿನ್ನ ಸಾಲ ಜೋಕ್ಲೆ ಪೂರಲದ ಒಂಜಿ ಕೈಟ್ ಒಂಜೊಂದು ತೊಟ್ಟ ಕೊರ್ಪೆ ಲೈನ್ ಕೊಂಡ ನಡತದ್ದು ಮಟನ್ ಇಜ್ಜಿಂದ ಸೇರು ಜೋನಿತೆ ಹೆಂಗು ತರಕಾರಿ ತಿನ್ಪ ಪ್ರಕಾಶ್ ಕಡಿಯೂರು ಬೇಲ ಪ್ರಕಾಶರೇ ಬರ್ತಿರತ್ತ ಎಲ್ಲೋ ಅಂಚಾಂಡ ಒಂದು ದಾನ ಹೇಳಿ ಗೊತ್ತಿಗೆ ಪ್ರಕಾಶ್ ರೇ ರೀತಾ ಅಡ್ಡಪೂರ ಅಂತ ಪ್ರಕಾಶರೇ
అడ్డపూర్లే దాని అడ్డపూర్ తలపైన చెప్పొచ్చు లక్కులే మారే ఎక్కడి నుంచి పరద టైటారు అడ్డపూర్ లక్కు చేరారు ఇరుబందక పూర ఖాళీ వంత పాడి రగులు రెడ్ గ్యాస్ బరడు వనిత కూడా ఖాళీ అత వనిత ఎక్కడ ఓ పొడిచావే ఓ ప్రకాశారే దాన్ని హ్యాండ్ చూవే ఎంత ಬರ್ಪುಂಡು ದಾದ ಬರ್ಪುಂಡು ಐಸ್ ಬರಡು ಬರಡು ನಾ ಗೀತಾ ಸುತ್ಯ ಕೊಂಚ ಬೇಗ ಜಾಸ್ತಿ ಆಡ దగ్గర తల్లి ఉండా ವನಿತ ಲೈಕ್ ಕೊಡಿ ಬಂದವರು ಲೈಕ್ ಕೊಡಿ ಮತ್ತೆ ಹೋಗಿ ಕುಡಿಲಿಕ್ಕೆ ಕೊಂಚೋಗು ಒಂತೆ ಜಾಸ್ತಿ ಆಗಿ ಅಂದಿ ಎಕಡೆ నుంచి ಬೂಚಿಡಿ ಪರ್ದು ಬೂಚಿಡೆ ಬರ್ದೆ చూచూరే టేస్ట్ తిని పనిత మాల అవుతుందన్న చెప్పుని ಎಲ್ಲ ಸೇಮೆ ದಡ್ಡೆ ಮಂತ್ವೆ ಅರಿತ పొడిండు ಬಂದప్పుడు ಕೊರ್ರೆಜ್ಜಿ ಉಪ್ಪುಡು ಅವೆಲ್ಲ ಮಂತ್ವೆ ಸಜ್ಜಿಗೆ ಬಾರ್ದು ಒಂಚೂರು ಸಜ್ಜಿಗೆ ಬಾರ್ದು ಸಪ್ರ ಸಜ್ಜಿಗೆ ಬಾರ್ದು ಹೆಡ್ಡೆ ಅಪ್ಪು ನಾನು ಮಂತ ದಿಕ್ಕಿನೇ ಸೇಮೆ ದಡ್ಡೆ ಅರಿತ ಬಂದಿದ್ದೆ ಇಜ್ಜಪ್ಪ ಶೋಕಾಪು ದಾಯಿ ಕೊರ್ಪರ ಮಾರ್ರೆ ಆ ಪೊಂಜೋಗು ದಾಯ ಕೊರ್ಪರ ಮಾರ್ರೆ ತಕ್ಕರೆ ಸಾಲಡು ತೂರುಕೊರ್ನಿ ಪೊಂಜೋಗು ವನಿತ ಬ್ಲೆಂಡರ್ ಬೋರ್ಡಗೆ ಬುಚ್ಚಿ ಅಲ್ಲಿಗೆ ಸ್ಕೂಟರ್ ಕಂತುಕೊರ್ಲೆ ಅಲ್ಲೇ ಬೈಕ್ ಕಂತುಕೊರ್ಲೆ ఎక్కడ మేరే అన్నట్టుకు బిఆర్ చేస్తారు బర్రెకి బిఆర్ పరదు పోయారు వంత కంటికి ఇత్త మేరు పెడతారు ఒట్టిగా పరుపునే జోకులు పొడిచి మారా ఎంకు పొడిచి మారా జోకులు పొడిచి వెళ్ళగా నీరు పాడంత కొరిని కొంచెం అంది యాన్ టేస్ట్ అండ్ అని చెప్పారు పోయింది ఐకి తెంచురా మళ్ళా అందత్తది నీళ్ళే పర్లే వనిత వచ్చా పరుపుని పురుపుని కొంచెమైనా కన్నపుర ఎల్లాతడు అన్నీ కన్నపుర ఎల్లాతడు దాదన ಟೆನ್ಷನ್ ಮಂಡಪುರ ಹಾಳಾತನ ಪ್ರಕಾಶರ ದಾದ ಮನ್ಪುರಂದು ಗೊತ್ತಾ ಒಂದು ಚೆನ್ನ ಬಂಗಗೇಂಡ ನಿಕುಲು ಇಜ್ಜಾರು ಬಲ್ಪರು ಬಿಡ್ದು ಪರ್ದು ಪೊಂಜೋನ ಪೆದಮ್ಮನ పెదమతి వచ్చేది ಮತ್ತೆ పెదం దీపిని నాన్న అమ్మాల్ పుంజోడు అందు ఈయత కొర్ని వనిత ఇంక యా బొర్చి బండి చూరు పర్లే పంది కొరియా ఇత్తే వీరు టెన్షన్ మనకు వచ్చి చూరుపాడలే కుడర పొడిచి బారా చెప్పడాయను ఇంక వనిత కొర్ని మెల్లమెల్లగా అంత దిక్కలేడు తెత్తెత్తదు అర్బిఎస్ జల అంజులు ఎత్తారు అంచారు కొర్ని అయ్యో దేవా శివనే శంభులింగ ಟೆನ್ಷನ್ ಗವಿ ಮರ್ದಿ ವನಿತ ದಾಯ ಕೊರ್ನ ಅನ್ನೊನ್ನ ಒಲರಿ ಮೇರೆ ಕೋಲ ಮುಗಿನ ಅಂದಿ ಆಂಜೋಗು ಕೋಲಪುರ ಮುಗಿ ಜೆತ್ತದ ಬತ್ತನ ಯಾಕಲಿ ಅರುలేదు ఇందుకల్లే బన్నగా ఆంజవే నా మొబైల్ దంత బతాలే వనిత బూతాయి పులి మించుండే ಬೂತಾಯಿ ಬುಲ್ಜು ಉಂಡಲ್ಡ ಇನ್ನು ಬೇಗ ಮುಗಿದಳು ಆಂಡ ಪೂರ ಆಂಡ ಫಂಕ್ಷನ್ ಪೂರ ಇರ್ನ ಲೈಕ್ ಕೊರ್ಲೆ ವನಿತ ದಾದ ಸ್ಪೆಷಲ್ ಅಲೆ ಕೋರಿ ಮೀನು ತಂದೂರಿ ಊರುಂಡು
ಮೀನ್ ಮೀನಿಗೆ ವೈಟ್ ರೈಸ್ ಅವಳು ಸೂಪರ್ ಆಪ್ ಉಂಡು ಬಲೆ ಮೀನು ಉಕ್ಕ ಕರಿಬಸಪ್ಪ ಏನದು ಅದು ಟ್ರೈ ಬೋರ್ಡ್ ಉಂಟಲ್ಲ ಮೊಬೈಲ್ ಇಡೋದು ಅದು ವಿಡಿಯೋ ಎಲ್ಲ ಮಾಡ್ತೇವೆ ಅಂಚ ಪೂರ ಕತೆ ಹಾಯ್ ಒನಸೈಡ್ ಎಕ್ಕ ದಾದ ಕಜಿಪು ಕಜಿ ಪಿಂಕ್ ದಾದ ಮಾರ್ರೆ ಈಗ ಎಕ್ಕಾರ್ದಿಂಚಿ ಲೈವ್ ಬಿಡು ಬರ್ತದ ಕಜಿಪಾಡು ದಾದಪ್ಪ ಇಲ್ಲಿ ಹತ್ತನೇ ಬಿತ್ತಿಲ್ಲ ತೌತೆ ಬಂದು ಬಂದು ಹೆಂಗೆ ಕಜಿಬುದ ಮದತೆ ಗೊತ್ತು ನನ್ನೆಲ್ಲ ಮೂಜಿ ತಿಂಗಳು ಉಂಡಿ ಹಾಯ್ ಮ್ಯಾಮ್ ಹಾಯ್ ತರಕಾರಿ ಊಟ ಇವತ್ತು ನನಗೆ ಲತ್ತನ್ ಬಿತ್ತು ಮತ್ತು ಸೌತೆಯಾ ಎಂತ ಅದು ಕೇಳುದು ಸೌತೆಕಾಯಿ ಕರಿಬಸಪ್ಪ ಸೌತೆಕಾಯಿ ಮತ್ತು ಲತ್ತನ್ ಬಿತ್ತು ಕಜಿಪು ವೇದದ ಟಿಕ್ಕ ಪೊಂಜು ಅಂದಂದು ಟಿಕ್ಕ ಆನ್ ವೇದಾಗ ನಾತ್ ಕಾಸು ಕೊಲ್ಪನೆಕ್ ಯಾನಿಲ್ಲ ಗಲಂಜಿ ಅಡ್ವಾನ್ಸ್ ಕಟ್ಟದ್ವೆ 50,000 ಫಿಶ್ ತಿಂತೇವಪ್ಪ ನಾವು ಫಿಶ್ ಪ್ರಿಯರು ಮೀನು ಪ್ರಿಯರು ನಾವು ನಿಮಗೆ ಜೀ ಕನ್ನಡದಲ್ಲಿ ಯಾವ ಸೀರಿಯಲ್ ಫೇವ್ರೇಟ್ ನನಗೆ ಜೀ ಕನ್ನಡದಲ್ಲಿ ನಾನು ಸೀರಿಯಲ್ ಎಲ್ಲ ನೋಡೋದಿಲ್ಲ ಕಡಿಮೆ ಫಿಲ್ಮ್ ಅಷ್ಟೇನಿಲ್ಲ ಮೊದಲೊಂದು ಬಿಗ್ ಬಾಸ್ ನೋಡ್ತಿದ್ದೆ ಈಗ ನಾನು ನೋಡೋದೊಂದು ಜೀ ಕನ್ನಡದಲ್ಲಿ ಲಾಸ್ಟಿಗೊಂದು ಬರ್ತದಲ್ಲ ಈ ಅದೆಂತ ನಾನಿನ್ನ ಬಿಡಲಾರೆ ಅದೊಂದು ನೋಡ್ತಿದ್ದೆ ಅದು ಒಳ್ಳೆಯದಾಗ್ತದೆ ಅದೊಂದು ಬೋರ್ಡ್ ಬಾಡ್ಲೆ ಅಂದ್ಯಾ ಪರ್ ಅಂದು ಕನ್ನಡ ಸೋಕು ಪಾತಿರೋರಕ್ಕ ಬಕ ಕನ್ನಡ ಬಂಡ ಯಾನ್ ಬಂಡ ಕನ್ನಡ ಅಂಚೆ ಶೋಕೆ ಪಾತೆ ಕನ್ನಡ ಅರ್ಧಂಬರ್ಧ ಮಾರ ಬರ್ಪುಜಿ ಜಾಸ್ತಿ ವೇದ ಉಂಡಾಯ್ತೆ ಹೋಟೆಲ್ ಉಂಡಿ ಓಡ ಕಾಸು ಪಾಡೋರು ಹೆಂಗನಪ್ಪ ವನಿತಾ ಕಡಪುರೆ ವನಿತಾ ಹಾಂ ಕೃಷ್ಣ ಪ್ಲಾಟ್ ಅಂದವೇ ರೆಡಿ ಉಂಡು ಬಲೆ ಎಂಕ್ ಲೈಟ್ ತರಬೇನೆ ಬ್ಲೂಟೂತ್ ಇದು ಕೆಬಿಕ್ ಜಾಸ್ತಿ ದಿಯರ ಬಲ್ಲೆ ಅವು ನಾ ನಿಮ್ಮ ಎಂತ ನಾನಿನ್ನ ಬಿಡಲಾರೆ ನೋಡಿದ್ದೇನೆ ಒಳ್ಳೇದುಂಟು ಹೌದು ನೋಡಲಿಕ್ಕೆ ಒಳ್ಳೇದಾಗ್ತದೆ ಇಂಕು ಅಂತ ಜಾಸ್ತಿ ಹಣ್ಣು ಮಾರ ಜಪ್ಪು ಪೋ ಬರ್ಪೆತ್ತೆ ವನಿತಾ ಬಲೆ ವನಿತಾ ಇನ್ನ ಊರು ಎಲ್ಲ ನೇಮ ಉಡುಪಿಡ ಓ ನೇಮ ದಾದಾ ಅಲ್ಲ ಅಲ್ಪವನ್ನ ಒಲ್ಪಗೇನು ಅಲ್ಲ ಮೇಡಮ್ ಇದು ಯಾವ ಭಾಷೆ ನಮ್ಮದು ತುಳು ಭಾಷೆ ಮಂಗಳೂರು ಭಾಷೆ ಅನ್ನ ಇದೇನ ಡಿ ಪಿ ಪಾಡ್ಲಿ दायग पाडोची ओ आठ जावे आर पाडाಡು ये बे अविये ಎಂಕಲ ರಡ್ಡು ತೋಜುದು ಬಂಜು ರಡ್ಡು ತೋಜು ಮಣಿಪಾಲ ಅಲ್ಲ ಮಣಿಪಾಲ ಹತ್ತು ಉದ್ಯಾವರ ಕಂಡನಿಲ್ಲ ಉದ್ಯಾವರೆಗೆ ಡಿ ಬಿ ಬಾಂಡಲ್ಲ ಅಕ್ಕವಿರ್ಬಾರ್ರೆ ಅನ್ನ ಇರು ಅವು ಸಪುರಪ್ಪನಗ ನಾನಿ ಬೇ ಏರು ಮಾರ್ರೆ ಅವು ನನ್ನ ವಾಯಿರೋ ಮಾರ್ರೆ ಶೋಭಾ ಎಂತ ಹೋಗಿದ ನೀನು ಬರಲ್ವಾ ನೀನು ಮಲಗುದಾ ಗಂಟೆ 10 ನಾನು 10ವರೆಗೆ ಎಂಡು ಮಾಡ್ತೇನೆ ಒಂದು ಗೀತ ಶೋಭಾ ಬಾ ಒಂದು 20 ನಿಮಿಷ ನಿಲ್ಲು 10ವರೆಗೆ ಎಂಡು ಮಾಡ್ತೇನೆ ನಾನೀಗ 10ವರೆ ನಂತರ ಗೊತ್ತುಂಟಲ್ಲ ಎಂತೆಲ್ಲ ಬರ್ತದೆ ಅಂತ 10ವರೆ ಇಲ್ಲಿ ಮತ್ತೆ ನನ್ನ ಬಾಯಿಂದ ಕೇಳಲಿಕ್ಕೆ ತುಂಬ ಜನ ಬರ್ತಾರೆ ಕಣ್ಣು ಪಾಡುವೆ ವನಿತಾ ಪರ
ತಾನೇ ಬೇಗ ಆ್ಯಂಡ್ ಬೇಗಯ ಹಾಲು ಉಳ್ಳಾರ ಮಗಳು ಹಾಲು ಕಲ್ಕೊಲ್ ಜಪ್ಲೆ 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 ಈಚಿ ಮಾರೆ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ರೇವತಿ ರೇವತಿ ವನಿತಕ್ಕ ಹೀರೋಯಿನ್ ಕಣ್ಣು ಪೂರ ನಿಗ್ಲೆಗ್ ಪಾಡು ಎಂಗ್ಲೆಗ್ ಪಾಡು ಜೇರಿ ಏರ್ಲ ಮಾರ ಹಾಯ್ ಈ ರೀತಿ ಅಲ್ಪ ಉಳ್ಳಾರು ಇನ್ನು ಊರ್ದಲ್ಪ ಮಣಿಪಾಡು ಉಳ್ಳೇರಿಗೆ ಯಾರು ಐಕೆ ಪೋತೀನಿ ಕೋಲಾ ಪೋತೀನಿ ಕೋಲಾಗ ನೇಮ ಓ ದೇವರ ಅಪ್ಪನಕ್ಲೆಗ್ ಕಣ್ಣು ಪಾಡು ಜೇರು ಅವು ಒಂಜೆಡ್ಡೆ ಇಜ್ಜಿ ಐತೆ ಪಪ್ಪಿನಕ್ಲೆಗೆ ಜಾಸ್ತಿ ಕಣ್ಣು ಪಾಡು ದಾಪನ ಸರಿ ಬರ್ದು ಜಪ್ಪೈತೆ ಲಕ್ಕವಲ್ಲೈತ ಕಾಸೈಕ್ ಅಂದ ಯಾನಜ್ಜಿ ವನಿತಾ ಅಜ್ಜಿಗೆ ಏರು ವನಿತಾ ತೋಡುಡು ಬೂರುಂಡ ಐಕ್ ಬೂರ್ಲೆ ಹಾಂ ತೋಟು ಬೂರ್ವಾರ ಬೂರ್ಲೆ ಯಾನ ಬೇಗ ಎಂಡು ಮಂಪಿ ಬಂಡ ದಾಲ ಕೂಡೊಂದಿಜ್ಜೆಂಟು ಒಬ್ಬ ಕಣ್ಣು ಪುರ ಬೇನೆ ಕಣ್ಣು ಉರಿಂಡು ಮಂಡೆ ಚೂರು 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 ಪತ್ತದ ಮಂಡೆ ಬರ ತರ ಒಂದೊಂದು ಐಕೆ ನಮಗೆ ಕೋಡಿ ಮುಟ್ಟ ನಡೆ ಮುಟ್ಟ ಮನ್ಪುಲ್ಲ ಇವು ಮಂಡೆ ಪುರ ಹಾಳಾತು ಸೋಬ ಮನ್ಪುಡತ್ತ ರಡಿ ತೋಡುಡು ಜಪ್ಪುನ ಮಜನೇ ಬೇತೆ ಕೊಂಚ ಚಿರ ಅವಸ್ಥೆ ಮಾರ ವಾನ ಮುಂದೆ ಆಸೆಲ್ ಪುರಲ್ಲ ಇದೀಗ ಎಂಕ ಮಾಮೂಲು ಭಾರಿ ಆಸೆನಾ ತೋಡು ಜಪ್ಪರಿಗೆ ಅನಿಲ್ ಕುಮಾರ್ ಹಾಯ್ ಗಮ್ಮತ್ತು ಕೋಲವು ಕೋಲ ಎಡ್ಡೆ ಎಡ್ಡೆ ಅಪ್ಪ ನಿಂಗೆ ಗುಲಿಗ ಕೋಲ ಮಸ್ತ್ ಇಷ್ಟ ತುಯಾರೆ ಅವು ಗುಲಿಗನ ಪುರ ಅವು ನಡೀರಿಗ ಆಗಿನ ಪೂನಾಗ ಅವು ತೂರೇ ಪುರ್ಲು ಮಾರ ಮಾತ್ರ ವೀಡಿಯೋ ಪೂರ ಮನ್ಪರ ಬರ್ಲಿ ಮಾರ ಐಕೆ ದೈವಾಡ ಇಂಕ ಒಂದು ಮಸ್ತ್ ಇಷ್ಟ ಬೊಕ್ಕ ಕೋಡ್ದಪ್ಪು ಬಾಬು ಐದ್ಲೆಂಗೆ ಕೊರಗಜ್ಜನ ಕೋಲ ತೂಡು ಭಾರಿ ಆಸೆ ಗೊತ್ತು ಇಂಜಿ ಸತ್ತಿಲ್ಲ ಕೊರಗಜ್ಜನ ಕೋಲ ತೂತಿಜಿ ಮಾರ ಬಸ್ ಸ್ಟ್ಯಾಂಡ್ ತೋಡುದು ಪುರ ಜಪ್ಪುನ ಭಾಗ್ಯ ಅಂಚ ಏರಿಗಿಲ ದಿಕ್ಕುಜಿ ಇದಿಕ್ಕಿಲ್ ಮಲ್ದಿನ ಪುಣ್ಯ ತೋಡು ಜತ್ತದ ಅದೇ ದೆಜ್ಜಿ ಅಗ್ಗಿ ದೆಂಜಿಲ ಅಗ್ಗಿ ఉందా ಆರಂಚೆನೆ ಪರ್ಪಿನ ತೋಡು చెప్పునికి అరే దెంజత్తి ఎంచిన బొత్త అగ్గిండల కాణెనే ಗೊತ್ತಾಪಿನ ಬೇನೆನಾಗ ಕೂಡ ಆ ಮಂಡೆ ಬೆಚ್ಚಲು ಕೂಡ ಬೋದು ಬರ್ತೀನಿ ಬೇನೆಗೆ ಬೇಕಸರೆ ದಾದನ್ನ ಅಲ್ಲೇ ಓ ಆಡ್ಜವೆ ತೋಡು ಜತ್ರ ದೆಂಜಿ ಬುರ ಅಗ್ಗಿಂಡ್ಗೆ ಅರೆ ನಾ ಇವತ್ತು ಮೋನೆ ಪಡಿಕೆ ಮೇಯ್ತೀನಲ್ಲ ಅರೆ ಗೊತ್ತಾಪಜಿ ಅಪ್ಪರ ಭೂಮಿಯೇ ಹಾಸಿಗೆ ಆಕಾಶವೇ ಮಂದಿರಿ ಪ್ರಕಾಶನ್ನ ಸರಿ ಕಾಸು ಮಲ್ಪುನ ಮಾರ್ರೆ ಅರೆ ಭೂಮಿ ಹಾಸಿಗೆ ಆಕಾಶ ಮಂದಿರಿಗೆ ಅಂಜನೆ ಜಪ್ಪಡ ಪೋತೈತದು ಹ್ಯಾಪಿ ಬರ್ತ್ಡೇ ಹಾಸನ್ ಎಂತ ಯಾರ್ದು ಹ್ಯಾಪಿ ಬರ್ತ್ಡೇ ಹೇಗ್ದಾದಂಡು ಕನ್ನಡ ಓ
ಯಾನು ಪೊರ್ಲಿಜ್ಜಿ ಮಾರ್ರೆ ಪೊರ್ಲಿಜ್ಜಿನ ಮಲ್ಲೆ ಜೇರ್ದಿಯಾರ ಎಂಡ ಕಾಸು ಉಂತುಜಿ ಮಾರ್ರೆ ಅನ್ನನ್ನ ಓ ಶೋಭಾ ಪೋಯ್ನಾ ಈಗ ಮೂರು ಬರ್ತೀರಿ ಮಾರ್ರೆ ಪ್ರವೀಣ್ ಕುಲಾಲ್ ಲೈಕ್ ಡನ್ ಥ್ಯಾಂಕ್ ಯು ಶೋಭಾ ಚೂಚ ಆಜೆತ್ತ ಶೋಭ ಒಂಜ ಐನೂರು ತಿರ್ಗಾಲೆ ಎಂಚ ಸರ್ತ ಐತಿ ನೋಡ್ರಿ ಇಂಚ ತಿರ್ಗಾನ ಉಲ್ಟಾ ಇಂಚ ತಿರ್ಗಾನೆ ಬನ್ನಿ ಇಂಚ ಮಂತ್ ತಿರ್ಗದ ಬಪ್ಪನ ಒಂದು ಇಂಚ ಇಂಚ ತಿರ್ಗಾವು ರಾತೆ ಬನ್ನತ ಅಂಚಿಂಚ ತಿರ್ಗಾಲೆ ವನಿತಾ ಸಾರ ತಿರ್ಗಾಲೆ ಪ್ರಕಾಶರೇ 50,000 ತಿರ್ಗಾಲೆ ಇಲ್ಲಿ ಖಾಲಿ 1,500 ಯಾವ ಮಲ್ಲೆಕ್ಕೆಲ್ಲಾಗೆ ಪ್ರಕಾಶರೇ 50,000 ತಿರ್ಗಾಲೆ ಯಾನಿದೆ 1 ವರ್ಷ ಕುಡ್ದು ತಿರ್ಗಾವೆ ಮಂಡೆ ತೊರತ್ತು ದೆಪ್ಪುಲೆ ಇಂಚಲ ಓ ಪ್ರಕಾಶರೇ 50,000 ತಿರ್ಗಾಲೆ ಇಲ್ಲಿ 1 ವರ್ಷ ಕುಡ್ದು ಯಾನ್ ತಿರ್ಗಾವೆ 50,000 ಆಕಲ 500 ರೂಪಾಯಿ ಒಂದ್ಸರ ಏನು ಮಾರ್ರೆ ಆತಾತಿಡ್ದು 500 ರೂಪಾಯಿ ಆತಿಕ್ಕೊಂಡು ಅಡಿಪೇರೆ ಕೊಂಡು 500 ರೂಪಾಯಿ ಕೊಡ್ತೀರ 50 ಬೇಕು ವನಿತಾ 50,000 ತಿರ್ಗಾವ 1 ವರ್ಷ ಕುಡ್ದು ಯಾನ್ ನಿಕ್ಕು ತಿರ್ಗಾವೆ ತಿರ್ಗದು ಕೊರ್ಪೆ ರಪ್ಪ ತಿರ್ಗಲಿ ಯಾನ್ನ ಬನ್ನಿ ತಿರ್ಗಾರ ಪ್ರಕಾಶರೇ 50,000 ತಿರ್ಗಲಿ ಬರಪ್ಪ ಅನ್ನ ಬೀಪಿದಲ್ಲಿ ಒಲ್ಲುಂಡು ಕೃಷ್ಣ HS ಅಲ್ಲಿಗಿರಿ ಕೃಷ್ಣ HI ಬೀಪಿದುಲಿ DPಡು ಏರು ವನಿತಾ ಇಜ್ಜಿ ವನಿತಾ ಪಾರ್ದಜಲ್ ಯಾನಿಗಿರನ್ನ ಲೈವ್ ಇನಿ ಸುರು ತೂಪಿನಿ ಓ ದೇವರೇ ಈ ರೀತಿ ಮಿಸ್ ಬಂತರಿ ಇಜಿನ ಎನ್ಮರಕ್ಕೆ ಸ್ಟಾರ್ಟ್ ಆಯ್ನ 11 ಮೂಟಲು ಪುಡಿ ಇಂಚೆನೇ ಮರ್ಲು ಬಾತಿರ್ದು ಟೈಮ್ ಪೋಯಿನವೇ ಗೊತ್ತಾಪು ಜಿಂಚೆನೆ ಏರವು ಶೋಭಾ ತಿರ್ಗವೇರು ಇತ್ತ ಐನದು ಅಂದು ಆಲ್ ತಿರ್ಗಾವಲ್ಲ ಯಾನ್ ತಿರ್ಗಾವ ಇತ್ತ ಮಸ್ತ್ ಶೋಕ ಲೈವಕ್ಕ ಅಂದೆ ಬಲೆ ದಿನೋಲ ಪಾತಿರ್ಗ ಸಬ್ ಮನ್ಪುಲೆ ಇರಗೆ ನೋಟಿಫಿಕೇಶನ್ ಬರ್ಪುಡವೆ ಚಾನಲ್ ಪೂರ ವೀಡಿಯೋ ಪೂರ ಪಾಡ್ದೆ ಶಾರ್ಟ್ ಪೂರ ಎಡಿಟ್ ಶಾರ್ಟ್ ಉಂಡು ಸ್ವಲ್ಪ ನಿದ್ರೆ ಶೋಭಾ ಜೊತ್ತಿನಂತ ಕಣ್ಣುಗುರಿ ಬರ್ತೀನಿ ಮುಕ್ಕಾಲಿಜ್ಜಿ ಅಲ್ಲ ಮುಕ್ಕಾಲಿಜ್ಜಿ ಬಂದು ಈರೋಜು 1,000 ತಿರ್ಗಲೆ ಅಲ್ಲ 500 ರೂಪಾಯಿ ಕೊರಪ ದಾನೆ ಗುಡ್ ನೈಟ್ ಗೀತಾರಾಜ್ ಸೇ ಹಾಯ್ದು ಅನ್ನೊಂದ ಗುಡ್ ನೈಟ್ ಓಕೆ ಅಕ್ಕ ಥ್ಯಾಂಕ್ ಯು ಹರೀಶ್ ಒಲ್ತು ಬಾತಿರ್ನ ಒಂದು ಊರು ಹೋಲಿರ್ನ ವನಿತಾ ಜಿಯನ್ ಅಯ್ಯೋ ಶೋಭಾ 500 ಯಾವ ಪ್ರಕಾಶನ್ನ ಬಿಜಿ ನೇ ಪ್ರಕಾಶರೇ 50 ಇಲ್ಲಲೆ ಮುಕ್ಕಾಲು ಬರ್ಚಿ 500 ಯಾವ ಗೂಗಲ್ ಪೇ ಮನ್ಪು ಗೀತ್ ಶೋಭಾ ಈಗ ಗೂಗಲ್ ಪೇ ಮನ್ಪು ಪ್ರಕಾಶರೇ ಗುಡ್ ನೈಟ್ ಆಜಾರ ಜೊತ್ತೀನಿ ಅಕೌಂಟ್ 15 ರೂಪಾಯಿ ಉಂಡು ನೇ ಆಲಿತ್ತೆ 15 ಕೊರ್ಪಾಲು ಬಕ್ಕ 485 ಏಳೆಂಜಾವ ಯಾನ್ ಮಸ್ಕತ್ತಡು ಪುಣ್ಯಕ್ಕ ಓ ಮಸ್ಕತ್ತಡು ಪುಣಿತ ಅಡೆಮುಟ ಏನ್ ಬರ್ತೀನ ಆ ಊರಿಗೂ ಮಸ್ಕತ್ ದಾರ ಬರ್ತೀನಿ ಆವಲಿ ಮಾರೆ ತೋಂದುಲರತೆ ಥ್ಯಾಂಕ್ಸ್ ಇರೇದು ವನಿತಾ ಏತ್ ತಿರ್ಗವರು ಅಭಿ ಹಾಯ್ ಮ್ಯಾಮ್ ನಮಸ್ತೆ ಊರು ಕಟ್ಟಿಲ್ಡಿ ಅಕ್ಕ ಓ ಕಟ್ಟಿಲ್ದಾರಾ ಎಂಗಲ್ಲ JK ಭಟ್ರಲ್ಲ ಬತ್ತಿತ್ತೇನೆ ಕಡ ಆದ ಕಟ್ಟಿಲ್ದಾರು ಕಟ್ಟಿಲ್ದಾಕು ನೆಟ್ಟು ಕೆಲ ಉಳ್ಳೀರಿ ನೆಟ್ಟು ಊರ್ದ ನಮ್ಮ ಊರೇ ಆತ
ಒಲ್ಪ ಮ್ಯಾಂಗ್ಳೂಡು ಕುಡ್ಲ ಏತು ಬೋಡು ಐನು ದೇವದದು ಎಲ್ಲ ಬೇಗ ಲಕ್ಕೋಡು ಒನಿದ್ದಕ್ಕ ಊರಿಗೂ ಬರ್ಪುನಿ ನೀರು ಮಾರ ಹರ್ಷಕುಮಾರು ಅಫ್ಜಲ್ಪುರ್ ಅಂದ ಪೋಲಿ ಇವ ಯಾವೆ ಅಂಜವೆ ಯಾನ್ ಬರ್ಪಿ ವರ್ಷ ಇರಿಗೆ ಅಂತ ತಿರ್ಗದ ಕೊರ್ಬೆ ಮುಂಚೂರು ಬರ ನೆಂಕು ಇಲ್ಲದೇರ ಬತ್ತಿತ್ತಾಯ ಅಂಚಿ ಮುಂಚೂರಿಗೂ ಬಾಡಿಗೆ ಇಲ್ಲ ನಾಡೋದು ಅಂಚಿ ಬತ್ತ ಮುಂಚೂರು ಅವು ದೂರ ಆಪುನ್ ಪಂಡದು ಅವಳು ಬೊರ್ಚಿ ಬಂಡಿನಿ ಕೊಂಚವೇ ನನ್ನ ಜಾಸ್ತಿ ಪನ ಬೊಡ್ಚಿ ಇಜ್ಜಿ ಅಯ್ಯೋ ಯಾವಿಯೇ ಇಜ್ಜಿ ಪೋಪುಜಿ ಅರ್ಥಾನ್ ಅಂದೆ ಬಟ್ ಯಾನ್ ಸುರುತುಯಿನಿ ಮಸ್ತ್ ಖುಷಿ ಆಂಡಕ್ಕ ಥ್ಯಾಂಕ್ ಯು ರೀ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ವನಿತಾ ತಿದ್ದವರೇ ಅನ್ನನ್ನ ಏತು ಬೋಡು ಬಲ್ಲೆ ಪ್ರಗತಿಸಿ ಸೆಂಚುಲ್ಲಾರು ಉದಯವ ಯಾರು ರಿಷಬ್ ಶೆಟ್ಟಿ ತುಂಡ ಬರ್ತದೆ ತಗೋಪೇರಾ ಎಂಕೊಂದ್ಸಾರ ಪಾಡುವೆತ್ತ ಗುಡ್ ನೈಟ್ 10:30 ತರಬೇನೆ ಇಂಬಿರಿನೆಪ್ಪೇರು ಹಬ್ಬ ಹಬ್ಬ ಶೋಭಾ ತಿರ್ಗಜೇರು ಆಳ್ಡ 15 ಉಂಡಿಗೆ 4:85 ಎಲಂಜಿ ಕೊರ್ಪಲ್ಗೆ ಯಾವ 4:85 ಎಲಂಜಿ ಕೊರ್ಪಲ್ ವನಿತಾ ಪಾಡುಗ ಬಲೆ ಶೋಭಾಗ ನಿದ್ರೆ ಮಾರ್ರೆ ಅಲೆಗೂ ಲೈಟ್ ಇಡ್ತಾರೆ ಬೇನೆಗೆ ಅನ್ನೆಲ್ಲ ಒಳ್ಳೇದು ಅಂದು ಒಟ್ಟಿಗೆ ಬಲೆ ಓ ಪ್ರಕಾಶರ ತಿರ್ಗಲೆ ಮಾರ್ರೆ ಬಡ್ಡಿ ಗಿಡ್ಡಿ ಕೊರ್ಪುಜಿ ಖಾಲಿ ಐವಾಗ ಬಿರ ಓಕೆ ಟಾಟಾ ಮಾತಾಡಿಲ್ಲ ಗುಡ್ ನೈಟ್ ಬೈ ಟಾಟಾ ಗುಡ್ ನೈಟ್ ಟಾಟಾ ಗುಡ್ ನೈಟ್ போகுங்க என்ன புறா ನಿಗುಲು ಪಾಡ್ಲಿ ಏನ್ ಬೇಕೋ ಕೊರ್ಪೆ ಅನ್ನು ಅನ್ಲ ಒನಸಾಂಡು ಅತ್ತು ತೌತೆಲ ಲತ್ತ ಬಿತ್ತಲ ಒನಸಾಂಡು ಐವ ಬಡ್ಡಿ ಉಂಡೆ ಇಜ್ಜಪ್ಪದ ಆಲಜ್ಜಿ ಬಡ್ಡಿ ಕೊರ್ಪುಜಿ ಸತ್ಯ ಅರಿಗಡೆರೆಗ್ಲ ಪುಂಡಿ ಕಡೆಲ ಪುಂಡಿ ಫಸ್ಟ್ ಎಲ್ಲ ಓಕೆ ಯೂಟ್ಯೂಬ್ ಲೈವ್ ಯಾಕೆ ಅದು ಅದಕ್ಕೇನೆ ಬೊಕದಾಯೆ ಬರ್ಪು ನಿತ್ಯ ಬೆಲೆ ಒಂಜಿ ಏರ್ಲ ತಿರ್ಗವಜೆ ಮಾರ್ರೆ ಯಾನ್ ತಿರ್ಗವೇ ಓಲು ಕೈದು ಯಾನ್ ಸುರತ್ಕಲ್ ಕಾಸು ಬೋಡ ಮಾರ್ರೆ ಬೋಡು ಏರ್ ಬೊರ್ಚಿ ಬನ್ಪೇರಿಯಾ ಕಾಸು ನಂಜಿ ಬೊರ್ಚಿ ಬನ್ಪೇರಾ ಇಲ್ಲಿ ಅಲ್ಪ ಪ್ರಕಾಶರೇ ಸಾರಿ ಇಲ್ಲಿ ಅಲ್ಪ ಪಕ್ಷಿಕೆ ರೇಟ ಅತ್ತು ಎಂಕಾಲ ಇಲ್ಲಿ ಸುರತ್ಕಲ್ಡು ಎಂಕುಲು ಇಡೆಗ್ ಪಂಡ ಮುಂಚೂರು ತೂವರೆ ಬತ್ತಿತ್ತ ಬಾಡಿಗೆ ವನಿತೆ ಎಂಕು ಒಂಜಿ ಸಾರ ಎಂಕು ಬಡ್ಚಿ ಅರೆಗೆ ಬೋಡಿತ್ತಿನ ಆತುಂಡಿಗೆ ಅಂಚ ಅರ್ಧೆ ತೊಂಜೇರು ದಾದಯ್ಯ ಪ್ರಣಿಗೆ ರೇಟು ಇತ್ತೆ ಪಾಡು ತುಲೆ ಈ ಎಂಕು ಪಾಡು ಹಾಕ್ಲೆ ಬಕ್ಕ ಪಾಡು ತಿರ್ಗೋರ ಬನ್ನ ತಿರ್ಗಲೆ ಒಂಜಿ ಐನು ತಿರ್ಗಲೆ ಸುರತ್ಕಲ್ ಮುಂಚೂರು ಅಂಚಿಡು ಪೋಯರಾಪುನದ ಕೃಷ್ಣಪುರ ಅಟ್ಲ ಪೋಲು ಗುಡ್ ನೈಟ್ ಟಿಯರ್ చెప్పునాడు ఎంకుసురు పొంజోగు బొక్క ఎంకుసురు ఆంజోగు బొక్క పెట్టావు ఇజిన పెట్టావు ಹೆಂಗೆ ಬೋರ್ಡ್ ಮಾರ್ರೆ ಐವ ಬಾಡ್ಲೆ ಮಾರ್ರೆ ಅಂತಿದ್ದಾವೆ ಐವನೇ ಪಿರ ಬಟ್ಟಿ ಕೊರ್ರೆಜ್ಜಿ ಬಟ್ಟಿ ಗಂಡ ಜಾಗ್ರತೆ
ಬಾಡಿ ತುಲೆ ಭತ್ತದ ತುಲೆ ಹೆಂಚಿನ ಬರ್ತೀನಿ ಗುಡ್ ನೈಟ್ ಶೋಭಾ ಮೀನು ಮೀನಿಜ್ಜಿ ಅಕ್ಕ ಇರದಾದೆ ಜಾಬ್ ಮಲ್ಪುನಿ ಯಾನ್ ದಾಲ ಜಾಬ್ ಮಲ್ತೊಂದಿಜ್ಜಿ ಅರಿ ಯಾನಿತ್ತೆ ಇಲ್ಲಡೆ ಉಲ್ಲ ನಾನು ನೆಕ್ಸ್ಟ್ ತೋಡು ಇಲ್ಲಿತ್ತೆ ಕೆಲವು ಸಿಕ್ತು ಮತ್ತು ಆಯ್ ಬುಕ್ಕಾಂಡಿ ನನ್ನ ಜಾಬ್ ಓಡು ಬಂದುಲ್ಲ ಬಕ ಗೊತ್ತಿಜ್ಜಿ ನೆಟ ದೇವಿರ ದಾದ ಬರೀತೇರಂತ ಗೊತ್ತಿಜ್ಜಿ ನಾನೇ ಬರನೇ ಸರಿಜಿ ತಿದ್ದದು ಜೇರು ಬರೇನಾಗ ಎಂಗ್ಲೇನು ಭೂಮಿ ಕಡುಪುರ್ನಾಗ ಚೂರು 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 ಬರೇನಾಗ ಎಂಗ್ಳು ತೋಜ ದೇವಿಯರ್ ಬಕ ಶಾಯ ನಿಂಚ ರಟ್ಟ ಅದು ಬುಡ್ಡಿ ಅಂಚ ಎಂಗ್ಳು ಬರ್ತೀನಿ ಶೋಭಾ ಗುಡ್ ನೈಟ್ಗೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಗುಡ್ ನೈಟ್ ವನಿತ ಗುಡ್ ನೈಟ್ ಪುಂಜವೇ ಗುಡ್ ನೈಟ್ ಆವಾಡ್ಜಾವೆ ಗುಡ್ ನೈಟ್ చెప్పులేరు దూర బల్పును వనిత గుడ్ నైట్ ప్రకాశ్ అరే గుడ్ నైట్ ఓ అరే ప్రకాశ్ అరే అర్ధ అరే ఓ అరే ప్రకాశ్ అరే అన్న గుడ్ నైట్ಗೆ ದೇವರೂರವನು ಕೊಟ್ರೆ ನಿನ್ನೆ ಕೂರು ಚೆಲ್ವೆ ಮನಸ್ಸು ಮಲ್ಪಡು ಬಂದು ಮಲ್ಬೇಗ ಬೇಗ ವನಿತಾ ಊರಕ್ಲೆಗ್ ನಿದ್ರೆ ಬರ್ಪುಂಡ ಊರುದಕ್ಲು ಅಂಚೆನೆತ ಎಲ್ಮವರ್ ಬ್ಯಾರಾಜ್ ಪೂರ ಪುನೆ ಬಡಾಪುಡು ಯಾಲ್ನ ಬರ್ಪ ಊರ್ದಕ್ಕಲ್ನ పండ్రెగిజ్జి ఓ ఎన్మ గంట ఆరే పుస్తతి ఇజ్జి ఓరస్ మల్పుని ఓ పోపి నిద్ర బతునవులే ఇచ్చినవులే బలే ఓ శోభ దానే కోపన భలే వనసులు బట్టలు దక్కి జీరేట వాడు వనిత నా ఇల్లాಗ పోపి పోలే మాత ಒಟ್ಟಿಗೆ పోలే ಅಂಜ ವನಸು ದಿಕ್ಕುಂಡು ಆನೆ ಬರ ಯಾನ್ ಬರೆ ಓಡ ದಾದ ಬರೆ ಪರ್ ಆನೆ ಬರಟು ಬರೆ ದಾದ ಆನೆ ಬರಟ್ ಬರೆ ಪರ್ ಇಂಚಿನ ಬರೆ ಪರ್ ಆನೆ ಬರಟು ಇತ್ತಿನೇನು ಮನೆ ಟಾಕನೆಲ್ಲ ಪೂಪುಜಿ ಮಾರ ಬ್ರಹ್ಮೆಗೆ ಬರಿತಿನರಿಗೆ ಪಿರತಿದ್ದಾರೆ ಗೊತ್ತುಜ್ಜಿಗೆ ಶೋಭಾ ಮೀನು ಎಲ್ಲೆ ಚಾಕು ಮಲ್ಪರು ನಮಕ್ ಅಲ್ಲಿ ಪುಂಟಿ ಕಡೆಯರ ಬಾಯಲು ಸಂಜು ಹಾಯ್ ಬೇಗ ಬಲೆ ವನಸು ಮಲ್ಪುಗ ಅನ್ನನ್ನ ಏತು ತಿರ್ಗವಾಡಿರು ಸರಿ ಹಾಕು ತಿರ್ಗವನು ಏತು ತರ ಪರಕೆ ಮಾಡುವರ ಮಾರೆ ತಿರ್ಗದು ಮೀನು ಹತ್ತಿಯೇ ಪೊಂಜವೆ ಮೇಮ್ಮರ್ ಅಂದ ಹೆಂಗ್ ಈ ಕಣ್ಣಿಗೆ ತೋಜುನೆ ಇಜ್ಜ ಅಂದು ಕಣ್ಣು ಅಮಲ ಒಂದುಂಡು ಮಾರೆ ಸಿಗ್ಗಾವೇರು ಪೂರ ಎತ್ತ ಕಣ್ಣು ತೋರಿಸಿದ್ದ ದಾಳ ಕೂಡೊಂದಿಜ್ಜಿ ಬಲಿ ಬತ್ತು ಸಾಕಾಡಿಂದು ಅಂಚ ಗುಡ್ ನೈಟ್ ಪೊಂಜವೇ ಪರ್ನ ಜಾಸ್ತಿ ಅಂಟು ಪೊಂಜೋಗು ಅಂದು ಮಾರ್ರೆ ಈ ಸಾರಿ ಪರ್ನಿ ಅಂಟ ಪ್ರಕಾಶರೇ ಗುಡ್ ನೈಟ್ ಓ ಅರೆ ಪ್ರಕಾಶರೇ ಮಲ್ತುಲೆ ಗುಡ್ ನೈಟ್ಗೆ ಆ ಪ್ರಕಾಶರು ಬಲ್ತೆ ಓ ಪೊಂಜವೆ ದಾನಿ ಆಂಟಿ ಕೆಪ್ಪೆ ದಿಪ್ಪೆ ಬಗಲಿಕ್ಕೆ ಸ್ಯಾಟರ್ಡೇ ಕೋಲ ಉಂಟು ಬಲೆ ಕೋಲಿಯೇ ಕೋಲ ಶನಿವಾರ ಓಲು ಕೋಲ ವನಿತಾ ಬಾಯ್ ನಿಖುಲು ಮಾಲ್ಪುಂಡಿ ನಿಖಿಲಿಗೆ ಮಾಲು ಪುಂಡಿ ತಿದ್ದವರೆ ಪೋಯರು ಪೂರ ತಿದ್ದಾರೆ ಪೋಯಿ ನಾಲೆಜ್ ಹಾಕಂಡ ಪುಂಡಿಗೆ ಕೋರಿ ಮಲ್ಪಲೆ ಊರ್ದ ಕೋರಿ ಶೋಭಾ ಮೇಮ್ ಊರ್ದ ಕೋರಿ ಮನ್ಪೋಚೆ ಕಾಳು ಕೋರಿದ ಮನ್ಪು ಬಾಯ್ ಬಲೆ ವನಸಿದು ಅನ್ನೋನ್ನ ಅವು ಹೆಂಗೆ ಬರ್ಚಾವ ಅಂಡ ಇಟ್ಟಿಗಿರಲ್ಲ ಹೆಂಗೆ ಒನ್ಸ್ಕೊಂಡ ಜಾಗ್ರತೆ ಅಂಡ ಇಟ್ಟಿಗಿರಲ್ಲ ಅಜ್ಪ ಸಾರ ಬೋಡು ಬರೆಯಾರೆ ವನಿತ ಇದಕ್ಕೆ ಬೋಡ ಮದ್ಯಾಡು ಕೋಡ್ದ
ಮಧ್ಯಾಹ್ನ ಸ್ವಲ್ಪ ಬನ್ನಿ. ದಿಗ್ಗರೆ ದಿಗ್ಗರೆ ಎಲ್ಲ ಇರಿಗತೆ ಕೊರ್ಪೆ ಬಲೆ. ಹೊರ್ಮನೆ ಬ್ಲಾಕ್ ನಮ್ಮ ಪ್ರಕಾಶ್ ನಡೆ ಹೋಗುನ ಅಲ್ಪ. ಹೊರ್ಮನೆ ಬ್ಲಾಕ ಪ್ರಕಾಶ್ నుంచి ಹೋಗಿ 9th ಬ್ಲಾಕಾ ಮಧ್ಯಾಹ್ನ ಪೋಪತ್ತೆ ಪ್ರಕಾಶ್ ಇತ್ತು ಇಂಚಿನ ದ್ವಾರವು ಇಂಚಿನ ದ್ವಾರ ಮಾರ ದ್ವಾರ ಉಂಡತ್ತಲ್ಲ. ಓಕೆ ಥ್ಯಾಂಕ್ ಯು. ಆಯ್ತಾ ಅಗರ ಮೇಲತ್ತು ಹೊರ್ಮನೆ ಬ್ಲಾಕ್ ಅಗರ ಮೇಲ ಹತ್ತತ್ತು ಮೂಲು ಮಾರ ಪುದರ್ ದ್ವಾರದ ಪ್ರಕಾಶ್ ಮಂತ್ರ ಪೋಪತ್ತ ಅಲ್ಪ ಒಂದು ಪುದರ್ ಪಾರ್ದಿರು ಮಾರ. ಈಗ ನೆನಪೇ ಬರ್ಬಿಡಿ ಟೆನ್ಷನ್ ಆನ ಹಂಚಿನ ಮಾರ ಮಂಡೆ ಬರ್ಬಿಡಿಜಿ. ಟಾಟಾ ಬೈ ಬಾಯ್. ಅವ ಬೇತೆ ಟಾಟಾ ಬಾಯಿ ಬಾಯಿಗೆ 5th ಬ್ಲಾಕ್ ಬೇತ 1ನೇ ಬ್ಲಾಕ್ ಚೊಕ್ಕಬೆಟ್ಟದಂಚಿ ಅಗರ ಮೇಲೆ ಅತ್ತಿ ಅವು ಪುದರ್ ಉಂಡಿ ಮಾರ ಅಲ್ಪ ಶೇ ದೇವೆಲ್ಲ ಪುದರ್ ಮಾರ ಪುದರ್ದಾದ ಬಂದು ದ್ವಾರಗ ನಮ್ಮ ಕಾಟಿ ಪಲ್ಲ ಅದು ಎದುರು ಪೋಪತ ಮಧ್ಯೆ ಪ್ರಕಾಶ ನಡ ತಿರ್ತು ಪೋಪ ಸೀದ ಪೋಪರ ನಿಂಚಿ ತಂಗಿ ಹಬ್ಬ ಊಟ ಮಾಡಿದ್ಯಾ? ಹಾಂ ಆಯಿತು, ನಮ್ಮದು ಊಟ ಖಡ್ಗೇಶ್ವರಿ. ಸರಿ ಸರಿ, ಅವು ಮಂಡಿಜ್ಜಿ ಮಾರ ಈಗ ಊಟ ಆಯ್ತಾಯ್ತಾ ನಮ್ಮದು. ನಮಗೆ ಊಟಕ್ಕೆ ಪದಾರ್ಥ ಹೇಳ್ತೇವೆ ಎಂತ ಗೊತ್ತುಂಟ, ಸೌತೆಕಾಯಿ ಮತ್ತು ಲತ್ತನ್ ಬಿತ್ತು ಎಂತ ಅದಕ್ಕೆ ಹೇಳಿದು ಗೊತ್ತಿಲ್ಲ. ಚೆಕ್ಕ ಬಿಟ್ರಲ್ಲ ಇದ ಪೂರಲ ಆಪುಂಡ ಅಗರ ಮೇಲೆ ಗೊತ್ತಿಜ್ಜೆ ಇಂಕ್ ಖಡ್ಗೇಶ್ವರಿ. ಎಸ್ ಖಡ್ಗೇಶ್ವರಿ ಸ್ವಲ್ಪ ಎಂಗ್ ಪೋಪವಲ್ಲ ಈ ದೇವಸ್ಥಾನ ಅಲ್ಪ ಅಪ್ಪೆನಡೆ ಪೋಪ ಎಂಬಲ್ ಎಂಕಾರೆ ಎನ್ನ ಆರಾಧ್ಯ ದೈವ ಕೊರಗಜ್ಜಲ ಎನ್ನ ಅಪ್ಪೆಲ ಅಕಲ್ 2 ಜನನೇ ಎನ್ನಮ್ಮ ಇಡ ಮುತ್ತ ಕುಲ್ಲದಿನ ಇಂಕಾಕುಲ್ ಅಲ್ಪನೆ ಖಡ್ಗೇಶ್ವರಿ ಉಂಡತೆ ಉಲಾಯಿ ಪ್ರಕಾಶರ್ ನೆಟ್ಟು ಲೈ ಉಳುವ ಪ್ರಕಾಶರತ್ತು ಅಪ್ಪನ ದರ್ಶನ ಬರ್ಬಿಡತ್ತೆ ತಿರ್ತು ಉಲಾಯಿಡಿ ಖಡ್ಗೇಶ್ವರಿಯಿಂದ ಉಲಾಯಿ ಪೋಡ ವಂಚು ಪೋಪುನ ತಿರ್ತು ಪೋಪುನ ರೋಡ್ ಸರ್ತ ಅವಳು ಶಾಲೆ ಇಂಗ್ಲೀಷ್ ಮೀಡಿಯಂ ಆಯ್ತು ಎದುರು ಬೋಡು ಅಲ್ಪನೆ ಕಂಡಡು मेरेग कजिपु पाडू एग्जाम मरे बोले मग दादा बन शंकर हाई पूरा चप्पले मार रहे कांड तिरगागा आप जी मेरे कजिबु अंद मारत हौदा ನಿಮ್ಮ ನೋಸ್ರಿಂಗ್ ಸೂಪರ್ ಹೌದಾ? ಅದು ಚಿನ್ನದ್ದು ಮಾರ. ಬೆಡ್ಡಿ ಅಂಗಡಿ ಹತ್ತು ಓ ಅಂಜವೆ ಅತ್ತಿ ಏನ ದಾದೆ ತರೆ ಶೇಪ್ ಗತ್ತು ಗರ್ವಡುಲ್ಲರ ಇಜ್ಜಿ ಮಾರ ಕೋಪದ ಹೆಂಗ್ ಕೀರ್ತನರಾವ್ ಕೋಪದಾಳ ಇಜ್ಜಿ JCB ದಯನ ಇಲ್ಲದಲ್ಪ ಅವು ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಗೊತ್ತಿಪ್ಪನ ಖಾಲಿ ಪ್ರಕಾಶನ ಮಾತ್ರ ಗುರ್ತ ಬಕ್ಕ JCB ದಕ್ಕಲ್ಲ ಗುರ್ತಿಜ್ಜಿ ಪೋಪದಡಿಗು ಇಂಬೆ ಬತ್ತಿ ಎನ್ನ ಸಂಬಂಧದ ವೆಂಕಟೇಶ್ ಆಂಟಿಗೆ ಆಗಿ ಪೂರ ಪೋತೇರು ದಿಗ್ಗವರ ಉಂಟ್ಲೆ ದಿಗ್ಗರ ಪೋಯಿನಾಗ ಬರ್ಬೇರು. ಓಕೆ ಗುಡ್ ನೈಟ್ ದಾನಿ ಪೋಪುನಿ ಅಡ್ಜವೆ ಯೂಟ್ಯೂಬ್ ಹುಡುಗಲೆ ಪೂರ ಬರ್ಪುಡ ಯೂಟ್ಯೂಬುಡು ಕುಲಪುರ ಬರ್ಪುಡ ಪಂಡ್ರಾಪುಜಿ ಬರ್ರಿ ಕುಲಪುರ ಬರ್ಪುಂಡು ಬಂದು ಒಂದು ಉಪ್ಪು ಇತ್ತ ಲೈಕ್ ಕೊಡ್ತೀರ ದಾದನ ಕುಲ ಬರ್ತು ದಾದ ಮಲ್ಪುರಿ అతి ఇది నిద్ర పడుపుజా ಬೇಗ చెప్పులే ఇజ్జి పండ బిషుగరావు దే యాంజి పండ్ల నమ్ము జరమార యాన్ చెప్పునే 11 గంట నిద్ర పడినాక ఇంక
ಮಗೆಗೆ ಎಕ್ಸಾಮಿ ಕೀತರ ಮಗೆಗೆ ಎಕ್ಸಾಮಾ ಓ ಅಂದೆ ಅಂಜನ ದಿನೋಲ ಲೈವ್ ಬರ್ಪರಕ್ಕ ಒಂಜಿ ದಿನಲ ಮಿಸ್ ಇಜ್ಜಿ ಎನ್ಮ ಗಂಟೆಗೆ ಒಂಜ ಎನ್ಮ ಇಜ್ಜಿನ ಎನ್ಮರೆ ಯಾನ್ ಪೋಸ್ಟ್ ಬಾದಿನ 7 ಬರ್ಪೆ ಬಂಡದು ನಮ್ಮ ಅಂಚೆನೆ ತಮ್ಮ ದುಂಬೆ ಮಾಡಿ ಬೇಗ ಗಂಟೆ ಪಾಂಡ ಕಾತುಗಳು ರಪ್ಪ ಬರ್ಪೇರು ಅಂಚ ಪ್ರೇಮವೇ ಪ್ರೇಮವೇ ಪ್ರೀತಿಯ ರಾಗವೇ ಇದು ಮೀಶೋಡು ಆರ್ಡರ್ ಅಂದು ಮಂದೆ ಮಾರ್ಯಾರ ದಾಯಿಗೆ ಮೀಶೋಡ್ ಬರ್ಪಾರ ಅಂದೆ ಎಂದು ಬರ ಮಮ್ಮಿ ಮೀಶೋ ಮಂದಿನ ಅವು ನೆತ್ತಯ್ಯ ತಾರತ ಅಮ್ಮ ಕನ್ಪದಿನ ಕುಂಟು ಮತ್ತು ಮೀಶೋಡೆ ಮನ್ಪೆ ದಾದ ಮಾರ ಮೀಶೋಡು ಆರ್ಡರ್ ಮಂದಿತ್ತಾರೆ ಬರೋದಿಲ್ಲ ಇದು ಬೇಗ ಬಿ ಪಿ ಇದು ಬೇಗ ಬಿ ಪಿ ಚೆಕ್ ಮಾಡಲಿ ಯಾನ್ ಅಮ್ಮನ ಆಸ್ಪತ್ರೆಯಲ್ಲಿ ತಬ್ಬನಾಗ ಯಾನಮ್ಮನ ಅಮ್ಮನ ಟೆಸ್ಟ್ ಮೆಂಬರ್ ಪೋನಾಗ ಯಾ ಮಲ್ಪವೆ ಎನ್ನ ಫ್ರೆಂಡ್ ಬರ್ತದೆ ಒಡೆಗ ಮೀಶೋದ ಎಡೆಗ ಇನಿ ಕಂತಿ ಏರು ಗೊತ್ತಿದೆ ಇನಿ ಎಂಕ್ ಇನಿ ಆರ್ಡ್ರ್ ಕಂತೀನಿ ಮೇಲ್ ಅಂಚನೆ ಪುಷ್ಪರಾಜ್ ಆರು ಕಂತೀನಿ ನೆಕ್ಸ್ಟ್ ಯಾನು ಒಂಜಿ ಮೆಂಬರ್ಸ್ ಇದನ್ನ ಲೈವ್ ಓಕೆ ಥ್ಯಾಂಕ್ ಯು ದಿನೋಲ ಬಲೆ ಅಂಚನೆ ಸಬ್ ಮನ್ಪಲೆ ಮಾತ ಚೆನ್ನಾಗಿರು ಏತುಂಟು ಬಿ ಪಿ ನಾರ್ಮಲ್ 110 ನಾತೆ ಜಾಸ್ತಿ ಇಜ್ಜಿ ನಾರ್ಮಲ್ ಉಂಟು ಶುಗರ್ ಇಜ್ಜಿ ಮಾತ್ರ ಬಿಳೆ ಇಜ್ಜಿ ನಾರ್ಮಲ್ ಇಲ್ಲ ದಾದ ಮಾಡ್ತೀನಿ ಈ ಲೈವ್ ಬತ್ತೇಕ ಪೂರ ಕಂಟ್ರೋಲ್ ಆಂಡ್ ಮಾರ ಈ ತಿಕ್ಕಿನ ನೆರ್ದು ಸಾವು ಕೆಲವು ಪೆದ ಮೆಸೇಜ್ ಪಾಡುವಾತ ಅದಾಗ ಎನ್ನ ಬಿ ಪಿ ಏರುಂಡು ఒక ಡೌನ್ ಆಗು ಯಾನೇನು ಬಿ ಪಿ ಉಂಡು ಕೊತ್ತನಾಗ ಇಜ್ಜಿ ಕೋಪ ಇರ್ಪುಂಡು ಅಂಚೆ ಮಾಡ್ತೇವೆ ಆ ಬಜ್ಜಿದ ಎತ್ತು ಬಂದು ಕೆಲವು ಬರ್ಬ ಮಾರ ಇತ್ತ ಪತ್ತರ ಆ್ಯಂಡ್ ಇತ್ತ ಬೈದೊಡಿತೀನಿ ಕೆಲವು ಮೆಸೇಜ್ ಓಕೆ ಅಕ್ಕ ಥ್ಯಾಂಕ್ ಯು ಆಯ್ನ ಇಲ್ಲಿ 5th ಬ್ಲಾಕ್ ಏರ್ನ ಆಯ್ತು ಆಯ್ತು ಪುಷ್ಪರಾಜ್ ಕನಪೇರ ತಾರ ಎಂಕು ಓ ಬ್ಲಾಕ್ ನಿಜವಂದ ಗೊತ್ತು ಕೇಂದ್ರ ಪೂಜಿ ಹೊರವರ ಯಾನು ಬತ್ತನ ಮೂರ್ತಿತ್ತು ವಾಚ್ಮ್ಯಾನ್ಡ ದೀಪೇರು ವಾಚ್ಮ್ಯಾನ್ ನಲ್ಲಿ ಕೊರ್ರೆ ಬನ್ಪೆ ಅಂಚ ವಾಚ್ಮ್ಯಾನ್ ನಲ್ಲಿ ಕೊರ್ಪೇರು ಯಾನು ಗೂಗಲ್ ಪೇ ಡಾರಿಗೆ ಪೇಮೆಂಟ್ ಎನ್ನ ಗುರ್ತ ದಯನಿ ಅಂದ ಓಕೆ ಅನ್ಪೆ ಯಾನು ಮಂತಂದು ಕೊಡ್ರಿ ಯಾನ್ ಮೂಲೆ ವಾಚ್ಮ್ಯಾನ್ ತಂಬೇರು ಇಜ್ಜಲ ಇಲ್ಲಟ ಪಂಡ ಕೊರ್ದು ಪಪ್ಪೇರು ಗೂಗಲ್ ಪೇ ಕಾಸು ಪಾಡ್ದದೇ ತಂಬೇರು ಚಪ್ಪು ರೇಟೆ ತೊಂದರೆ ಇಜ್ಜಿ ಎಂಗ್ಲಿಗೆ ಹಾಕಲಿಕ್ಕೆ ಅಂತ ಮತ್ತೆ ಕೊಡ್ತಿರತ್ತೆ ಪುಷ್ಪರಾಜಿಂದ ಗುರ್ತದೇನಾ ಇನಿ ಬತ್ತಿತ್ತೇರ ತಿಡೆ ಫ್ಲಾಟ್ ಆರ್ ಡಿ ಗೇಮಿಂಗ್ ಹಾಯ್ ರಂಜತ್ ಈ ರಂಜು ಈಗ ಅಭಿ ಗೊತ್ತುಂಡ ಅಲ್ತ ನಮ್ಮ ಖಡ್ಗೇಶ್ವರದಲ್ಲಿ ಒಬ್ಬರು ಅಲ್ಪ ದೇವಸ್ಥಾನ ಅಪ್ಪೆನ ಅರ್ನ ಇಲ್ಲಿ ಸರಿಯಾ ಒಂದುಂಡು ಅತ್ತೆ ಪೂರ ಬುಲ್ಡೇಜ್ JCB ಗರ್ತದ ಪಾರ್ದೇರಿ ಇಲ್ಲಿ ಮುರಣಿ ಬತ್ತಿತ್ತೆ ಈ ವಾರಡು ಕೂಡ ಪಾಯರುಂಡು ಹಿಂಗೆ ಕಡೆಗೆ ಪ್ರಸಾದ ನೋಡು ಹಿಂಗೆ ಕೊಂಚ ಕೊರಗಜ್ಜನ ಕೋಲ ಎರಡು ಅಷ್ಟು ತೂಗೋಡು ಭಾರಿ ಆಸೆ ಉಂಡು ಪೂರ ಕೋಲ ತೂತೆ ಕೊರಗಜ್ಜನ ಒಂಚಿ ಕೋಲ ತೂಗೋಡು ದೇವರೆತ್ತ ಅವಡೆ ಅವು ಕಟ್ಪಾಡಿ ಬೋಡ್ ಮಾರ ಅವಳು ವಾರ ಕೋಲ ಅಜ್ಜನ ಕೋಲ ಯಬ್ಬಾ ದೇವರೇ ಆಯ್ ಎಂಕು ಗೊತ್ತುಂಡಕ್ಕ ಇದು ಪನ್ಯ ಟೆಂಪಲ್ ಗೊತ್ತುಂಡ ಗೊತ್ತಿಪ್ಪೋಡು ಸುಮಾರು ಜನ ಗೊತ್ತುಂಡ ಪೋಂಡ ಮಸ್ತ್ ಎಡ್ಡೆ ಮಾರ ಪೂರ ಬೇಲೆ ಹಾಪುಂಡು ಇಂಕಂತ ಮಸ್ತ್ ಆತಲು ಒಂಜಿ ಅಜ್ಜನ ಟೆಂಪಲ್ ಅದೇ ಕಟ್ಪಾಡಿ ನಮ್ಮ ಕಾಪುದ ಒಂಚೂರು ನೆಕ್ಸ್ಟ್ ಅಪ್ಪ ಅಂದು ಅವಳು ಪೂರ ಎಡ್ಡೆ ಉಂದಾಪುಂಡು ಇಂಕ ಯಾನ್ ಫಸ್ಟ್ ನಿಜ ಎಂಕ್ ಯಾನ್ ನಮ್ಮನೆ ಅಜ್ಜೆಲ್ಲ ಅಪ್ಪ 2 ಜನ ದೇವದೇವ 2 ಜನ
aku ಇತ್ತಿನಿಟ್ಟು ನಮ್ಗೆ ಇದ್ದಿಲ್ಲ ಅನ್ನು ಸಾಂಡಿ ಆಂಡು ಇಲ್ಲು ರಿಪೇರಿಯ ಒಂದುಂಡು ಅಂದು ಎಂಚ ಗೊತ್ತು ಅವನ್ನ ಎಂಚ ಗೊತ್ತು ಓಕೆ ಎಲ್ಲ ಚಾರ್ಜ್ ಎಲ್ಲ ಮುಗಿಂದು ಬ್ಯಾಟ್ರಿ ಲೋ ಬರ್ತದೆ ಏತು ಬರ್ತಂದು ಓ ದೇವ 14% ಮಾನಶ್ರೀ ಹಾಯ್ ಊಟ ಆಯಿತು ನಿಮ್ದಾಯ್ತಾ ನಮಗೆ ಸೌತೆಕಾಯಿ ನಿಮ್ಮದಾಯ್ತಾ ಊಟ ಇದು ಉಡುಪಿದಾರ ಹತ್ತು ಕುಡ್ಲದಾರ ಕುಡ್ಲ ಇಂಕೆನ್ನ ಫ್ಯಾಮಿಲಿ ಇದಕ್ಕಲು ಪೋಪಿರಡೆ ಓ ಅಂದ ಹಾಂ ಓವೆ ಮಸ್ತ್ ಜನ ಬರ್ಪೇರು ಬೇಲೆ ಒಂದಿನಕ್ಕೆಲ್ಲ ಪೂರ ಬೇಲೆ ಅಲ್ಲಿ ಪಾಪ ಕರ್ನಾಟಕ ಪ್ರಸಾದ ಕೊರಿಯರ್ಡ ಪೂರ ಬೇಲೆ ಆಪು ಏನು ಮಾಡಿದ್ರು ಊಟ ಸೌತೆಕಾಯಿ ಅಂದು ಓಕೆ ಅಂಚನೆ ನಾನು ಎಲ್ಲ ಬರ್ಪೆ ಗೊತ್ತಿಲ್ಲ ಓ ದೇವಾ ಆತು ಬೊಕ್ಕ 14 ಬೈತಿನಡೆ 17% ಚಾರ್ಜಿ ಒಲ್ಪ ಕುಡ್ಲಾಡು ಸುರತ್ಕಲ್ಡು ನಿಮ್ಮ ಊರು ಯಾವುದು ಮಂಗಳೂರು ನಮ್ಮೂರು ಮಂಗಳೂರು ಬೊಕ್ಕ ವಿಶೇಷಪುರದ ವಿಶೇಷ ಹರಿ ಏನು ಲೈವ್ ಎಂಡ್ ಮಂತೊಂದಿಲ್ಲ ಎಲ್ಲ ಬರ್ಪೆ ಓಕೆ ಚಾರ್ಜ್ ಇಜ್ಜಾಕ ಚಾರ್ಜ್ 17% ಉಂಡು ಯಾಕಡೆ 8 ಗಂಟೆಗೆ ಬೈದತ್ತೆ ಲೈವ್ಗೂ ಅಂಚೆ 17% ಉಂಡು ಇಜ್ಜಿ 90% ಇತ್ತಿಲ್ಲ ನಮ್ಮ ಲೈವ್ ಆನ್ ಮಾಡ್ತದ್ದು ಫುಲ್ಲು ಚಾರ್ಜ್ ದೀಪದ ಅವು ಪೋಪುಂಡು 1 ಗಂಟೆ ಹೆಣ್ಮಾರೆ ಇರ್ದು ಇತ್ತು ಗಂಟೆ 10:45 ಓಕೆ ಅಕ್ಕ ಅವು ಚಾರ್ಜ್ ಪೋಪುಂಡು ಅವು ನನ್ನೈತೆ ಏನು ಚಾರ್ಜ್ ಮೂರನೇ ಪೂರ ಚಾರ್ಜ್ ದೀದು ಲೈವ್ ಮಂತದಿತ್ತೆ ಅವು ಮೊಬೈಲ್ ಬಿಚ್ಚ ಹಾಪುಂಡು ಮಾಡಿ ಬೊಕ್ಕಲು ಚಾರ್ಜ್ ಡೌನ್ ಹಾಪುಂಡು ಆಯ್ತು ಓಕೆ ಮಾತಾಡಿಲ್ಲ ಬಾಯ್ ಎಲ್ಲ ತಿಕ್ಕಗ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಒನಸು ಮಲ್ಪಡೆ ಓಕೆ ಓಕೆ ಒನಸು ಮಲ್ಪೆ ಬಾಯ್ ಮಾತಾಡಿಲ್ಲ ಎಲ್ಲ ಹೆಣ್ಮರಿಗೆ ಬರ್ಪೇನು ಲವ್ ಬೋಲೆ ಮಾತಾಡಿ ಓಕೆ ಬಾಯ್ ಹಾಯ್ ತಾವು ಎಂಟು ಮಾಡುದು ಮಾರ್ಯಾರೆ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಆಲ್ ಮಾತಾಡಿಲ್ಲ ಗುಡ್ ನೈಟ್ ಓಕೆ ಬಾಯ್ ಟೇಕ್ ಕೇರ್ ಎಲ್ಲ ಮಾತೆಲ್ಲ ಬೈಲೆಲ್ಲ ಗೊತ್ತಿಕ್ಕಗ ಓಕೆ ಅದು ಬಿಟ್ಟ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್